ಆರ್ಡರ್ ಮಾಡ್ತಿದ್ದ ಕೊಡ್ತಿದ್ದ ಕನೆಕ್ಷನ್ ಕೊಡ್ತಿದ್ದ. ಪೂಜ್ಯ ಶ್ರೀ ಶ್ರೀ ಯೋಗಿ ಶಿವಯೋಗಿ ದುರ್ಗಾನಂದ ಸ್ವಾಮಿ ಕೈಮಂಚಿನ ಮಾತ ಸೇರಿ ಕಾರ್ಯಕ್ರಮದ ಉದ್ದೀಪರಾಗಿರುವ ಕೈಮಂಚಿನ ಮಾತ ಭಜನಾ ಮಂಡಳದ ಬಜೆಟ್ ಸದಸ್ಯರನ್ನೆಲ್ಲ ಕಾರ್ಯಕ್ರಮದ ವೇದಿಕೆ ವಿನಂತಿಸಿದ್ದೇನೆ. ಭಜನಾ ಕಾರ್ಯಕ್ರಮದ ಪೂಜೆ. ನನದೊಂಬುಗು ಶ್ರೀಯುತ ಗಣೇಶ್ ಜಯದೀಪ್ ಚಿಂತನ ಭಜನಾ ಮಂಡಳಿದ ಮಾತಾ ಭಜಕರನ ಸಹಕಾರ ಕುಲುಂದು ಸಹಕರಿಸ. ಓಂ ಶ್ರೀ ಮಂಜುನಾಥಾಯ ನಮಃ. ಶ್ರೀ ದುರ್ಗಾ ಪರಮೇಶ್ವರಿ ಪ್ರಸನ್ನ. ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಬೇಬಿ ಟ್ರಸ್ಟ್ ರಿಜಿಸ್ಟರ್ಡ್, ಮಂಗಳೂರು ಸೋಮೇಶ್ವರ ವಲಯ. ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಭಜನಾ ಪರಿಷತ್, ಮಂಗಳೂರು. ಶ್ರೀ ಕ್ಷೇತ್ರ ತಲಪಾಡಿ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ನೆತ್ತ ಒಟ್ಟು ಸೇರಿಗೆಡು ಭಜನೋತ್ಸವ ಕಾರ್ಯಕ್ರಮದ ಉದಿಪನ ತಾನೇ ಮಾತು. ನಮ್ಮ ನಂಚಿನ ಪ್ರಪೂಜ್ಯ ಶ್ರೀ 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 ಶಿವಯೋಗಿ ದುರ್ಗಾನಂದ ಸ್ವಾಮೀಜಿ, ಶ್ರೀ ಶಿವದುರ್ಗಾ ಮಠ, ಶಿವಗಿರಿ, ಮಣಿಯಾಣ, ಪಾಲ್ನಾಡು, ಕೋಟಿ ಕೋಟೆಕಾರರು ಬೇರೆ ಸೇರಿದಂಚಿನ ಮಾತ ಭಗವತ್ ಭಕ್ತರನ್ನ ಪರವಾದ ಅತ್ಯಂತ ಗೌರವಪೂರ್ವಕ ಭಕ್ತಿಪೂರ್ವಕ ಸ್ವಾಗತ ವಹಿಸುವುದಿಲ್ಲ. ಬೇರೆ ನಮ್ಮ ಭಜನೋತ್ಸವ ಸಮಿತಿಯ ಅಧ್ಯಕ್ಷರಂಜನೆ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆಯ ಯೋಜನಾಧಿಕಾರಿ ಶ್ರೀ ಸುರೇಂದ್ರ ಸರ್ ಅಂಚನೆ ಭಜನೋತ್ಸವ ಸಮಿತಿಯ ಪದಾಧಿಕಾರಿಗಳು ಸೇರಿ ಅವರಿಷ್ಟನ್ನು ಕೊಡಲು ಸ್ವಾಮಿಯನ್ನು ಗೌರವಿಸುವ ಕೇಳುವುದಿಲ್ಲ. ಅಂಚನೆ ನಮ್ಮ ಕಾರ್ಯಕ್ರಮದ ಈ ಕೇಂದ್ರ ಬಿಂದುಲಾದ ಪುನಂಚಿತನ ಈ ಕ್ಷೇತ್ರದ ಪ್ರಧಾನ ಅರ್ಚಕರು ಶ್ರೀಯುತ ಗಣೇಶ್ ಭಟ್ರು ನಮ್ಮೊಟ್ಟುಗಲ್ಲಿದೆ. ಬೆರೆಗ್ ನಮ್ಮ ಕಾರ್ಯಕ್ರಮದ ಪರವಾದ ಅತ್ಯಂತ ಪ್ರೀತಿಪೂರ್ವಕ ಸ್ವಾಗತ ಬಯಸೊಂದು ಬೆರೆಗ್ ಶ್ರೀಯುತ ಸತೀಶ್ ದೀಪಂಬೇರು ಶಾಲು ಪಾಡ್ದು ಗೌರವಿಸ ಬಂದಕ್ಕೆ ಏನೊಂದಿಲ್ಲ. ಅಂಚನೆ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಭಜನಾ ಪರಿಷತ್ ಕುಡ್ಲ ತಾಲೂಕು ಮುಲ್ಪದ ಅಧ್ಯಕ್ಷರಾಗಿ ನಿಂತಿದ್ದ ಶ್ರೀಯುತ ಉಮೇಶ್ ಗಟ್ಟಿ ನಮ್ಮೊಟ್ಟುಗಲ್ಲಿರು. ಮೇರೆಲ್ಲ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಅಂತಂದಿಲ್ಲ. ಬೆಳಿಗ್ಗೆ ನಮ್ಮ ವಲಯದ ಮೇಲ್ವಿಚಾರಕರಾಗಿ ನಿಂತಿದ್ದ ಮೋಹನ್ ಬೇರು ಶಾಲು ಪಾಡು ಸ್ಮರಣಿಕೆ ಕೊಡದು ಗೌರವಿಸುವ ಬಂದಕ್ಕೆ ಏನೊಂದಿಲ್ಲ. ಅಂಚನೆ ನಮ್ಮೊಟ್ಟುಗುಪ್ಪುನ ಗಣ್ಯ ಉಪಸ್ಥಿತರಾದ ಚಿಂತನ ಶ್ರೀಯುತ ಪ್ರವೀಣ್ ಕೆ ಕಾರ್ಯನಿರ್ವಹಣಾಧಿಕಾರಿಗಳು ತಲಪಾಡಿ ಕ್ಷೇತ್ರ ಮೇರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದಿಲ್ಲ. ಬೆರಗು ಶ್ರೀನಿವಾಸ ಶೆಟ್ಟರು ಶಾಲು ಪಾಡ್ದು ಸ್ಮರಣಿಕೆ ಕೊಡದು ಸ್ವಾಗತ ಕೊಡು ಬಂದು ವಿನಂತಿ ಮಂತೊಂದಿದೆ. ಪ್ರಕಾಶ್. ಅಂಚನೆ ನಮ್ಮ ಶ್ರೀ ಕ್ಷೇತ್ರ ತಲಪಾಡಿದ ಮಾಜಿ ಆಡಳಿತ ಮುಖ್ಯಸ್ಥರಾದ ಪುನಂಚಿತನ ಡಾಕ್ಟರ್ ಮೋಹನ್ ದಾಸ್ ರೈ ಶಾಂತಿಗುಪ್ತ ಬೇರು ಉಪಸ್ಥಿತರುಳ್ಳಿರು. ಮೇರೆಗೆ ನಮ್ಮ ಕಾರ್ಯಕ್ರಮದ ಪರವಾದ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದು ಮೇರೆಗೆ ಪ್ರಕಾಶ್ ಕಿನ್ಯ ಮೇರು ಶಾಲು ಪಾಡ್ದು ಗೌರವಿಸುವವರು ಬಂದು ವಿನಂತಿ ಮಂತೊಂದಿಲ್ಲ. ಅಂಚನೆ ಶ್ರೀಯುತ ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಗುತ್ತು ಜಿಲ್ಲಾ ಬಿಜೆಪಿ ಮುಖಂಡರು ನಮ್ಮೊಟ್ಟಿಗೂ ಒಟ್ಟು ಸೇರೊಂದಿರು. ಮೇರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ. ಬೆರೆಗ್ ಶ್ರೀನಿವಾಸ ಗಟ್ಟಿಂಬೇರು ಶಾಲು ಪಾಡ್ದು ಸ್ಮರಣಿಕೆ ಕೊಟ್ಟು ಗೌರವಿಸುವ ಬಂದಕ್ಕೆ ಏನೊಂದಿಲ್ಲ. ಅಂಚನೆ ಶ್ರೀಯುತ ಚಂದ್ರಶೇಖರ ಉಚ್ಚಿಲ ಅಖಿಲ ಕರ್ನಾಟಕ ಜನಜಾಗೃತಿ ವೇದಿಕೆ ಮಂಗಳೂರು ತಾಲೂಕು ಮೇರಿನ ಮುಟ್ಟುಗು ಈ ಕಾರ್ಯಕ್ರಮಕ್ಕೆ ಉಪಸ್ಥಿತರುಳ್ಳರು. ಮೇರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದಿಲ್ಲ. ಮೇರೆಗೆ ಕರುಣಾಕರ್ ಮೇರೆ ಶಾಲು ಪಾಡ್ದು ಸ್ಮರಣಿಕೆ ಕೊಟ್ಟು ಗೌರವಿಸುವ ಬಂದು ಏನೊಂದಿಲ್ಲ. ಅಂಚನೆ ಶ್ರೀಯುತ ಚಂದ್ರಹಾಸ ಉಳ್ಳಾಲ್ ಧಾರ್ಮಿಕ ಮುಖಂಡರು ನಮ್ಮೊಟ್ಟಿಗೂ ಶ್ರೀಯುತ ಸುರೇಂದ್ರ ಯೋಜನಾಧಿಕಾರಿಗಳು ಅಂಚನೆ ಭಜನಾ ಪರಿಷತ್ತದ ತಾಲೂಕುದ ಸಂಚಾಲಕರು ನಮ್ಮೊಟ್ಟಿಗೂ ಒಟ್ಟು ಸೇರೊಂದಿರು. ಅರೆಗ್ಲ ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತವನ್ನು ಬಯಸುಂಡು. ಮೇರೆಗೆ ವಿನೋದ್ ಮೇರೆ ಶಾಲು ಪಾಡ್ದು ಸ್ಮರಣಿಕೆ ಕೊರದು ಗೌರವಿಸೋಡು ಪಂಡು ಕೇನೊಂದುಲ್ಲ. ಅಂಚನೆ ಶಿಕ್ಷಕರಾದಿತ್ತೊಂದು ಲೇಖಕರಾದಿದ್ದು ನಮ್ಮೊಟ್ಟಿಗೆ ಈ ಕಾರ್ಯಕ್ರಮದ ಉಪಸ್ಥಿತರು ರಂಜಿತನ ಶ್ರೀಮತಿ ವಿಜಯಲಕ್ಷ್ಮಿ ಕಟೀಲು ಬೇರು ಉಪಸ್ಥಿತರು ಮೇರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದಿಲ್ಲ. ಮೇರೆಗೆ ಶ್ರೀಮತಿ ಸುಜಾತ ಮೇರು ಶಾಲು ಪಾಡ್ದು ಗೌರವ ಮಲ್ಪಡು ಏನೊಂದಿಲ್ಲ. ನನ್ನೊಟ್ಟಿ ನಮ್ಮೊಟ್ಟಿಗೂ ಕಾರ್ಯಕ್ರಮದ ಪೂರ್ವ ತಯಾರಿದ್ದು ಇನಿ ಮುಟ್ಟ ಇತ್ತ ಮುಟ್ಟಲ ನಮ್ಮೊಟ್ಟಿಗೂ ಉಪಸ್ಥಿತರಿರುತ್ತೊಂದು ಪ್ರತಿಯೊಂದು ಕಾರ್ಯಕ್ರಮದ ಅಚ್ಚುಕಟ್ಟಾದ ವ್ಯವಸ್ಥೆ ಮತ್ತು ಪುನಃ ಚಿತ್ರನ ಶ್ರೀಮತಿ ಪ್ರಭಾವತಿ ಆರ್ ಶೆಟ್ಟಿ ವಲಯಾಧ್ಯಕ್ಷರು ಪ್ರಗತಿ ಬಂಧು ಸ್ವಸಹಾಯ ಸಂಘಗಳ ಒಕ್ಕೂಟ ಸೋಮೇಶ್ವರ ಬೇರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಮಂತೊಂದಿಲ್ಲ. ಮೇರೆಗೆ ವಿಜಯ ಅಂಬೇರು ಚಾಲು ಪಾಡದು ಸ್ಮರಣಿಕೆ ಕೊಟ್ಟು ಗೌರವಿಸಿಕೊಂಡು ವಿನಂತಿ ಮಂತೊಂದಿಲ್ಲ. ಬಂಧುಲೆ ನಮ್ಮ ಈ ಕಾರ್ಯಕ್ರಮನ ಉದ್ದೀಪನ ಮಲ್ತಿನ ಚಿತ್ತನ ಪರಮಪೂಜ್ಯ ಶ್ರೀ ಶ್ರೀ ಯೋಗಿ ಶಿವಯೋಗಿ ದುರ್ಗಾನಂದ ಸ್ವಾಮಿಲು ಶ್ರೀ ಶಿವದುರ್ಗಾಂಬ ಮಠ ಶಿವಗಿರಿ ಮಣಿಯಾನಮಾರು ಮಾಡಲು ಕೋಟೆಗಾರರು ಬೇರೆ ಈ ಪೊರ್ತುಗಾಲದ ನಮ್ಮ ಮಾತೆರೆಗಳ ಉದ್ದೇಶಿಸಾದ ಮಾತೆರೆಗಳ ಆಶೀರ್ವಾದದ ಬಿಡಿಸಿಂಚನ ಮಲ್ಪಡು ಬಂತು ಸ್ವಾಮಿಗಳ ವಿನಯಕ ಮತ್ತೊಂದಿಲ್ಲ. ಅಂಚನೆ ನಮ್ಮ ಕಾರ್ಯಕ್ರಮದ ಸಮಿತಿದ ಅಧ್ಯಕ್ಷರು ಶ್ರೀಯುತ ಸತೀಶ್ ದೀಪಂ ಬಹುಶಃ ಅಧ್ಯಕ್ಷರು ಗೊತ್ತಾಪ ಒಟ್ಟಿಗೆ ಪ್ರತಿಯೊಂದು ಕಾರ್ಯಕ್ರಮ ಒಟ್ಟಿಗೆ ಇತ್ತನೆ ಹೇಳಿದ್ರ ನಮ್ಮ ಅದು ಈ ಕಾರ್ಯಕ್ರಮನ ಯಶಸ್ವಿ ಮಲ್ಪರ ಮಲ್ಲ ಸಹಕಾರ ಮಲ್ತಿತ್ತು ನಂಚಿತನ ಶ್ರೀಯುತ ಸತೀಶ್ ದೀಪಂ ಉಲ್ಲಿರು ಅರೆಲ್ಲ ಅತ್ಯಂತ ಗೌರವಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತೋದಿಲ್ಲ. ಬೇರೆಗೆ ದಯಾನಂದ ಗಟ್ಟಿ ಬೇರೆ ಶಾಲು ಪಾಡ್ದು ಸ್ಮರಣಿಕೆ ಕೊರದು ಗೌರವ ಮಲ್ಪಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಸೊಲ್ಮೆಲು ನನದುಂಬುಗು ಪ್ರಾರ್ಥನೆ ಶ್ರೀಮತಿ ಶ್ರೀಮತಿ ರೇವತಿ ಮೆರೆಡ್ದು ಪ್ರಾರ್ಥನೆ. ಗಣನಾಥ. ಶ್ರೀಯುತ ಶ್ರೀ ಶ್ರೀ ಶಿವಯೋಗಿ ದುರ್ಗಾನಂದ ಸ್ವಾಮಿ ಆಶೀರ್ವಚನ. ಸೃಷ್ಟಿಸ್ಥಿತಿವಿನಾಶಾಯ ಶಕ್ತಿರೂಪೇ ಸನಾತನೆ ವಿನುಶ್ರಯೇ ಗುಣಮಯೇ ನಾರಾಯಣೇ ನಮೋಸ್ತುತೆ. ಸರ್ವಲೋಕೆ ಪ್ರಣಾತಿ ಚ ಪ್ರಣಾಮಿ ಸದಾನಿತ್ಯಂ. ಶ್ರೀ ಗುರು ನಿತ್ಯಾನಂದ ಪರಬ್ರಹ್ಮ ಸ್ವರೂಪಿಣಿ ಪರಮೇಶ್ವರಿ ಜಗನ್ಮಾತಾ ಶಿವಗುರುಕೇ ನಮಸ್ತುತೆ. ಆರಾಧಿತ ಮೂರ್ತಿ ಅಂಚಿನ ಶಿವದುರ್ಗಾ ಪರಮೇಶ್ವರಿಗೆ ಕಾಷ್ಟಾಂಗ ವಂದಿಸಾರೆಂದು, ಆತ್ಮಗುರುಗಳಿಗೆ ಮಂಜಾರ ಭಕ್ತಿ ಶ್ರದ್ಧೆ ವಂದಿಸಾರೆಂದು, ಈ ಮಂಗಳಪ್ರಂಚಿನ ಉಲ್ಲಾಖ ಸಾಷ್ಟಾಂಗ ಅರೆ ವಂದಿಸಾರೆಂದು ಇನ್ನೀಗ ಧನ್ಯಾತಿ ವೇದಿಕೆ ಕುಲಂಚಿತ್ತಿನ ಧನ್ಯಾದಿ ಗಣ್ಯರೇ, ಅಂಚೆನೆ ಭವ ಭಕ್ತರೆ, ಇಲ್ಲಿಂದ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಂತರದಲ್ಲಿ ಟ್ರಸ್ಟ್ ಮಂಗಳೂರು ಸೋಮೇಶ್ವರ ಶ್ರೀ ಧರ್ಮಸ್ಥಳ ಮಂಜುನಾಥ ಭಜನಾ ಟ್ರಸ್ಟ್ ಮಂಗಳೂರು. ದಿನನಿತ್ಯ ಸೇವೆ ಮಾಡುವಾಗ ಅಪ್ಪನ ಪಾದಗಳನ್ನು ಶರಣಾಗ ಪಂಪುವನ್ನು ಭಜನೆ ನಮಗೆ ಉಳಿಯಕೊಂಡು ದಯಪಂಡ ಭಜನೆ ಪಂಪಿನ ವಿಭಜನೆ ಜನಿಸಿದ ಶಕ್ತಿ ಹಿಂದೂ ಧರ್ಮಗಳು ಪವಿತ್ರವಾದ ಶಕ್ತಿ ಪಂಡ ಭಜನೆ. ಭಜನೆ ನಮ್ಮ ನಿತ್ಯದ ಭಜನೆ ದಯಮಂತ ಪಂಡ ನಮ್ಮ ಮನಸ್ಸಿನ ನೆಚ್ಚಿನ ಭಾವನೆ ನೆಚ್ಚಿನ ದ್ವೇಷದ ದೂರ ಮಾಡ್ತಾರೆ. ಅದೇ ನಮ್ಮ ಮನಸ್ಸು ನೆಚ್ಚಿನ ಬೇರಿನ ದೂರ ಮಾಡ್ತಾರೆ. ಸಂಸಾರ ಒಗ್ಗಟ್ಟು ಮಾಡ್ತಾರೆ. ಹೊಸ್ಕರ ಭಜನೆ ಭಗವಂತನ ಕೈಕಲ್ ದೂರ ಭಜನೆ ಮುಖ್ಯ. ಭಗವಂತ ಉಳಿಪುಣೆಯ ಭಜನೆಗೋಸ್ಕರ ಮಾತ್ರ ನಮ್ಮ ಎದ್ದೋ ತಪಸ್ಸು ಮಾಡ್ಪ ಎದ್ದೋ ಸಾಧು ಸಂತರು ತಪಸ್ಸಿಗಾದರೆ ಎದ್ದೋ ಜನ ಮನ ಬೇರೆ ಮನ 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 ನೊಂದುದು ಮಕ್ಕಳು ಪ್ರತಿಯೊಂದಿನ ದುಡ್ಡು ದೇವರ ಕಡೆಗೆ ಪೋಡ್ನಲ್ಲ ಪ್ರಥಮ ಭಜನೆ ಮುಖಾಂತರನೇ ಹೋಗ್ಬೇಕು. ಭಜನೆ ಮಂತ್ರಾನೆಗೆ ನಮಗೆ ಏಪ್ಪಲ ನೆಮ್ಮದಿ ಪಂಪು ನಾವು ಶಾಶ್ವತ ತೆಗೊಂಡು I ನಮ್ಮ ಭಜನಾ ಉತ್ಸವದ ಕಾರ್ಯಕ್ರಮ ನಮ್ಮ ಈ ಸಾಂಸ್ಕೃತಿಕ ಅಪ್ಪನ ಉಡಾಡಲಿದ್ದ ದಯಪಂಡ ಅಂದು ಈ ಕ್ಷೇತ್ರದಲ್ಲಿ ಪರಿಪೂರ್ಣವಾಗಿನ ಎತ್ತೋ ಹಿನ್ನೆಲೆದ ಹಿನ್ನೆಲೆಗಟ್ಟದ ಒಂದು ಸಾನ್ನಿಧ್ಯದ್ದು ಅಪ್ಪನ ಪಾದವು ನಮ್ಮ ಬದ್ಧ ಅಪ್ಪನ ಸಾನ್ನಿಧ್ಯದ ಭಜನೆ ಮಲ್ಪ ಭಜನೆ ಮಲ್ಪ ಪಂಡ ಮಾಂತೆಲ್ಲ ಸೇರಿ ಒಗ್ಗಟ್ಟಿನ ಭಜನೆ ಮಾಡಿ ಓಡ್ ಮಲ್ಪ ಇನ್ನು ಅಪ್ಪನ ಸಾನ್ನಿಧ್ಯದ ಭಜನೆ ಮಂತ್ರವಲ್ಲ ನೆದ್ದ ಫಲ ಇನ ಪಂಡ ಅಪ್ಪಗೆ ನಮಗೆ ಶರಣಾಗತಿ ಆತ ಪಲ್ಪನ ಒಂದು ಕಾರಣ. ಅಪ್ಪನ ಕೈತಲು ಮತ್ತೆ ಕೈತಲು ಸೇರಿಸೋದಿಲ್ಲ. ಭಜನೆ ಸಾನ್ನಿಧ್ಯದೊಡೆ ಭಜನೆ ಅಪ್ಪಗೆ ನಮ್ಮ ಅತಿ ಪ್ರಿಯ ಭಜನೆ ಪಲ್ಪನ ನಮ್ಮ ಏರ್ಪಲ ನಮ್ಮ ಭಯದ ದೂರ ಮಾಡ್ತಾರ ಭಕ್ತಿ ಸೇರೋಣಿರ ನೆನಪುಗೋಸ್ಕರ ಭಜನೆ ಉಂಟು. ಏಪ ನಮಗೆ ಭಯ ಉಂಟ ಅಲ್ಪ ಭಜನೆ ಖಂಡಿತ ಇಲ್ಲ ನಮ್ಮ ಭಯ ದೂರ. ಕೆಲವು ನಮ್ಮ ಸಮಸ್ಯೆಗಳು ಸಂಸಾರಿಕ ಜೀವನ ಅದನ್ನ ವ್ಯವಹಾರಗಳು ಉದ್ಯೋಗಗಳು ಒರಿಯಲ್ಲ ನಮ್ಮ ಸಂಸಾರ ಏನಿಲ್ಲ ನಮಗೆ ನಿಜವಾಗಿ ಪುರುಷ ಬಾರಿ ಕಡಿಮೆ. ಆ ಪುರುಷೋತ್ತಮ ನಮಗೆ ಉಪಯೋಗ ಮಾಡ್ತಾರೆ ಮಾನಸಿಕವಾಗಿ ಗೊಂದಲ ಪರಿಹಾರ ಮಾಡ್ತಾರೆ, ಆರೋಗ್ಯವಾಗಿ ಸಂಪತ್ತನ್ನು ಪಡೆಯೋಸ್ಕರ ನೆಮ್ಮದಿಗೋಸ್ಕರ ನಮ್ಮ ಇಲ್ಲದ ಪುರುಷರು ಭಜನೆ ನಿತ್ಯ ನಿರಂತರ 10 ನಿಮಿಷ ಆ ಭಗವತಿನ ಆರಾಧನೆ ಮಂತ್ರನಲ್ಲ ನಮಗೆ ಖಂಡಿತ ಈ ಜನ್ಮದ ಮೋಕ್ಷ ಸಾಧ್ಯ, ಭಗವಂತನ ಕೈತಲೆ ಸೇರಿಯ ಸಾಧ್ಯ. ಪಲ್ಪಿನ ಪಾತ್ರ ಪಣ್ಣು ದಯಪಂಡ ನಮಗೆ ಏತೋ ಶರೀರವು ನಾನಾ ರೀತಿಯ ವೇದನೆಗೆ ಬರ್ತದೆ. ಪ್ರಯೋಗ ಮಾಟ ಮಂತ್ರ ಚಿತ್ರ ಮಾತ್ರ ದೂರ ಮಾಡ್ತಾರಂತಹ ಜ್ಯೋತಿಷ್ಯನ ಪರವಾದ ಒಬ್ಬೊಬ್ಬ ಬ್ರಾಹ್ಮಣರ ಉಪಯೋಗರ ಒಬ್ಬ ನಿಗ್ ಮಾತ ಒಂದು ಕಡಿವಾಣ ಪಾಡು ನಿಮಗೆ ಭಜನೆ ಮುಖಾಂತರ ಕೊಡೆ ನಿಮಗೆ ಆ ಅಪ್ಪನ ಖಂಡಿತ ಸಾಧ್ಯ ಉಂಟು. ಒಬ್ಬೊಂದು ಬಾಧೆಯಿಂದ ಒಂದು ದುಷ್ಟಶಕ್ತಿಯ ನಮ್ಮ ಕೈತಲೆ ಬರೆಯ ಸಾಧ್ಯ ಇದ್ದು ನಮ್ಮ ಭಜನೆ ಮುಖಾಂತರ ಭಗವಂತನ ಅರಿಯಲು ಸಾಧ್ಯ ಉಂಟು. ಕನಕದಾಸರೇ ಉಳಿದ ಕೃಷ್ಣನೇ ಉಳಿದ ಪುಲೆ ದಾಯ ನಮ್ಮ ಎಲ್ಲಿಯ ಪ್ರಾಂತ ಜೋಗರು ಶಾಲೆಯಲ್ಲಿ ಕಲಿತದೆ ಮಲ್ಲಾದ ಪ್ರೇರಣೆ ಆ ಜೋಗಿಗೆ ಸಂಸ್ಕಾರದ ಕೊರತೆಗಳು ಎಂಚೆ ಕೊರತೆಗಳು ಬಣ್ಣ ಅಪ್ಪೆ ಸರಿಯಾದ ಜೋಗಿಗೆ ಭಜನೆ ಆರಾಧನೆ ಪಂಪನ ದೀಪವನ್ನು ತನ್ನ ಜೋಗಿಗೆ ಇಂದಿದ್ದೇ ತರಗರುತ್ತಾರೆ. ಆ ಬಾಲೆಗೆ ವಿದ್ಯೆ ಪರಿಪೂರ್ಣ ಉಂಟು, ವಿದ್ಯೆ ಉಂಟು, ಬುದ್ಧಿಶಕ್ತಿ ಕಡಿಮೆ ಉಂಟು. ಆ ಬುದ್ಧಿ ತಿಕ್ಕೊಡು ನನ್ನ ಆ ಜೋಗಿಗೆ ಸರಿಯಾದ ಸಂಸ್ಕಾರಗಳು ನಮ್ಮ ಕಲ್ಪವರು. ಇದು ನಾನು ಕಿತ್ತೂರು ಸದಾ ನಮ್ಮ ತೂದುಪ್ಪ ಇಲ್ಲಿ ಜವನೆಯಲ್ಲಿ ಪ್ರಾಣತ್ಯಾಗ, ಆತ್ಮಹತ್ಯೆ, ಸುಸೈಡ್ ಪರಿಸ್ಥಿತಿ ಬರುತ್ತಿದ್ದ ಕಾರಣ ನಮ್ಮ ನಮ್ಮ ಅಗಿಲಿಂದು ಪ್ರೇರಣೆ ನಮ್ಮ ಸಂಸ್ಕಾರ ಸರಿಯಾದ ತಿಳಿಯಂತ ಆ ಜೋಗಿನ ಸಾಧ್ಯತೆ. ಅದಕ್ಕೋಸ್ಕರ ಇಲ್ಲ ನೀವು ನಿತ್ಯ ನಿರಂತರ ಭಜನೆ ಆರಾಧನೆ ನಂದು ನಂತರ ಆ ಜೋಗಿನ ಮನಸ್ಸು ಪರಿವರ್ತನೆ ಸಾಧ್ಯ ಉಂಟು. ಇದನ್ನ ಮಠ ಮಂದಿರು ಕ್ಷೇತ್ರಗಳು ಅದನ್ನ ಭಜನಾ ಮಂದಿರ ನಿತ್ಯ ವಾರ ಒಂದು ಕೊಟ್ಟು ಜೋಗಿಯರಿಗೆ ಕಳಪುದು ಆಕೆ ಸಂಸ್ಕಾರಗಳು ಹಿರಿಯರ ಮುಖಾಂತರ ಕಲ್ಪಾಣ, ಗುರುಗುರುಗಳ ಕಲ್ಪಾಣ, ಅದನ್ನ ಕ್ಷೇತ್ರಗಳು ಕ್ಷೇತ್ರ ಹೋದು ನಮ್ಮ ದೇವರ ಕೊಟ್ಟಾದ ದರ್ಶನ ಮಾಡಿದ ಆ ಜೋಗಿಯರಿಗೆ ಸಂಸ್ಕಾರ ಕಲ್ಪ ಸಾಧ್ಯತೆ ಉಂಟು. ಇದನ್ನ ನಮ್ಮ ಹಿಂದೂ ಧರ್ಮ ಪಿರವರ್ಣ ಪರಿಸ್ಥಿತಿ ಉಂಟು. ನಮ್ಮ ನಮ್ಮಲ್ಲಿ 10 ವರ್ಷ ತುಂಬಿದೋಳೆ ನಮ್ಮ ಇಂಚಿನ ಒಗ್ಗಟ್ಟಿನಿಂದ ಧರ್ಮದ ತಾದಿನ ಪದ್ಧತಿನಾಡ ನಮಗೆ ಭಾರಿ ಕಷ್ಟ ಉಂಟು. ಅದಕ್ಕೋಸ್ಕರ ಈ ಮನ್ಪಂಚನ ಸೇವೆ ಭಜನೆ ಅಪ್ಪೆ ಓಳ ನಮಗೆ ಖಂಡಿತ ಒಳ್ಳೆಯ ಸಾಧ್ಯ. ಭಗವಂತ ನಮಗೆ ಕೈತಲ ಒಳ್ಳೆಯ ಸಾಧ್ಯ ಅವರ ಭಜನೆ ಮಾತ್ರ ಸಾಧ್ಯ ಪಡೋದಿಲ್ಲ. ಇನ್ನೀರು ದುಂಡು ನಮ್ಮ ಭಜನೆ ಶಬ್ದ ಇದೆ. ಆ ಭಗವತಿನ ಆರಾಧನೆ ಮಾಡೋದು ಜಪ ತಪ ಅದಿನ ಅನುಷ್ಠಾನ ಅದಿನ ಪೂಜೆ ಪುರಸ್ಕಾರ ಅವಳಾಗಿ ಅಣ್ಣ ಒಂಜಿ ಪೊರ್ತಾನ ಇಲ್ಲದ ಪುಟ್ಟು ಗುಡಾರಿ ಪೊರ್ತಾದೆ ಅಪ್ಪನ ಭಜನೆ ಒಂಜಿ ಭಜನೆ ಪಡೆದಾಂಡ ಆ ಇಲ್ಲದ ದುಷ್ಟಶಕ್ತಿ ದೂರಾದೆ ನಮಗೆ ಎಡ್ಡೆ ಶಕ್ತಿ ಒದಗಿದ ಶಕ್ತಿ ಆ ಭಗವತಿ ಒದಗಾದ ಕೊಡ್ಪಾಳೆ. ದುಂಡು ಮಂತ್ರಂಚಿತ ಈ ಭಜನೆ ಕಾರ್ಯಕ್ರಮ ಮಂತ್ರಂಚಿನ ಪೊರ್ಲು ಅಪ್ಪನ ಸಾಮರ್ಥ್ಯ ಒಂದು ಅಪ್ಪೆ ಖಂಡಿತ ಅಪ್ಪನ ಪಾದವು ಸೇರಿದ ಸಾಧ್ಯತೆ ಒಂದು ದುಂಬು ಭಜನೆ ಕಾರ್ಯಕ್ರಮಗಳು ಪೊರ್ಲು ದೇವರ ಅನುಗ್ರಹ ಮಾಡ್ತಾರೆ. ಈಗ ಮಾಂತ್ರಿಕ ಸೇರಿ ಜನ ಒಗ್ಗಟ್ಟು ಸೇರಿ ಈ ಭಜನಾ ಕಾರ್ಯಕ್ರಮ ಮಾಂತ್ರಿಕ ಮಾತೊಂದಿಲ್ಲ ಮುಕ್ತ ಫಲ ಪ್ರಾಪ್ತಿನಿಗೆ ಮಾತ್ರ ಒದಗಾದಿ ದುಂಬುಗಳ ಶ್ರೀಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಂತರ ಯೋಜನೆ ಪ್ರಕಾರ ಆ ಸಂಕಲ್ಪ ಪ್ರಕಾರ ಈ ನಮ್ಮ ಭಜನೋತ್ಸವ ಕಾರ್ಯಕ್ರಮ ಮಂತ್ರಾಲಯದ ಈ ತಂಡದ ಕೊಡುಗೆ ಬೆಳಗಿನಿಗೆ ಆ ನಮ್ಮ ಸತೀಶ್ ದೀಪಂ ಬಂದಿದ್ದೇನೆ ನಮ್ಮ ಬಲ್ಲೆ ಸ್ವಾಮಿಯ ಕಾರ್ಯಕ್ರಮ ಭಜನೆ ಕಾರ್ಯಕ್ರಮ ಪ್ರತಿಯೊಂದು ಈಗ ಬಾರಿ ಖುಷಿ ಮಲೆನಾಡ ಈಗ ವೈದಿಕ ಕಾರ್ಯಕ್ರಮಗಳು ಧರ್ಮದ ತಾದಿಗೆ ನಮ್ಮ ಏಪದ ಉಪೋಪನ ಅಲ್ಪ ನಮ್ಮ ಅಗ್ನೊಟ್ಟಿಗೆ ಸೇರಲು ಅದು ನಮ್ಮೊಟ್ಟಿಗೆ ಸೇರಿ ನಮ್ಮ ಧರ್ಮ ರಕ್ಷಣೆ ಸಾಧ್ಯ. ಐದೋಸ್ಕರ ನಮ್ಮ ಏಪಲ್ಲ ಇಂಚಿನ ಎಡೆಡೆ ಕಾರ್ಯಗಳು ನಮ್ಮ ಸಹಕಾರಗಳು ಅಪ್ಪನ ಆ ಭಜನೆ ಕಾರ್ಯ ಕೊಲ್ಲುಡಿ ಕೊಲ್ಲು ಆವಡೆ ಈಗ ಎಣ್ಣಂಚಿನ ಸಂಕಲ್ಪ ಈಡೇರಿಸವಳು ಈಗಲೂ ವೈದ್ಯ ಈ ಭಜನೆ ಅಂತದಲ್ಲ ಆ ಮಾತ ಅಪ್ಪನ ಸಾನ್ನಿಧ್ಯವು ಸೇರಲು ಪಡೆದು ಎನ್ನ ಕಿಂಚಿತ ಪಾತ್ರ ಮುಂದಾದ ಶ್ರೀ ಗುರುದೇವ್ ಚಿತ್ತನ ಪರಮಪೂಜ್ಯ ಸ್ವಾಮಿನ ಪಾದಗೂ ಪ್ರಣಾಮಗಳನ್ನು ಸಲ್ಲಿಸ ಒಂದು ನಾನು ದುಂಬುಗು ಈ ಕ್ಷೇತ್ರದ ಪ್ರಧಾನ ಅರ್ಚಕರು ಶ್ರೀಯುತ ಗಣೇಶ್ ಭಟ್ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಕೆ ಕೊಟ್ಟುಕೊಂಡು ವಿನಂತಿ ಮಾಡುತ್ತೇನೆ. ದುರ್ಗಾಂ ಧ್ಯಾಯ ದುರ್ಗದಪಶವನೀಂ ದುರ್ಗಾದಲಶ್ಯಾಂ ಚಂದ್ರಾದ್ವೈತಶೇಖರಾಂ ತ್ರಿನಯನಾಪೀಠವಾಸೋಂ ಸತ್ರಾಂ ಶಂಕರಶಂಚ ಕೋದಂಡರಾಂ ಸುಜೋ ಅಗ್ರೇವಾಧ್ಯಾಯಕಾಮಹೆ ಸಕಟಬಂಧಾರ ಕ್ಷೇತ್ರದ ಅಧಿದೇವತೆ ಮನಸ್ಸಲ್ಲಿ ಸ್ಮರಣೆ ಮಾಡಿಕೊಂಡು ವೇದಿಕೆ ಪುನಃ ಶಾಲೆಗೆ ಸೊನ್ನೆ ಸಂಧಾನವನ್ನು ಅಂಚನೆ ವೇದಿಕೆಯ ವೇದಿಕೆಯ ಆಸನದ ಹಿರಿಯರೇ ಅಂಚನೆ ದೇವರ ಸನ್ನಿಧಾನದಲ್ಲಿ ಸಂಕೀರ್ತನೆಗೆ ಭಾಗವಹಿಸಿರುವಂಥ ಭಕ್ತ ಜನಗಳಿಗೆ ಸೌಮ್ಯ ಸಂಧಾನವನ್ನು ವಿಶೇಷವಾಗಿ ನಮ್ಮ ಊಟಾಗ ಮಾನವ ಸೇರಿದ ಡಿಸೆಂಬರಲ್ಲಿ ದೇವರ ಸನ್ನಿಧಾನವನ್ನು ಶತ್ರುಂಜಯಕ್ಕೆ ಮಸ್ತ್ ದೇವರ ಸಾನ್ನಿಧ್ಯ ವೃದ್ಧಿಗೋಸ್ಕರವಾಗಿ ಒಂದು ಆಡಳಿತ ಮಂಡಳಿ ಊರಿನ ಭಕ್ತ ಜನಗಳ ಸಹಕಾರಗಳು ಬ್ರಹ್ಮಕಲಶನೆ ದೇವರ ಕೊರತೆ ಮಾಡಿದ್ದೇವೆ. ಅವರಾಗ ಅವು ನನ್ನ ದೇವರಿಗೆ ತೃಪ್ತಿ ಆವನ್ನ ಮಾತ ಜನಗ ಈ ಮೂಜಿ ಗ್ರಾಮದ ಭಕ್ತಿ ಮಾತ ಪರೋದ ಮಾತ ಸಂಘ ಸಂಸ್ಥೆದ ಭಕ್ತಿದ ಆ ಸಂಕೀರ್ತನೆ ದೇವರ ಸನ್ನಿಧಾನ ನಡೆದಿ ಹೇಳ್ತಾರ ದೇವರನ್ನ ಸಾನ್ನಿಧ್ಯ ನಾವು ದೇವರನ್ನ ಸಂಕಲ್ಪ ಹೀಗೆ ಹೀಗೆ ಆ ಕಲ್ಪನಂತೆ ಸತ್ಯ ಮಾಡ್ತಿದ್ದೇವೆ. ಇದು ಏನು ಮಾತ ಹಾಗೆ ಆತನ ಅಕ್ಲಿ ಮಾತ ದುರ್ಗಾ ದೇವಿ ಸಹಿತವಾಗಿ ಮಂಜುನಾಥ ಸ್ವಾಮಿ ಅಂಜನೆ ನಮ್ಮ ಮಾಗಣದ ಸೋಮನಾಥ ದೇವರು ಅಂಜನೆ ನಮ್ಮ ಗ್ರಾಮದ ಧರ್ಮದೇವಿ ಮಾತೆ ಅಂಜನಾಥ ಒಂದು ವಿಶೇಷವಾಗಿ ನನಗೆ ಸ್ವಾಮಿ ಕಲ್ಪನೆ ಕಲಿಯುಗಗಳು ನಂಗೆ ಮಸ್ತಿ ತಪಸ್ಸು ಮಾಡ್ತಾರೆ. ಸ್ವಾಮಿ ಲಕ್ಕ ಕಾಂಡಿರಾದಲ್ಲಿ ದೇವರ ಬಗ್ಗೆ ಜಪ ಮಾಡ್ತಾರೆ. ಏನೇ ವಿಶ್ವಪೂಜೆ ನನಗೆ ದೇವರಿಗೆ ಪಕ್ಕ ಪ್ರಾರ್ಥನೆ ಆಗುವುದು, ಪಕ್ಕ ದೇವರು ಸಾಧನ ಕೇಂದ್ರ ಕಲಿಯುಗಗಳು ಭಜನೆ ಮಾಡ್ಕೊಂಡ ನನಗೆ ವಿಶೇಷ ಅನುಗ್ರಹವನ್ನು ಚಿತ್ತ ಶಾಸ್ತ್ರ ವಿಚಾರ ಅಪನಗ ಚಿತ್ತ ಸತ್ಕರ್ಮ ಈ ಮಾತು ಭಾಗವಹಿಸಿದ ಈ ಮಾತ ಎಡ್ಡೆ ಯಾಕೆಂದ ಎನ್ನ ಕಲ್ಪನೆ ಯಾಕೆಂದ ನಮ್ಮ ಮಾತ ಮಧ್ಯ ವಯಸ್ಸುಲ್ಲ, ಹೆಚ್ಚಿನ ಮಧ್ಯ ವಯಸ್ಸುಲ್ಲ. ನಮ್ಮ ಮಾತ ವೃದ್ಧಾಶ್ರಮವು ಹೋಗಂತೆ ನಮ್ಮ ಜೋಕುನೊಟ್ಟಿಗೆ ನಾಟ ಮುಂಚಿತ ಮಾತ ಭಜನೆ ನಮ್ಮ ಜೋಕುಗಳಿಗೆ ಕಂಡುಕೊಡಿಯಲ್ಲ ಜೀವನ ಪರ್ಯಂತರವಾದ ನಮ್ಮ ಜೋಕುನೊಟ್ಟಿಗೆ ವಾಸವಾಗುವುದು. ಹೆಚ್ಚಿನ ನಮ್ಮ ವೃದ್ಧಾಶ್ರಮ ಪರಿಸ್ಥಿತಿ ಬರುವುದು ಅಂಚಿತ ಪರಿಸ್ಥಿತಿ ಬರಂತ ಕಾರಣ ಈ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆಯ ಸಹಪಾಠಿಗಳ ಸಹಾಯಗಳು ಈ ಮತ್ತು ಸತ್ಕರ್ಮದ ಪರವಾಗಿ ಎಂಥ ಫಲ ಜನರಿಗೆ ಅನುಭವ ಬಂದದಿ ಮಾತೆಲ್ಲ ನಿರಂತರವಾಗಿ ದೇವರ ಸೇವೆ ಇದೇ ನಾಲ್ಕು ಚಾಕ ಮಾಡಿಕೊಂಡು ಸಮಾಜಕ್ಕೆ ಆದ ನೆಲೆಕಾಲ ಬಂದು ಎನ್ನ ಮಾತನ್ನು ದೇವರ ಸನ್ನಿಧಾನ. ಸೊಲ್ಮೆಲು ಶ್ರೀಯುತ ಗಣೇಶ್ ಭಟ್ರಿಗೆ. ನನದೊಂಬುಗು ಶ್ರೀಯುತ ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಗೊತ್ತು ಜಿಲ್ಲಾ ಬಿಜೆಪಿ ಮುಖಂಡರು ಸರ್ ಈ ಕಾರ್ಯಕ್ರಮಕ್ಕೂ ಶುಭ. ಅಧ್ಯಕ್ಷ ಸೇರ್ತಿನ ಮಾತ ಭಗವತ್ ಭಕ್ತರ ಪ್ರೀತಿ ನಮನ ಮಂತೊಂದು ಅಪ್ಪ ದುರ್ಗಾ ಪರಮೇಶ್ವರಿಡ ಮಾತೆರೆಲ್ಲ ಸಚ್ಚಿಂತನೆ ಸದ್ಬುದ್ಧಿ ಕೊಡ್ಲೆ ಕೊರ್ಲುದ ಜೀವನ ಕೊಡ್ಲೆ ಅಂತ ನಟ್ಕೊಂಡು ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಮಂಚಿನ ಭಜನಾ ಕಾರ್ಯಕ್ರಮ, ಭಜನಾ ಕಾರ್ಯಕ್ರಮದ ಬಗ್ಗೆ ಬಾರಿ ಕೊಡುವುದು ನಮ್ಮ ಸ್ವಾಮೀಜಿಗಳ ಪಾತ್ರ ಪಂಡೆ ದಾದ ಪಂಡ ದೇವರನ್ನ ದೇವರನ್ನ ಕೈತಾ ಮುಟ್ತಾರೆ ಸುಲಭದ ಸಾಧನ ದೇವರು ಅತಿಯಾಗಿ ಪ್ರೀತಿ ಮನ್ಪುಣ ದೇವರ ಧ್ಯಾನದಲ್ಲಿ ಪ್ರತೀಕವು ಕೆಂಡ ಅವು ಭಜನೆ. ಆ ಭಜನೆಗೆ ನಿಖಲು ಭಾರಿ ಪ್ರೀತಿ ಭಾರಿ ಕೊಡುವುದು ಕಂಡ 9 ಗಂಟೆಗೆ ಬಂದು ಸೇರಂದ ನಂತರ ಭಾರಿ ಗೌರವ ಹೆಮ್ಮೆಯ ವಿಷಯ. ಇತ್ತೆ ಪ್ರಧಾನ ಚಕ್ರ ಪಾತ್ರ ಬಂದೆ ಯಾಕಂಡ ಮಸ್ತ್ ದೇವರನ್ನ ಸನ್ನಿಧಿದ ಕಲೆ ಕಾರಣಕ್ಕೆ ಹೆಚ್ಚಿಗೆ ಮಸ್ತ್ ವಿಧಿವಿಧಾನ ಪೂಜಾ ಕೈಂಕರ್ಯಗಳನ್ನು ವಿಶೇಷ ಮಂತದ ಆಯ್ತಾ ಮುಂದುವರಿದ ಭಾಗವತಿ ಈ ಭಜನಾ ಕಾರ್ಯಕ್ರಮದ ದೃಷ್ಟಿಯಿಂದ ನಾವು ಹೇಳಿ ಯಾಕಂಡ ನಿತ್ಯ ನಿರಂತರ ಈ ಜಾಗೆಯಲ್ಲಿ ದೇವರ ಧ್ಯಾನದ ಕೆಲಸ ನಡೆದ ಐಟು ಲೋಕ ಕಲ್ಯಾಣ ಉಂಟು ನಮ್ಮ ಕಲ್ಯಾಣ ಉಂಟು ಪಂಪನ ಪಾತ್ರೆಗಳು ತಪ್ಪು ಬಂದು ಆ ದೃಷ್ಟಿಯಲ್ಲಿ ಗ್ರಾಮಾಭಿವೃದ್ಧಿ ಯೋಜನೆ ಮಂತ್ರಿನ ಕಾರ್ಯಕ್ರಮ ನಿರಂತರ ಯಶಸ್ವಿ ಆಗ ದುಂಬುದ ದಿನಗಳೆಲ್ಲ ಇಂಚಿನ ಧಾರ್ಮಿಕ ಚಟುವಟಿಕೆ ಕ್ಷೇತ್ರ ನಿರಂತರ ನಡಪಡೆದ ಪ್ರಾರ್ಥನೆ ಜೊತೆಗೆ ಈ ಕಾರ್ಯಕ್ರಮವು ಯಶಸ್ಸನ್ನು ಹಾರೈಸಿದೆ ಎನ್ನುವ ಪಾತ್ರವನ್ನು ಧನ್ಯವಾದ. ನನ್ನೊಂದು ಹಸರಾದ ಬೇರೆ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಶುಭ ಆಯ್ಕೆ ಮಲ್ಪಡು ಬಂದು ವಿನಂತಿ ಮತ್ತೊಂದಲ್ಲೇ ಉಚ್ಚಿಲ. ನನ್ನೊಂದು ಶ್ರೀಯುತ ಚಂದ್ರಶೇಖರ್ ಉಚ್ಚಿಲ್, ಅಧ್ಯಕ್ಷರೇ, ಅಖಿಲ ಕರ್ನಾಟಕ ಜನಜಾಗೃತಿ ವೇದಿಕೆ. ಸರಿ, ಇದು ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಕೆ ಮಲ್ಪಡು ಬಂದು ವಿನಂತಿ. ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಡಿಸಿ ಟ್ರಸ್ಟ್, ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಮಂಜುನಾಥ ಭಜನಾ ಪರಿಷತ್ ಮಂಗಳೂರು, ಬೊಕ್ಕ ಶ್ರೀ ದುರ್ಗಾಪರಮೇಶ್ವರಿ ದೇವಸ್ಥಾನ ತಲಪಾಡಿ ದತ್ತ ಸಹಾಯಗಳು ನಡಪುನಂಚಿನ ಭಜನೋತ್ಸವದ ಕಾರ್ಯಕ್ರಮದ ವೇದಿಕೆಗೆ ಮಾತಾ ಆಶೀರ್ವಾಚನ ಕೊರ್ನಂಚಿನ ಪರಮ ಪೂಜ್ಯ ಶ್ರೀ ಶ್ರೀ ಶಿವಯೋಗಿ ದುರ್ಗಾನಂದ ಸ್ವಾಮಿಗಳಿಗೆ ಸಾಷ್ಟಾಂಗ ಪ್ರಣಾಮಗಳನ್ನು ಸಲ್ಲಿಸಬಹುದು. ಅಂಚನೆ ನಮ್ಮ ದುರ್ಗಾಪರಮೇಶ್ವರ ದೇವಸ್ಥಾನದ ಪ್ರಧಾನ ಅರ್ಚಕರು ಗಣೇಶ್ ಭಟ್ರೆ, ವೇದಿಕೆಡೆ ಉಪನಂಚಿನ ಮಾತ ಗಣ್ಯರೇ, ಬತ್ತು ಸೇರಿಸಿನಂಚಿನ ಮಾತ ಭಜನಾ ತಂಡದ ಮಾತ ಆತ್ಮೀಯರೇ, ಸೇರಿಸಿನಂಚಿನ ಮಾತ ಎನ್ನ ಪ್ರೀತಿದ ಬಂಧುನೆ, ಇನಿ ಬರೀ ಸಂತೋಷದ ಕಾರ್ಯಕ್ರಮ ಇನಿ ನಡುತ್ತೊಂದು. ಸ್ವಾಮಿಲು ಭಜನದ ಬಗ್ಗೆ ನನಗೆ ಉಲ್ಲೇಖ ಬಂದೆ. ಇತಿಹಾಸದ ಪುಟಗಳನ್ನೇ ನನಗೆ ಮಾತ ಕೊರದು ಭಜನೆಗೆ ಬಾರಿ ಮಹತ್ವನೇ ನನಗೆ ತಿಳಿಪಾಯ. ಇದು ಅಂಚಿನ ಭಜನೆ ಆಯೋಜನೆ ಮತ್ತೊಂದು ಧರ್ಮಸ್ಥಳ ಮಂಜುನಾಥ ಭಜನಾ ಪರಿಷತ್ತುಗಳು ಸ್ವಾಮಿ ಬಂದಲಗನೆ ನಮ್ಮ ಸಂಸ್ಕೃತಿ, ನಮ್ಮ ಸಂಸ್ಕೃತಿ ಪರಂಪರೆದ ಇತಿಹಾಸ, ಧಾರ್ಮಿಕ ಪ್ರಜ್ಞೆಯನ್ನು ಗುರುತಿಸುವ ಕೆಲಸ ಕಾರ್ಯಗಳು ನಮ್ಮ ಮಾತ ಸಹಾಯಗಳು ಮಲ್ಪನಂಚಿನ ಕಾರ್ಯಕ್ರಮ ಬಾರಿ ಶ್ಲಾಘನೀಯ ಎನ್ನುವೆ. ಭಜನೆ ಇತ್ತಿನಲ್ಲ ವಿಭಜನೆ ಇಚ್ಚಿ ಐಕು ಬಡದೆ ನಮ್ಮ ಚರಿತ್ರೆ ತೊಂಡ ಹಿರಿಯ ನಮ್ಮ ಪೂರ್ವಜರು ಋಷಿ ಮುನಿಗಳು ಪಡೆದು ನಮ್ಮ ಧಾರ್ಮಿಕ ಮುಂದಾಣಗಳು ಐದು ತೇರಿಯೊಂದು ಭಜನಾ ಕಾರ್ಯಕ್ರಮ ಮತ್ತೊಂದು ನಮ್ಮ ಇಲ್ಲಡೆ ಭಜನೆ ಮಲ್ಪನ ನಿತ್ಯ ಪರಿಪಾಠ ನಮ್ಮ ಮಾತು ಇತದ ಮಾಡರ್ನ್ ಯುಗಡೆ ಭಜನೆಗೆ ಮಹತ್ವ ಕೊರತೆ. ನಮ್ಮ ಇಲ್ಲಡೆ ಕೆಲವೊಂದು ಕಥೆಗಳ ನಮ್ಮ ಒಂದಲ್ಲ ಅಂಚನೆ ಬೇರೆ ಬೇರೆ ಈ ತೊಂದರೆಗಳು ಆಪನಂಚಿನ ಸಂದರ್ಭದ ಕಂಡ ಆ ಧಾರ್ಮಿಕವಾದ ನಂಬಿಕೆ ನಮ್ಮ ಕೊರತೆ ಇದ್ದರೆ ಇಲ್ಲಿ ತೊಂದರೆಗಳಾಪನೆ ನಮ್ಮ ಅರಿಯೊಂದು ತಿಳಿಯೊಂದು. ಇಲ್ಲಿ ಧರ್ಮಸ್ಥಳ ಮಂಜುನಾಥ ಕ್ಷೇತ್ರದ ವತಿಯಲ್ಲಿ ಮಾತೆಯನ್ನು ಒಟ್ಟು ಸೇರಿಸ ಒಂದು ಧರ್ಮಸ್ಥಳ ಕ್ಷೇತ್ರದ ಪಂಡ ಮಾತಾ ಗೊತ್ತಿದ್ದಲೇನೆ ಒಂದು ಭಾರಿ ಇತಿಹಾಸ ಪ್ರಸಿದ್ಧವಾದ ಕ್ಷೇತ್ರ. ಭಾರಿ ಭಕ್ತಿಯಲ್ಲಿ ಬಂದು ಅದಕ್ಕೆಲ್ಲ ಸಮಸ್ಯೆ ಮನೊಂದು ಸಂದರ್ಭ ನಮ್ಮ ಕಾವಂತೆಯರು ಮನವರಿಕೆ ಮತ್ತೊಂದು. ಇಲ್ಲಿ ಧಾರ್ಮಿಕದ ಭಜನಾ ಕಾರ್ಯಕ್ರಮ ಮಲ್ದಿನಾಡ ನವಡೊಬ್ಬರ ದ್ವೇಷ ದೂರ ಆವರಿಗೆ ಸಾಧ್ಯ ಅಂತ ಬಂದಿದೆ ತೀರ್ಕೊಂಡು ಒಂದು ಧಾರ್ಮಿಕ ಕ್ಷೇತ್ರ ಸಾಮಾಜಿಕ ಕಳಕಳಿ ಒತ್ತು ಮಲ್ಪನಂಚಿನ ಕಾರ್ಯಕ್ರಮ ಮಾರಿ ಶ್ಲಾಘನೀಯ. ಐದೊಟ್ಟಿಗೆ ಕುಟುಂಬದ ಕಲಹ ದೊಡ್ಡ ವ್ಯಸನ ವ್ಯಸನ ನಮ್ಮ ದೇತೊಂದು ಇಲ್ಲಡೆ ಗಲಾಟೆ ಗೊಂದಲ ಆಪುನೆ ಅಂಚಿನ ಸಂದರ್ಭಗಳು ಮಧ್ಯವರ್ಗದ ಶಿಬಿರ ಮಲ್ಪನ ಮುಖಾಂತರ ಆ ಜನಗಳು ಒಂಜಿ ಕೆಟ್ಟ ರೀತಿಯ ಕುಟುಂಬದ ನಿರ್ವಹಣೆ ಮಲ್ಪನಂಚಿನ ಒಂಜಿ ಸ್ವಾಸ್ಥ್ಯ ಸಂಕಲ್ಪನ ಒಂದು ಇಲ್ಲಿ ಕುಟುಂಬದ ಬಗ್ಗೆ ಚಿಂತನೆಯನ್ನು ಮತ್ತೊಂದು ಆ ಧಾರ್ಮಿಕ ಕ್ಷೇತ್ರದ ಸಾಮಾಜಿಕ ಕಳಕಳಿ ನೆರವೇರಿಸುವ ಒಂಜಿ ಸಂಗತಿ ಕೊಂಡ ಬಾರಿ ಸಾಧನ್ಯವಾಗಿ ಕಾರ್ಯಕ್ರಮ ಅಂದರೆ ಯಾನು ಎನ್ನುವೆ. ಇಲ್ಲಿ ಐದೊಟ್ಟಿಗೆ ನಮ್ಮ ಮಾತ ದುರ್ಗಪರಮೇಶ್ವರಿ ದೇವಸ್ಥಾನ ತಲಪಾಡಿ ಇತಿಹಾಸ ಪ್ರಸಿದ್ಧವಾದ ದೇವಸ್ಥಾನ. ಇಲ್ಲಿ ಬರ್ತದೆ ನಮ್ಮ ಕಷ್ಟಕಾರ್ಪಣ್ಯನೆ ನಮ್ಮ ಪಂಡಿತಾಡ ಐದು ಪರಿಹಾರ ಕೊಡ್ಪನಂಚಿನ ದುರ್ಗಪರಮೇಶ್ವರಿ ದೇವರನ ಸಾನ್ನಿಧ್ಯಗಳು ಇಲ್ಲಿ ಆದ್ನ ತಳಹಳ್ಳಿ ಭಜನಾ ಕಾರ್ಯಕ್ರಮ ಮಲ್ಪನಂಚಿನ ಒಂದು ಸುಯೋಗ ನನ್ನ ಮಾತಾಟ ಬೈದಿದೆ. ನನ್ನ ದುರ್ಗವು ಇಂಚಿನ ಕಾರ್ಯಕ್ರಮ ನಿತ್ಯ ನಿರಂತರವಾದ ಮಲ್ಪನೆಗೆ ಆ ದುರ್ಗಪರಮೇಶ್ವರಿ ಆ ಮಂಜುನಾಥ ದೇವರ ಅನುಗ್ರಹ ಮಲ್ಪಡೆ ಈ ಸಂದರ್ಭದ ಬಂದು ಈ ಒಂದು ಕಾರ್ಯಕ್ರಮದ ಲೆಕ್ಕದಿರಡು ಪತ್ತಾರೆ ಶ್ರೀಯುತ ಪ್ರವೀಣ್ ಕೆ ಕಾರ್ಯಕ್ರಮ ಕಾರ್ಯಕ್ರಮದ ಸಮಯೋಚಿತವಾಗಿ ದಯಕೆಯಿಂದ ಒಂದು ಭಜನಾ ಪ್ರಧಾನವಾದ ಕಾರ್ಯಕ್ರಮ ಏನಿದೆ ಮಾತೆಲ್ಲ ಗಣ್ಯರು ಮತ್ತು ಮಾತಿನ ಅನುಭವ ಇತ್ತು ಅಂದ ಕಾರ್ಯಕ್ರಮದ ಕೊರ್ತುದ ತುರ್ತುನು ಈ ಕೊರ್ತುಡು ಈ ಸಂದರ್ಭಗಳು ಬಾರಿ ಕೊಡುಗುಡು ನಿಭಾಯಿಸಾದ ನಮ್ಮ ಕಾರ್ಯಕ್ರಮಗಳು ಮೋಹನಡಿ ಶುಭ ಹಾರೈಕೆ ಶ್ರೀಯುತ ಪ್ರವೀಣ್ ಕೆ ಬೆನೆಗೆ ವಂದಿಸಬಹುದು. ನನದುಂಬುಗು ಶ್ರೀಮತಿ ವಿಜಯಲಕ್ಷ್ಮಿ ಕಟೀಲು ಬೇರೆ ಕಾರ್ಯಕ್ರಮದ ಶುಭ ಹಾರೈಕೆ ಮಾಡಿಕೊಂಡು ಮಾತಾಡ್ತೀವಿ. ಗುಂಡದ ಪುನರ್ಚನ ಅಪ್ಪಗುಲಾಟಿನ ಪಾದವು ನೀರಪ್ಪ ಅಡ್ಡಬರೋದು ಮಿತಶಾವಡಿಪುನ ಸ್ವಾಮೀಜಿನ ಕಾರನ್ನು ಮುಂಡಪಟ್ಟ ಒಂದು ಕ್ಷೇತ್ರದ ಅರ್ಚಕರನ್ನ ಪಾದವು ಪುಣ್ಯ ಪಾಡೋದು ವೇದಿಕೆಡುಪುನ ಮಾತೆಲ್ಲ ತಂಡಕ್ಕಾಗಿ ಒಂದು ಪಾತ್ಯನ ಕೊಟ್ಟದ್ದು ನಿಗಲು ಮಾತ ಭಜನೆ ತರ್ಪಿನ ಆ ಪೊರ್ಲು ಒಂದು ಮೇಲಿನ ಬದುಕೊಳ್ತಾರೆ ಎಂದು ಸುರುಟು ಖುಷಿಯಲ್ಲಿ ಈ ಸಂಘಟಕರನ್ನ ವ್ಯವಸ್ಥೆ ನಿಗಲು ತೂದುಪ್ಪರು ಅಲ್ಪ ಅಲ್ಪ ದಡ ಪಾಡದಿದ್ದೀರ ಕುಲ್ಲರ ಭಾರಿ ಪೊರ್ಲು ಶಿಸ್ತು ಒಂಚು ಕುಲ್ಲುಲೇ ಪಂಪಿನ ಒಂದು ವ್ಯವಸ್ಥೆ ಬಹುಶಃ ಮಸ್ತ್ ಭಜನಾ ಸ್ಪರ್ಧೆ ಮತ್ತೆ ಪೋತಿನಾರು ಅಂಡ್ ಇಂಚ ಒಂಜಿ ವ್ಯವಸ್ಥೆ ತೂದು ಭಾರಿ ಖುಷಿಯಾಡು ನಿಕುಲು ಅಂಚಿ ಇಂಚಿ ತಿರ್ಗೊಂದು ಉಪ್ಪಾರೆ ನಿಕುಲು ಒಂಜೇ ಕಡೆ ಕುಲ್ಲುಲೇ ಪಂಪಿನ ಒಂಜಿ ನಿಟ್ಟಿಡು ನಿಕ್ಲೆ ಭಾರಿ ಪೊರ್ಲು ನೀವು ದಡ ಪಾಡು ನಿಕ್ಲೆ ಪೊರ್ಲು ಕುಲ್ಲಾದರೆ ಐಕೆ ಆಣಿ ಸುರುಕಾಗಿ ಸಂಘಟನೆಗೆ ದೊರಕಾಗುವುದಿಲ್ಲ. ಅಂಚೆನೆ ಈ ಭಜನೆ ನಮಗ್ ಶಿಸ್ತನ್ನು ಕಲ್ಪಾವಣ ಪಂಪಿನ ಅಂಚಿನ ಒಂಜಿ ವಿಚಾರ ದುಂಬು ಕೃತ ಇವೊಟ್ಟಿಗೆ ದೇವಿಯನ್ನು ಒಲಿಯ ಅಂದ್ರೆ ದೇವಿಯನ್ನು ಒಲಿಸಾವಂದ್ರೆ ಅಗಲು ತಪಸ್ಸು ಮಾಡ್ಕೊಂಡಿದ್ದೇವೆ. ನುಪ್ಪು ನೀರು ಪೂರ ಕೊಡ್ತು ಅಗಲು ಆ ಒಂಜಿ ಯೋಗ ಧ್ಯಾನ ಮರೊಟ್ಟು ತಪಸ್ಸು ಮಾಡ್ಕೊಂಡಿದ್ದೇವೆ. 5 ದಿನ ತ್ರೇತಾಯಿ ಕೊಟ್ಟು ಧ್ಯಾನದ ಮೂಲಕ ದೇವಿಯನ್ನು ಒಲಿಸಾವಂದಿದ್ದೇವೆ. 5 ದಿನ ದ್ವಾಪರ ಕೊಟ್ಟು ಹೋಮ ಯಾಗ ಯಜ್ಞ ಹವನ ಇದರ ಒಪ್ಪುಡು ದೇವಿಯನ್ನು ಒಲಿಸಾವಂದಿದ್ದೇವೆ. ಇತ್ತೆ ಪುನಚಿನ ಕಲಿಯುಗ ನೆಟ್ಟು ಒಂಜೇ ಸಾರಿ ಭಜನೆ ಭಜಿಸು ಜಪಿಸು ನೆನೆಸು. ಈ ಭಜನೆದ ಮೂಲಕ ನಮ್ಮ ಧರ್ಮನು ನಮ್ಮ ದುಂಬುಗೊರಡು ದೇವಿಯನ್ನ ಆ ಪುಣ್ಯ ಸ್ಮರಣೆಯನ್ನು ನಮ್ಮ ನಾರಾಯಣ ಪರಡು ಮಂತಿನ ತಪ್ಪುಡು ಪಂತಿನ ತಪ್ಪು ಪಾತಿರಲು ನಮ್ಮ ಭಜನೆದ ಮೂಲಕ ಅವು ಹೋಗರೆಯಾವು. ಅಂಚಾದು ನಲಿದಾಡಿ ಎನ್ನ ನಾಲಗೆ ಮೇಲೆ ಪಾಲಿಸೆಮ್ಮ ಮುದ್ದು ಶಾರದೆ ಎನ್ನ ನಾಲಗೆಯಳು ಇಲ್ಲ ಬಾರದೆ ಎಂದು ದಾಸವರಣ್ಯವನ್ನು ಪಂಪೆ. ಅಂಚಾದು ನಮ್ಮ ನಾಲೆಡೆ ಆತಿನ ತಪ್ಪು ಮಾತ ನಮ್ಮ ಪಂತಿನ ಭಜನೆ ಅವು ದೂರ ಪೋವಡ ಪಂಪಿನ ಒಂಜಿ ಎಡ್ಡೆಪ್ಪುನು ಬೈಕೊಂದು ಏನನ್ನು ಈ ಒಂಜಿ ಪಾತ್ರದ ಕಟ್ಟೆಗೆ ಎತ್ತದು ಎಂಕು ಮುಲ್ಪ ಅವಕಾಶ ಕೊರ್ಯ ಮಾತೆರೆಗಳ 10 ಬೇರೆ ರೂಪ ಮತ್ತದು ಸೊನ್ನೆ ಸೊನ್ನೆ. ಶ್ರೀಯುತ ವಿಜಯಲಕ್ಷ್ಮಿ ಮೇಡಮ್ ಕಾರ್ಯಕ್ರಮದ ದುಂಬತ್ತ ಅಕೇರಿದ ಪಜ್ಜೆದಿ ಒಂದುಲ್ಲ ಧನ್ಯವಾದ ಸಮರ್ಪಣೆ ಈ ವಲಯದ ಮೇಲ್ವಿಚಾರಕ ಶ್ರೀಯುತ ಮೋಹನ್ ಕೆ ಬೆರಡು. ಓಂ ಶ್ರೀ ಮಂಜುನಾಥಾಯ ನಮಃ. ಪರಮಪೂಜ್ಯ ಗಾವಂದರ ಇಂದು ವಿಶೇಷವಾಗಿ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಬಿಸಿ ಟ್ರಸ್ಟ್ ರಿಜಿಸ್ಟರ್ ಮಂಗಳೂರು ತಾಲೂಕು ಸೋಮೇಶ್ವರ ವಲಯ, ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಭಜನಾ ಪರಿಷತ್ ಮಂಗಳೂರು ಹಾಗೂ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ತಲಪಾಡಿ ಇವರ ಸಹಯೋಗದೊಂದಿಗೆ ಭಜನಾತ್ಸವ ಕಾರ್ಯಕ್ರಮವನ್ನು ಹಮ್ಮಿಕೊಂಡಿದ್ದು, ಈ ಒಂದು ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿ ಆಶೀರ್ವಚನೆಯನ್ನು ನೀಡಿಸಿದಂತಹ ಪರಮಪೂಜ್ಯ ಶ್ರೀ ಶಿವಯೋಗಿ ದುರ್ಗಾನಂದ ಸ್ವಾಮೀಜಿಯವರಿಗೆ ಪ್ರೀತಿಪೂರ್ವಕ ಧನ್ಯವಾದಗಳನ್ನು ಸಲ್ಲಿಸುತ್ತೇನೆ. ಅದೇ ರೀತಿ ಪ್ರಧಾನ ಅರ್ಚಕರಾದಂತಹ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ತಲಪಾಡಿ ಗಣೇಶ್ ಭಟ್ ಸರ್ ಇವರು ಕೂಡ ದೀಪ ಪ್ರಜ್ವಲನೆ ಮಾಡಿ ಕಾರ್ಯಕ್ರಮಕ್ಕೆ ಶುಭ ಕೋರಿದ್ದಾರೆ. ಅವರಿಗೆ ಕೂಡ ಪ್ರೀತಿಪೂರ್ವಕ ಧನ್ಯವಾದ ಸಲ್ಲಿಸುತ್ತಿದ್ದೇನೆ. ಅದೇ ರೀತಿ ಈ ಒಂದು ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ಶ್ರೀಯುತ ಉಮೇಶ್ ಗಟ್ಟಿ ಅವರು ನೆರವೇರಿಸಿದ್ದಾರೆ. ಅವರಿಗೂ ಕೂಡ ಪ್ರೀತಿಪೂರ್ವಕ ಧನ್ಯವಾದಗಳನ್ನು ಅರ್ಪಿಸುತ್ತಿದ್ದೇನೆ. ಗಣ್ಯ ಉಪಸ್ಥಿತಿಯಲ್ಲಿ ಶ್ರೀ ಪ್ರವೀಣ್ ಕೆ ಕಾರ್ಯನಿರ್ವಹಣಾಧಿಕಾರಿ ತಲಪಾಡಿ ಕ್ಷೇತ್ರ ಇವರು ಕೂಡ ಕಾರ್ಯಕ್ರಮಕ್ಕೆ ಬಂದು ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಸಿದ್ದಾರೆ. ಅವರಿಗೆ ಪ್ರೀತಿಪೂರ್ವಕ ಧನ್ಯವಾದಗಳನ್ನು ಅರ್ಪಿಸುತ್ತಿದ್ದೇನೆ. ಅದೇ ರೀತಿ ಈ ಒಂದು ಭಜನೋತ್ಸವ ಸಮಿತಿ ತಲಪಾಡಿ ಇದರ ಅಧ್ಯಕ್ಷರಾಗಿ ಸತೀಶ್ ರಿಪವನ್ ಅವರು ಕಾರ್ಯಕ್ರಮಕ್ಕೆ ಭಾಗವಹಿಸಿ ಶುಭ ಹಾರೈಸಿದ್ದಾರೆ. ಅವರಿಗೂ ಕೂಡ ಪ್ರೀತಿಪೂರ್ವಕ ಧನ್ಯವಾದಗಳನ್ನು ಅರ್ಪಿಸುತ್ತಿದ್ದೇನೆ. ಗೌರವ ಉಪಸ್ಥಿತಿಯಲ್ಲಿ ಡಾಕ್ಟರ್ ಮೋಹನ್ ದಾಸ್ ರೈ ಸಾಂತ್ಯಗುತ್ತು ಇವರು ಕಾರ್ಯಕ್ರಮಕ್ಕೆ ಭಾಗವಹಿಸಿ ಶುಭ ಹಾರೈಸಿದ್ದಾರೆ. ಅವರಿಗೂ ಕೂಡ ಪ್ರೀತಿಪೂರ್ವಕ ಸ್ವಾಗತವನ್ನು ಬಯಸ್ತಾ ಇದ್ದೇನೆ. ಅನಂತರ ಶ್ರೀ ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಗುತ್ತು ಜಿಲ್ಲಾ ಬಿಜೆಪಿ ಮುಖಂಡರು ಇವರು ಕೂಡ ಕಾರ್ಯಕ್ರಮಕ್ಕೆ ಆಗಮಿಸಿ ಕಾರ್ಯಕ್ರಮಕ್ಕೆ ಶುಭವನ್ನು ಹಾರೈಸಿದ್ದಾರೆ. ಅವರಿಗೆ ಪ್ರೀತಿಪೂರ್ವಕ ಧನ್ಯವಾದಗಳನ್ನು ಅರ್ಪಿಸುತ್ತಾ ಇದ್ದೇನೆ. ಅದೇ ರೀತಿ ನಮ್ಮ ಅಖಿಲ ಕರ್ನಾಟಕ ಜನಜಾಗೃತಿ ಜಾಗೃತಿ ವೇದಿಕೆಯ ತಾಲೂಕು ಅಧ್ಯಕ್ಷರಾದಂಥ ಚಂದ್ರಶೇಖರ್ ಉಚ್ಚಿಲ್ ಸರ್ ಕೂಡ ಇವತ್ತು ನಮ್ಮ ಕಾರ್ಯಕ್ರಮಕ್ಕೆ ಬಂದು ಶುಭವನ್ನು ಹಾರೈಸಿದ್ದಾರೆ. ಅವರಿಗೆ ಪ್ರೀತಿಪೂರ್ವಕ ಧನ್ಯವಾದಗಳನ್ನು ಅರ್ಪಿಸ್ತಾ ಇದ್ದೇನೆ. ಶ್ರೀ ಸುರೇಂದ್ರ, ಯೋಜನಾಧಿಕಾರಿಗಳು, ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ, ಬಿಸಿ ಟ್ರಸ್ಟ್, ಮಂಗಳೂರು ತಾಲೂಕು, ಇವರು ಕೂಡ ಈ ಒಂದು ಕಾರ್ಯಕ್ರಮಕ್ಕೆ ಬಂದು ಕಾರ್ಯಕ್ರಮಕ್ಕೆ ಶುಭವನ್ನು ಹಾರೈಸಿದ್ದಾರೆ. ಅವರಿಗೆ ಪ್ರೀತಿಪೂರ್ವಕ ಧನ್ಯವಾದಗಳನ್ನು ಅರ್ಪಿಸ್ತಾ ಇದ್ದೇನೆ. ಆಡಳಿತ ಮೊಕ್ತೇಶ್ವರರು, ಶ್ರೀ ಕ್ಷೇತ್ರ ಕೊಂಡಾಣ ಹರ್ಷರಾಜ್ ಮುಂಜ, ಇವರು ಕೂಡ ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕವಾಗಿ ಆಗಮಿಸಿ ಶುಭವನ್ನು ಹಾರೈಸಿದ್ದಾರೆ. ಅವರಿಗೆ ಪ್ರೀತಿಪೂರ್ವಕ ಧನ್ಯವಾದಗಳನ್ನು ಅರ್ಪಿಸ್ತಾ ಇದ್ದೇನೆ. ಅದೇ ರೀತಿ ಶಿಕ್ಷಕರು ಮತ್ತು ಲೇಖಕರು ಶ್ರೀಮತಿ ವಿಜಯಲಕ್ಷ್ಮಿ ಕಟೀಲು, ಇವರು ಕೂಡ ನಮ್ಮ ಕಾರ್ಯಕ್ರಮಕ್ಕೆ ಆಗಮಿಸಿ ಪ್ರೀತಿಪೂರ್ವಕ ಶುಭವನ್ನು ಹಾರೈಸಿದ್ದಾರೆ. ಅವರಿಗೆ ಪ್ರೀತಿಪೂರ್ವಕ ಧನ್ಯವಾದಗಳನ್ನು ಅರ್ಪಿಸ್ತಾ ಇದ್ದೇನೆ. ಅದೇ ರೀತಿ ಸೋಮೇಶ್ವರ ವಲಯದ ಪ್ರಗತಿ ಬಂಧು ಸ್ವಸಹಾಯ ಸಂಘಗಳ ಒಕ್ಕೂಟದ ಅಧ್ಯಕ್ಷರಾದಂಥ ಶ್ರೀಮತಿ ಪ್ರಭಾವತಿ ಶೆಟ್ಟಿ, ಇವರು ಕೂಡ ಕಾರ್ಯಕ್ರಮದಲ್ಲಿ ಭಾಗಿಯಾಗಿದ್ದಾರೆ. ಇವರಿಗೆ ಪ್ರೀತಿಪೂರ್ವಕ ಸ್ವಾಗತವನ್ನು ಧನ್ಯವಾದಗಳನ್ನು ಬಯಸ್ತಾ ಇದ್ದೇನೆ. ಪ್ರಧಾನ ಅರ್ಚಕರು ಸ್ವಾಮಿ ಕೊರಗಜ್ಜ ಸಾನ್ನಿಧ್ಯ ನಡ ವಿಶ್ವನಾಥ್ ಕುಲಾಲ್, ಇವರು ಕೂಡ ಈ ಒಂದು ಕಾರ್ಯಕ್ರಮಕ್ಕೆ ಆಗಮಿಸಿ ಶುಭ ಹಾರೈಸಿದ್ದಾರೆ. ಇವರಿಗೆ ಕೂಡ ಪ್ರೀತಿಪೂರ್ವಕ ಧನ್ಯವಾದಗಳನ್ನು ಅರ್ಪಿಸ್ತಾ ಇದ್ದೇನೆ. ಧನ್ಯವಾದಗಳು. ಬತ್ತ ಸೇರ್ ನಂಚಿತ್ತನ ಮಾತ ಗಣ್ಯ ಬಿಣ್ಣೇರೆಲ್ಲ ಈ ಪೊರ್ತುಡು ಮೋಕೆಡು ಬುಡುಕೊರಂದು ನನದೊಂಬತ್ತ ಭಜನೋತ್ಸವ ಕಾರ್ಯಕ್ರಮ ಪ್ರಾರಂಭ ಆಪುಡು. ಬೈದ ನಂಚಿತ್ತನ ಮಾತ ಭಜನಾ ಮಂಡಳಿದ ಭಜಕ ಸದಸ್ಯರ್ನಕ್ಲೆ ಕ್ರಮ ಸಂಖ್ಯೆ ಭಜನಾ ಮಂಡಳಿದ ಸದಸ್ಯರು ಸಹಕರಿಸಬಹುದು. ಇತ್ತೆ ಶುರುವು ಮೂಜಿ ಸರ್ತಿ ಓಂಕಾರ ಮಾತ ಭಜನಾ ಮಂಡಳಿದ ಸದಸ್ಯರನ್ನೆಲ್ಲ ಓಂಕಾರನ ಮೂಜಿ ಸರ್ತಿ ದೀರ್ಘ ಉಸಿರುಡು ಜೋರಾದ ತಾಳತಿಟ್ಟಿಗೆ ಮಾತ ಭಜನಾ ಮಂಡಳಿದ ಸದಸ್ಯರಿಗೆ ತಾಳತಿಟ್ಟಿಗೆ ಕೈ ಮುಗಿದ ಕುಲ್ಲೋಡು ಮೂಜಿ ಸರ್ತಿ ಓಂಕಾರ ಒಟ್ಟಿಗೆ ಬೊಕ್ಕ ಶ್ಲೋಕ ಪಲ್ಪ ಅಲ್ಕಡ್ ಬೊಕ್ಕ ಕ್ರಮ ಸಂಖ್ಯೆ ಒಂಜಿ ಶ್ರೀ ವಾಣಿಯ ಗಾಣಿಗೆ ಭಜನಾ ಮಂಡಳಿದ ಭಜನಾ ಕಾರ್ಯಕ್ರಮ ಪ್ರಾರಂಭ. ಅಲ್ಕಡ್ ಬೊಕ್ಕ ಎರಡನೇ ಸಂಖ್ಯೆ ಶ್ರೀ ದುರ್ಗಾ ಪರಮೇಶ್ವರಿ ಶಿವಪುರ ತಯಾರಾದ. ಹರಿ ಓಂ ಹರಿ ಓಂ ಹರಿ ಓಂ ಹರಿ ಓಂ ಹರಿ ಓಂ ಹರಿ ಓಂ. शुक्लं भरदरं विष्णुं शशिवर्णं चतुर्भुजं प्रसन्नवदनं ध्याये सर्वविघ्नोपशान्तये सर्वमङ्गलमाङ्गल्ये शिवे सर्वार्थसाधिके शरण्ये त्र्यम्बके गौरि नारायणी नमोऽस्तुते। ಮಾತೆರ್ಲ ಬನ್ನಿ. ಶ್ರೀ ವಾಣಿಯ ಜಾಣಿಗೆ ಭಜನಾ ಮಂಡಳಿದ ಮಾತ ಭಜಕ ಮಂದುಲ್ಲ ನಿಖಲ್ನ ಕ್ರಮ ಸಂಖ್ಯೆ ಒಂಜಿ ಮುಲ್ಪಬೋದು ಕುಲುದು ಸಹಕರಿಸವಡು. ನನ್ನ ದುಂಬುಗು ಶ್ರೀ ದುರ್ಗಾ ಪರಮೇಶ್ವರಿ ಶಿವಪುರ ಕುಂಪಲ ಮುಲ್ಪದ ಬಲಿ ಭಜನಾ ಮಂಡಳಿದ ಸದಸ್ಯರೆಂದು ಭಜನಾ ಕಾರ್ಯಕ್ರಮ ನಡೆಪೆರಗೊಂಡು. ದುರ್ಗಾ ಪರಮೇಶ್ವರ ದೇವರನ್ನ ಈ ಕ್ಷೇತ್ರದ ಸಭಾಂಗಣಡು ಭಾರಿ ವ್ಯವಸ್ಥಿತವಾದ ಅವನುಂಟು. ಇದು ಮಾತ ನಮ್ಮ ಹಿಂದೂ ಧರ್ಮದ ಈ ಪುನರುತ್ಥಾನದ ಕಾರ್ಯಕ್ರಮ ಪಣಿಯರೆ ಭಾರಿ ಸಂತೋಷವನ್ನುಂಟು. ಈ ಕಾರ್ಯಕ್ರಮಡು ಅನೇಕ ಸಂಘ ಸಂಸ್ಥೆಗಳು ಇವತ್ತು ಭಾಗವಹಿಸಿದೆ. ದುಮ್ಮದ ದಿನಕುಲೆಡಿ ನಮ್ಮ ಜೋಕುಲೆಗಿ ಭಜನೆ ಕಲ್ತಿದೆ. ನಮ್ಮ ಸನಾತನ ಧರ್ಮದ ಪುನರುತ್ಥಾನವು ಈ ಭಜನೆ ಪ್ರೇರಣೆ ಕೊರಡು ಪಡೆದು ಮಾತೆರೆಲ್ಲ ಭಾಗವಹಿಸಿದ ಮಾತೆರೆಲ್ಲ ಶುಭ ಪಡೆದು ಧನ್ಯವಾದ. ಬಂಗಾರ ಮನಸ್ಸಿದ ಶ್ರೀ ದುರ್ಗಾ ಪರಮೇಶ್ವರಿ ದುರ್ಗಾ ಪರಮೇಶ್ವರ ಶಿವಪುರ ಕುಂಪಲ ಮುಲ್ಪದ ಭಜನಾ ಮಂಡಳಿದ ಮಾತ ಭಜಕ ಸದಸ್ಯರಿಗಳ ನನದೊಂಬುದು ಬಲೆ ಶ್ರೀ ಆದಿಶಕ್ತಿ ಚಾಮುಂಡೇಶ್ವರಿ ಮಾತೃ ಭಜನಾ ಮಂಡಳಿ ಕುಂಪಲ ಮುಲ್ಪದ ಭಜನಾ ಮಂಡಳಿದ ಸದಸ್ಯರಿಡ್ದು ಭಜನಾ ಕಾರ್ಯಕ್ರಮ ನಡಪರಗೊಂಡು ಅವೆಡ್ದು ಬೊಕ್ಕ ಶ್ರೀ ದುರ್ಗಾ ಪರಮೇಶ್ವರಿ ಮಹಿಳಾ ಭಜನಾ ಮಂಡಳಿ ಕಚ್ಚಾನಿ ತಲಪಾಡಿ ಇತ್ತೆ ಶ್ರೀ ಆದಿಶಕ್ತಿ ಚಾಮುಂಡೇಶ್ವರಿ ಮಾತೃ ಮಂಡಳಿ ಕುಂಪಲ ಮುಲ್ಪದ ಭಜನಾ ಮಂಡಳಿದ ಸದಸ್ಯರಿದ್ದು ಭಜನಾ ಕಾರ್ಯಕ್ರಮ. ಸ್ವಾಗತ ಮಲ್ತೊಂದುಲ್ಲ. ನಂದೊಂಬುಗು ಶ್ರೀ ದುರ್ಗಾ ಪರಮೇಶ್ವರಿ ಮಹಿಳಾ ಭಜನಾ ಮಂಡಳಿ ತಚ್ಚಾನಿ ತಲಪಾಡಿ ಮುಲ್ಪದ ಭಜನಾ ಮಂಡಳಿದ ಭಜಕಿರಿಡ್ದು ಭಜನಾ ಕಾರ್ಯಕ್ರಮ ನಡಪರಗೊಂಡು ಕೈಟಲ್ಲಿ ಅಲ್ಲಿ. ಸೊಲ್ಮೆಲು. ಶ್ರೀ ದುರ್ಗಾ ಪರಮೇಶ್ವರಿ ಮಹಿಳಾ ಭಜನಾ ಮಂಡಳಿ ಕಚ್ಚ ದಯವಿಟ್ಟು ಸಂಘಟಕರು ಐನದ್ದು ಬೇಗ ಜೋಕ್ಲೇನು ಫುಲ್ಲಾದ ಸಹಕರಿಸಾವಡು ಬಂದು ವಿನಂತಿ ಮಾಡ್ಕೊಂಡಿಲ್ಲ. ಐದು ಬೊಕ್ಕ ನಂದಗೋಕುಲ ಕುಣಿತ ಭಜನಾ ತಂಡ ತುಮಿನಾಡು ಮುಲ್ಪದ ತಂಡದ ಸದಸ್ಯರು ತಯಾರಾದ ಕೊಡು. ಈತೆ ದುರ್ಗಾ ಕುಣಿತ ಭಜನಾ ತಂಡ ದೇವಿಪುರ ಮುಲ್ಪದ ಭಜಕ ಸದಸ್ಯರೆಂದು ಭಜನಾ ಕಾರ್ಯಕ್ರಮ ಸಂಪನ್ನ. ಮುಲ್ಪ ಪನ್ಪುನಂಚಿತನ ಭಜನೆಯನ್ನು ನಿಕಲು ಪುನರಾವರ್ತನೆ ಮಲ್ಪೊಡು. ನಿಕಲೆ ಒಂಜೊಂಜಿ ಮೈಕ್ ಕೊರ್ತುಂಡು. ಮಾತ ಭಜನಾ ಮಂಡಳಿ ಅಂಜಿ ವಿನಂತಿ, ನಮ್ಮ ಭಜನಾ ಮಂಡಳಿ ಮಂಡಲ Bye. ಭಜನಾ ಮಂಡಳಿದ ಮಾತ ನಂದಗೋಕುಲ ಕುಣಿತ ಭಜನಾ ತಂಡ ತುಮಿನಾಡು ಮುಲ್ಪದ ಭಜಕೆರೆ ಭಜನಾ ಕಾರ್ಯಕ್ರಮ. ಅವರದ್ದು ಬೊಕ್ಕ ಶ್ರೀ ಮಹಾಕಾಳಿ ಭಜನಾ ಮಂಡಳಿ ತುಮಿನಾಡು ರೂಪದ ತಯಾರಗಳು ಇದೆ. ನಂದಗೋಕುಲ ಕುಣಿತ ಭಜನಾ ತಂಡ ತುಮಿನಾಡು ರೂಪದ ಭಜನೆ ಸದಸ್ಯರು ಭಜನಾ ಕಾರ್ಯಕ್ರಮ. ಸೊಲ್ಮೆಲು ಶ್ರೀ ನಂದಗೋಕುಲ ಕುಣಿತ ಭಜನಾ ತಂಡ ತುಮಿನಾಡು ಮುಲ್ಪದ ಮಾತ ಭಜಕ ಸದಸ್ಯರಿಗಳ ನನ್ನ ದುಂಬುಗು ಶ್ರೀ ಮಹಾಕಾಳಿ ಭಜನಾ ಮಂಡಳಿ ತುಮಿನಾಡು ಮುಲ್ಪದ ಭಜಕ ಸದಸ್ಯರಿದ್ದು ಭಜನಾ ಕಾರ್ಯಕ್ರಮ. ಕ್ರಮ ಸಂಖ್ಯೆ 7 ಶ್ರೀ ಮಹಾಕಾಳಿ ಭಜನಾ ಮಂಡಳಿ ತುಮಿನಾಡು ಮುಲ್ಪದ ಭಜಕ ಸದಸ್ಯರಿದ್ದು. पंचमञ्चसस्रं विकटमेव च। ಮಹಾಕಾಳಿ ಭಜನಾ ಮಂಡಳಿ ತುಮಿನಾಡು ಮಲ್ಪದ ಮಾತ ಭಜನಾ ಸದಸ್ಯರಿಗೆ ನಾನು ದುಂಬುಗು ಶ್ರೀ ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಭಜನಾ ಮಂಡಳಿ ದುರ್ಗಾಪುರ ಕಿನ್ಯ ಮುಲ್ಪದ ಭಜನಾ ಮಂಡಳಿದ ಭಜಕ ಸದಸ್ಯರಿಡಿದು ನನ್ನ ದುಂಬುದ ಭಜನಾ ಕಾರ್ಯಕ್ರಮ ನಡೆಪರಗೊಂಡು. ಇದು ಮೈಕ್ ದೀಪ್ ಐತಲ್ಲಿ ಒನ್ನೆ ಭಜನಾ ಮಂಡಳಿ ಏನು ಜಿಬಿರ. ಮಾಡಿದ Thank you. ಗಟ್ಟಿ ಸಮಾಜ ಮಹಿಳಾ ಮಂಡಳಿ ಸೋಮೇಶ್ವರ ದೇವಸ್ಥಾನ ಮುಖದ ಭಜನಾ ಮಂಡಳದ ಭಜಕ ಸದಸ್ಯರಿಗೆ ನನ್ನದುಂಬುದು ಭ್ರಮರಾಂಬೆ ಭಜನಾ ಮಂಡಳಿ ನಾಡಾರ್ ಮಡ್ಯಾರ್ ಮುಲ್ಪದ ಭಜಕ ಭಜನಾ ಕಾರ್ಯಕ್ರಮ. ಶ್ರೀ ದುರ್ಗಾ ಪರಮೇಶ್ವರಿ ಸೇವಾಸುತ ದೇವಿ ಮುಲ್ಪದ ಭಜನಾ ಮಂಡಳಿದ ಸದಸ್ಯರು ತಯಾರಾಗುವುದು. ಇತ್ತೆ ರಮಣಾಂಬೆ ಭಜನಾ ಮಂಡಳಿ ನಾಡಾರ್ ಮಡ್ಯಾರ್ ಮುಲ್ಪದ ಭಜಕರಿಗೆ ಭಜನಾ ಕಾರ್ಯಕ್ರಮ. ಕ್ರಮ ಸಂಖ್ಯೆ 10. ವೇದಿಕೆ ಬಂಧುಗಳಿಗೆ ನನ್ನ ದುಂಬುಗು ಶ್ರೀ ದುರ್ಗಾ ಪರಮೇಶ್ವರಿ ಸೇವಾ ಸಂಘ ದೇವಿಪುರ ತಲಪಾಡಿ ಮೂಲದ ಭಜನಾ ಮಂಡಲದ ಸದಸ್ಯರು ಭಜನಾ ಕಾರ್ಯಕ್ರಮ ನಡೆಸಿಕೊಂಡು ದಯವಿಟ್ಟು ಭಜನೆ ಆಯೋಜಿತ ಭಜನಾ ಮಂಡಲದಲ್ಲಿ ಏರ್ಲ ಹೋದರಲ್ಲಿ ಕೆಲವೇ ಕೊಟ್ಟು ಈ ಭಜನಾ ಕಾರ್ಯಕ್ರಮ ಮುಕ್ತಾಯ ಆದ ಸಮಾರೋಪ ಸಮಾರಂಭಗಳಿಗೆ ಮಾತ್ರೆಗಳ ಈ ವೇದಿಕೆಯಲ್ಲಿ ಕನ್ಯಾಧಿಕಾರಿಯನ್ನ ಸಮ್ಮುಖರು ಮಾತ್ರೆಗಳ ಪ್ರಮಾಣ ಪತ್ರ ಕೊಡಲು ನೀವು ಭೋಜನ ಪ್ರಮಾಣ ಪತ್ರ ಸಿಕ್ಕುಜಿ ಅಂಚಾದಿಸಿದಾಗ ಕಾರ್ಯಕ್ರಮದ ಪ್ರಾರಂಭದ ಮುಗಿದ ನಂತರ ನಮ್ಮೊಟ್ಟಿಗೆ ಎದುರು ಸಹಕರಿಸುವ ವಿನಂತಿ ಮಾಡಿಕೊಳ್ಳಲ್ಲ. ಸೋಲ್ಮೇಲೂರು ಶ್ರೀ ದುರ್ಗಾ ಪರಮೇಶ್ವರಿ ಸೇವಾ ಸಂಘ ದೇವಿಪುರ ಮುಂಪದ ಭಜನಾ ಮಂಡಳಿದ ಮಾತ ಬಜೆಗೆರಲ್ಲ. ನನದೊಂದು ಶ್ರೀದೇವಿ ಕುಣಿತ ಭಜನಾ ಭಜನೆ ಬೇಂದ್ರೆ ಕಣ್ಣು ಬಜೆಗೆರಡು ಭಜನಾ ಕಾರ್ಯಕ್ರಮ. ನಮ್ಮೊಟ್ಟಿಗೂ ದೇರಳಕಟ್ಟೆ ಭಜನಾ ಪರಿಷತ್ನ ಯಶಸ್ವಿ ಉಪಸ್ಥಿತರಲ್ಲಿ ನಮ್ಮ ಕಾರ್ಯಕ್ರಮದ ಮಾತಾಡಿದರು ಆತ್ಮೀಯವಾದ ಗೌರವ ಸಂದಿಗ್ಧವಂತಲ್ಲ ಭಜನಾ ಪರಿಷತ್ದ ಅಧ್ಯಕ್ಷ ಕೊಟ್ಟ ಭಜನಾ ಸಮಿತಿಯ ಸದಸ್ಯರಿಗೆ ಗೌರವಿಸುವ ಕೇಂದ್ರ. ಶ್ರೀದೇವಿ ಭಜನೆ ಬೆಂಗ್ರೆ ಕಣ್ವತೀರ್ಥ ಮುಲ್ಪದ ಭಜನಾ ಮಂಡಳಿದ ಸದಸ್ಯರಿಡಿದ ಭಜನಾ ಕಾರ್ಯಕ್ರಮ. ಅಬಿಡ್ದು ಬೊಕ್ಕ ಕ್ರಮ ಸಂಖ್ಯೆ 13 ಶ್ರೀರಾಮ ಭಜನಾ ಮಂದಿರ ತಲಪಾಡಿ. ಒಂದಾಯಿನ ಹಿಡಿದು ಬೊಕ್ಕ ಕ್ರಮ ಸಂಖ್ಯೆ 13 ಶ್ರೀರಾಮ ಭಜನಾ ಮಂದಿರ ತಲಪಾಡಿ ಮುಲ್ಪದ ಭಜನಾ ಮಂಡಳಿದ ಸದಸ್ಯರ ನಕಲು ತಯಾರಾದ ಕೊಡು. ಇತ್ತೆ ಶ್ರೀದೇವಿ ಭಜನೆ ಬೆಂಗ್ರೆ ಕಣ್ವತೀರ್ಥ ಮುಲ್ಪದ ಭಜನಾ ಮಂಡಳಿದ ಸದಸ್ಯರಿಡಿದ ಭಜನಾ ಕಾರ್ಯಕ್ರಮ. ತೀರ್ಥ ಮುಲ್ಪದ ಭಜಕ ಮಂಡಳಿದ ಭಜನೆ ಸದಸ್ಯರಿಗೆ ನನದೊಂಬುಗು ಶ್ರೀರಾಮ ಭಜನಾ ಮಂಡಳಿ ತಲಪಾಡಿ ಮುಲ್ಪದ ಭಜನಾ ಮಂಡಳಿದ ಭಜನೆ ಸದಸ್ಯರಿಗೆ ಭಜನಾ ಕಾರ್ಯಕ್ರಮ. ಿ. ನಮ್ಮೊಟ್ಟಿಗೂ ಶ್ರೀಯುತ ಗಿರೀಶ್ ಆಳ್ವ ಶ್ರೀ ದುರ್ಗಾ ಪರಮೇಶ್ವರಿ ಭಜನಾ ಮಂಡಳಿ ನೆಹರು ನಗರ ಬುಕ್ಕ ಕೃಷ್ಣ ಭಜನಾ ಮಂದಿರ ದ್ವಾರಕಾನಗರ ಮುಲ್ಪದ ಭಜಕ ಸದಸ್ಯರೆಡು. ನಮ್ಮ ಈ ಕಾರ್ಯಕ್ರಮ ಒಟ್ಟು ಗಣ್ಯರಾದ ಪುನಃ ಶ್ರೀಯುತ ವಸಂತ ರೈ ಕೋಟೆ ಸಂದರ್ಭದ ವಿಶೇಷವಾದ ಗಮನಬೇಕಾಗುವುದಿಲ್ಲ. ನಾನು ದೂರದ ಭಜನಾ ಮಂಡಳಿದ ನಿತ್ಯಾನಂದ ಮಕ್ಕಳ ತಂಡ ಅಂಗಡಿಗಳು ಸಂಗಡಿ ಅಂಚನೆ ನಮ್ಮೊಟ್ಟಿಗೂ ತಲಪಾಡಿ ಭಜನಾ ಪರಿಷತ್ತರ ಅಧ್ಯಕ್ಷರಾಗಿ ಶ್ರೀಯುತ ಪ್ರದೀಪ ಶೆಟ್ಟಿ ಅಂಚನೆ ಅರ್ಧನಾರೀಶ್ವರ ಭಜನಾ ಮಂಡಳದ ಶ್ರೀಯುತ ಸದಾನಂದ ಸದಾಶಿವಾಚಾರ್ಯರು ಈ ಭಜನಾ ಮಂಡಳಿಯ ಕ್ರಮ ಬುಕ್ಕ ಶ್ರೀ ದುರ್ಗಾಶಕ್ತಿ ಕುಣಿತ ಭಜನಾ ತಂಡ ಪರಂಗಳ ಕೈಯಾರ ಅಂಚನೆ ಶ್ರೀ ದುರ್ಗಾಶಕ್ತಿ ಭಜನಾ ತಂಡ ಪರಂಬುಳ ಕೈಯಾರ ಮುಲ್ಪದ ಒಟ್ಟು ಸೇರಿಗಿಡು ಭಜನಾ ಕಾರ್ಯಕ್ರಮ ನಡಪರಗೊಂಡು. ಶುರು ಮಾಡ್ಲೆ. ದುಂಬಿರೂಪದಿ ಬಂದೆಯ ಧರೆಯ ಭಾರವ ಇರುವಲೆಂದೇ ದುಂಬಿರೂಪದಿ ಬಂದೆಯ ನಿನ್ನಾಡಿಗಳ ಹೂಗಳ ನನ್ನ ಮಹಿಮ ಪ್ರಸಾದವ ಮಾಲಿಕೆ ವರಮಾಲೆಯ ವರಮಾಲೆಯ ರಾಮರೇ ಮಾಲಿಕೆ ವರಮಾಲೆಯ ಸೊಲ್ಮೆಲು ಶ್ರೀ ನಿತ್ಯಾನಂದ ಮಕ್ಕಳ ಕುಣಿತ ಭಜನಾ ತಂಡ ಅಂಗಡಿ ಪದವು ಹೊಸಂಗಡಿ ಮುಖದ ಮಂಡಳಿದಾಗಲಿಗೆ ನನದುಂಬುಗು ಶ್ರೀ ದುರ್ಗಾಶಕ್ತಿ ಕುಣಿತ ಭಜನೆ ಅಂಚನೆ ಶ್ರೀ ದುರ್ಗಾಶಕ್ತಿ ಪರಂಬಳ ಕೈಯಾರು ಭಜನಾ ಮಂಡಳಿ ಮುಗುಳಿದ ಭಜನಾ ಕಾರ್ಯಕ್ರಮ ನಡಪರ ಉಂಡು ಅವೆಡ್ದು ಬೊಕ್ಕ ಶ್ರೀ ದುರ್ಗಾ ಭಜನಾ ಮಂಡಳಿ ದೇವಿಪುರ ಮೊಗಲು ತಯಾರಾದ ಪೊಡು ನಮ್ಮೊಟ್ಟಿಗೂ ಶ್ರೀಮತಿ ಶೋಭಾ ಉಲ್ಲೇರು ಕರಿನ ಇರುವ ವರ್ಷದ ಪಿರ ಮುಲ್ಪ ಸೇವಾನಿರತರಾದ ಕರ್ತವ್ಯ ನಿರ್ವಹಣೆ ಮತ್ತು ನಂಚಿತನ ಶ್ರೀಮತಿ ಶೋಭಾ ಮೇರು ಉಪಸ್ಥಿತರುಳ್ಳೇರು. ಅಂಚನೆ ಜ್ಞಾನ ವಿಕಾಸ ಸಮನ್ವಯಾಧಿಕಾರಿಗಳಾದ ಪುನಃ ಶ್ರೀಮತಿ ಆಶಾ ಚಂದ್ರ, ಅಂಚನೆ ಲೆಕ್ಕ ಪರಿಶೋಧಕರಾದ ಪುನಃ ನೀಲಯ್ಯರ್, ಟಿ ಎನ್ ಓದಿ ಪುನಃ ಅಂಚಿತನ ಪ್ರಶಾಂತ್ ಧೈರ್ಯದ ವೇದಿಕೆದ ಮುಂಭಾಗ ಬದ್ದದೊಂಜಿ ಗೌರವವನ್ನು ಸ್ವೀಕಾರ ಮಲ್ಪೊಡು ನಿಂಗಳ ವಿನಂತಿ ಮಾಡ್ಕೊಂದಿಲ್ಲ. ಇತ್ತೆ ದುರ್ಗಾಶಕ್ತಿ ಕುಣಿತ ಭಜನೆ ಅಂಚನೆ ದುರ್ಗಾಶಕ್ತಿ ಭಜನಾ ಮಂಡಳಿ ಪರಂಬಳ ಕೈಯಾರು ಮುಲ್ಪದ ಭಜಕಿರಡು ಭಜನಾ ಕಾರ್ಯಕ್ರಮ. ಓ ದುರ್ಗಾ ಶಕ್ತಿ ಕುಣಿತ ಭಜನೆ ಅಂಚನೆ ಶ್ರೀ ದುರ್ಗಾ ಶಕ್ತಿ ಭಜನಾ ಮಂಡಳಿ ಪರಂಬುಳ ಮುಲ್ಪದ ಭಜನಾ ಮಂಡಳಿದ ಸದಸ್ಯರನ್ನ ಈ ಸಂದರ್ಭದಲ್ಲಿ ಅಭಿನಂದನೆ ಸಲ್ಲಿಸುವುದಿಲ್ಲ. ನನ್ನೊಂದು ಶ್ರೀ ದುರ್ಗಾ ಭಜನಾ ಮಂಡಳಿ ದೇವಪುರ ಮುಲ್ಪದ ಭಜನಾ ಬಲಿಕೆರೆ ಭಜನಾ ಕಾರ್ಯಕ್ರಮ ಡೈರಿ ಮನಸ್ಸು ಬಾಕಿ ತನಕ ಏನಾದರೂ ಬೇಗ ಮನಸ್ಸು ಬರೋದು. ನನ್ನ ರಕ್ತ ತಂಡದ ಭಜನಾ ಕಾರ್ಯಕ್ರಮ ಬೊಕ್ಕ ಜೋಕಿನ ಕುಣಿತ ಭಜನಾ ಕಾರ್ಯಕ್ರಮ ಉಂಟು. ಬೊಕ್ಕ ಸಭಾ ಕಾರ್ಯಕ್ರಮ, ಸಮಾರೋಪ ಕಾರ್ಯಕ್ರಮ ಬರೋಲ್ಲ. ಇತ್ತೆ ಶ್ರೀ ದುರ್ಗಾ ಭಜನಾ ಮಂಡಳಿ ದೇವಿಪುರ ಮುಲ್ಪದ ಭಜಕೆರೆ ಭಜನಾ ಕಾರ್ಯಕ್ರಮ. Thank ಸೋಲ್ಮೇಲು ನನ್ನ ದುಂಬುಗು ಶ್ರೀ ಅರಸು ಕೃಪಾ ಜೈ ವೀರಮಾರುತಿ ಭಜನಾ ತಂಡ ಮಾಡ ಮಂಜೇಶ್ವರ ಅಂಚನೆ ಶ್ರೀ ವೀರಮಾರುತಿ ವ್ಯಾಯಾಮ ಶಾಲೆ ಉದ್ಯಾವರ ಮಾಡ ಮುಲ್ಪದ ಭಜಕೆರಡು ಭಜನಾ ಕಾರ್ಯಕ್ರಮ ಅವಿಡ್ದು ಬೊಕ್ಕ ದೇವಸ್ಥಾನದ ಅಂಗಣದ ಸುತ್ತ ಬೈದನಂಚಿತನ ಮಾತಾ ಕುಣಿತ ಭಜನಾ ಮಂಡಳಿದ ಭಜಕೆರಡು ಕುಣಿತ ಭಜನಾ ಕಾರ್ಯಕ್ರಮ ನಡಪರಗೊಂಡು ದಯದೀದ್ ಮಾತಾ ಕುಣಿತ ಭಜನಾ ಮಂಡಳಿದ ಸದಸ್ಯರನ್ನಕಲ್ಲ అయినత ಬೇಗ ಲೈನ್ ಮಲ್ಪೊಡು ವೇದಿಕೆಡ್ ಭಜನೆ ಪನ್ಪೆರೆ ಐಕ್ ನಿಕುಲು ಪಜ್ಜೆ ಪಾಡೋಡು అయినత ಬೇಗ ಸಂಘಟಕರ್ನಕಲು ಒಂಚೂರು ಸಹಕಾರ ಕೊರ್ಲೆ అయినత ಬೇಗ ಲೈನ್ ಮಲ್ಪೊಡು ಒಂದು ಅಕೇರಿದ ಭಜನಾ ಕಾರ್ಯಕ್ರಮ ಹಿಡಿದು ಬೊಕ್ಕ ಕುಣಿತ ಭಜನಾ ಕಾರ್ಯಕ್ರಮ ನಡಪರಗೊಂಡು ಇತ್ತೆ ಶ್ರೀ ಅರಸುಕೃಪಾ ಜೈ ವೀರಮಾರುತಿ ಭಜನಾ ತಂಡ ಮಾಡ ಮಂಜೇಶ್ವರ ಅಂಚನೆ ಶ್ರೀ ವೀರಮಾರುತಿ ವ್ಯಾಯಾಮ ಶಾಲೆ ಉದ್ಯಾವರ ಮಾಡ ಮುಕುಲ್ನ ಒಟ್ಟು ಸೇರಿಗೆಡು ಭಜನಾ ಕಾರ್ಯಕ್ರಮ ಇತ್ತೆ. वसुदेवसुतं देवा कंसचाणूरमर्दनं देवकी परमानन्दं कृष्णं वन्दे जगद्गुरु। ಪೋಗುಣ ಬಾರೋ ರಂಗ ಮಾಡಿ ಸೋತರಂತೆ. ಪಾಂಡವರು ಕೌರವರು ಲೆಕ್ಕ ಮಾಡಿ ಸೋತರಂತೆ. ರಾಜ್ಯವನ್ನು ಬಿಡಬೇಕಂತೆ, ರಂಗವಿಡಲ ಬರಬೇಕಂತೆ. ರಾಜ್ಯವನ್ನೇ ಬಿಡಬೇಕಂತೆ, ರಂಗವಿಡಲ ಬರಬೇಕಂತೆ. ಹೋಗೋಣ ಬಾರೋರಂಗ, ಹೋಗೋಣ ಬಾರೋರಂಗ, ಹೋಗೋಣ ಬಾರೋರಂಗ, ಕೋಡಿ ಯಮುನಾ ತೀರದಲ್ಲೇ. ಹೋಗೋಣ ಬಾರೋರಂಗ, ಕೋಡಿ ಯಮುನಾ ತೀರದಲ್ಲೇ. ಹೋಗೋಣ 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 ಹೋಗೋಣ. ಸೊಲ್ಮೆಲು ಶ್ರೀ ಅರಸು ಕೃಪಾ ಜೈವೀರ ಮಾರುತಿ ಕುಣಿತ ಭಜನಾ ತಂಡ ಮಾಡ ಮಂಜೇಶ್ವರ ಅಂಚನೆ ಶ್ರೀ ವೀರಮಾರುತಿ ವ್ಯಾಯಾಮ ಶಾಲೆ ಉದ್ಯಾವರ ಮಾಡನುಂಪದ ಭಜನಾ ಮಂಡಳಿದ ಭಜಕ ಸದಸ್ಯರಿಗೆ ನನದುಂಬುಗು ಕುಣಿತ ಭಜನಾ ಕಾರ್ಯಕ್ರಮ ನಡಪರಗೊಂಡು ಕುಣಿತ ಭಜನಾ ಕಾರ್ಯಕ್ರಮ ನಡೆಸಬಹುದು. ವೇದಿಕೆ ಬ್ರಹ್ಮಶ್ರೀ ನಾರಾಯಣ ಗುರು ಪಂದ್ಯಕೂಟದ ಅಶೋಕ ಪರಾಗ ಸುಧೀರ್ ಶೆಟ್ಟಿ ಕೂಡಲೇ ಕುಣಿತ ಭಜನಾ ಕಾರ್ಯಕ್ರಮದ ಜೋಗುಗಳು ತಯಾರಾಗಬೇಕು. ಹಲೋ ಅದೇ ಹಾಂ ಅದೇ ಹಲೋ ಈಗ ಭಜನೆ ಮಾಡೋಣ ಬನ್ನಿರೋ ಅನ್ನುವಂಥ ಆಗ್ರಹಕ್ಕೆ ಎಲ್ಲರೂ ಹೊಡಬೇಕು, ಹೊಡಿಬೇಕು. ಮಂಗಳ. ತಲಪಾಡಿ ಕ್ಷೇತ್ರದ ಬಂಗಾರ ಮನಸ್ಸದ ನಮ್ಮದು ಪನ್ಪುನ ಭಜನೆ ಇದು ಮಾತ ಜೋಕುಲ್ಲ ಕುಣಿತ ಭಜನೆ ಸಾಕಾರ ಮನ್ಪೊಡು. ಅಕೇರಿಗೆ ಒಂಜಿ ಕುಣಿತ ಭಜನೆ ಅಲ್ತರದ ಬೊಕ್ಕ ಭಜನಾ ಮಂಡಳದ ಮಾತು ಜೋಕುಲ್ಲ ಬತ್ತು ಸಭಾವೇದಿಕೆ ದೊಂಬು ಬತ್ತು ಕುಲ್ಲೋಡು ದೇವರಿಗೆ ಮಹಾಮಂಗಳಾರತಿ ಅಪ್ಪನ ಬೊಕ್ಕ ಸಮಾರೋಪ ಸಮಾರಂಭ ಕಿಂಚಿತ್ ಎಲ್ಲಿಯ ಸಾಂದರ್ಭಿಕ ಮಾತ್ರ ಸಮಾರೋಪ ಅಲ್ತರದ ಬೊಕ್ಕ ಇಕ್ಲಿಗೆ ಪೋಲಿ ಇತ್ತೆ ಕಡೆಯದ ಒಂಜಿ ಕುಣಿತ ಭಜನೆ. Oh, ಕ್ರೀಡೆಯಾಡುವ ಸಾರಸಾಕ್ಷ ಕೃಷ್ಣನು ಕೊಳಲನೂದುವ ಕ್ರೀಡೆಯಾಡುವ ಸಾರಸಾಕ್ಷ ಕೃಷ್ಣನು ಕೊಳಲನೂದುವ ಕೃಷ್ಣ ಕೃಷ್ಣ ಯಾವನೀತನೆಂದು ಚಿಂತೆ ಮಾಡಿದಾಯಿತು ಗೋವಳನಿವನಲ್ಲವೆಂದು ನಿರ್ಧರಾಯಿತು ಯಾವನಾದರೇನು ಇವನ ಕಣವು ಕಾಣದೆ ಜೀವನ ಕಳೆಯುವುದೇ ದೊಡ್ಡ ಭಾರವಾಯಿತು ಜೀವನ ಕಳೆಯುವುದೇ ದೊಡ್ಡ ಭಾರವಾಯಿತು ತಾರೆ ಸಖಿ ತಾರೆ ಸಖಿ ಹೋಗುವ ರಾಸ ಕ್ರೀಡೆಯಾಡುವ ಸಾರಸಾಕ್ಷ ಕೃಷ್ಣನು ಕೊಳಲನೂದುವ ತಾರೆ ಸಖಿ ಹೋಗುವ ರಾಸ ಕ್ರೀಡೆಯಾಡುವ ಸಾರಸಾಕ್ಷ ಕೃಷ್ಣನು ಕೊಳಲನೂದುವ ಕೃಷ್ಣ ಮಂದಹಾಸದಿಂದ ಸಕಲ ಜಗವ ಬೆಳಗುವ ಚಂದ್ರನು ತಾನಿವನ ನೋಡಿ ಬಹಳ ನಾಚುವ ಸಾಂದ್ರವಾಯು ಅಂತರಿಕ್ಷ ಮಧುರನಾಗದಿ ಮಂದಮಲಯ ಮಾರುತ ಕಲೆಯ ನಾಡುವ ಮಂದಮಲಯ ಮಾರುತ ಕಲೆಯ ನಾಡುವ ತಾರೆ ಸಖಿ ತಾರೆ ಸಖಿ ಪೊಗುವ ರಾಸ ಕ್ರೀಡೆಯಾಡುವ ಸಾರಸಾಕ್ಷ ಕೃಷ್ಣನು ಕೊಳಲನೂದುವ ತಾರೆ ಸಖಿ ಪೊಗುವ ರಾಸ ಕ್ರೀಡೆಯಾಡುವ ಸಾರಸಾಕ್ಷ ಕೃಷ್ಣನು ಕೊಳಲನೂದುವ ಕೃಷ್ಣ ಕೃಷ್ಣ ಭಜನಾ ಮಂಡಳಿದ ಮಾತ ಭಜಕೆಲ್ಲ ವೇದಿಕೆದ ಮುಂಭಾಗವು ಬರಡು ಇತ್ತ ತಾನೇ ಒಂಜಿ ಮೊಬೈಲ್ ತಗದು ಪೋತುಂಡು ಒಂಜಿ ಅಣ್ಣೇರು ಬತ್ತ ಪಂಡೇರು ಆರು ಪಂಡದ ಒಂಜಿ 2 ನಿಮಿಷ ಅನಗ 2 ಜನ ಹುಡುಗನಕ್ಲೆ ಬತ್ತದ ಪಂಡೇರು ಎಂಗ್ಲೆ ಒಂಜಿ ಮೊಬೈಲ್ ತೆಗೆದು ನಾವು ಕೌಂಟ್ ಕೊಡ್ತಾ ಅಂದು ಒಂದು ಈ ಮಣ್ಣದ ಕಾರಣಿಕದ ಸತ್ಯ ದಾರಿಕೆಂಡ ಒಂದು ನಮ್ಮ ಮಾತೆರ್ಲ ಭಜಕೇರು ಸೇರ್ದ ಮುಲ್ಪ ಬೊಡ್ಚಾಂದನ ಓವುಲ ಆಪುಜಿ ಈ ಪುಣ್ಯದ ಜಾಗರ ಸೇರಿದ ಅಂಚಿನ ಮಾತೆರ್ಲ ನಮ್ಮ ಮಾತ ಧನ್ಯರು ಅಂಚಾದಪ್ಪನಾಗ ಏರ್ ಅಣ್ಣರ ಮೊಬೈಲ್ ತಗದು ಪೋತಂಡ ಏರ್ನ ಮೊಬೈಲ್ ಅವರು ಕೌಂಟರ್ ತಿಗದಂಡ ಅಲ್ಪಾಡ್ದು ಜತೊನ್ಲೆ ಪಂಡ ಎರಡು ವಿನಂತಿ ಮಲ್ತೊಂದುಲ್ಲ ಭಜನದ ಭಜಕ ಮಂಡಲದ ಮಾತ ಸದಸ್ಯರನ್ನ ಬದದ ವೇದಿಕೆದ ಮುಂಬಾಗೋಡು ಆಸಿನರವಡು ಇತ್ತೆ ಭಜನದ ಮಂಗಳೋತ್ಸವ ಆಪುಡು ಅಲ್ತಿಡ್ದು ಬೊಕ್ಕ ಎಲ್ಲಿ ಒಂಜಿ ಸಮಾರೋಪ ಸಮಾರಂಭ ನಡಪೆರಗೊಂಡು ಸಮಿತಿದ ಮಾತ ಪದಾಧಿಕಾರಿನಕ್ಕೆಲ್ಲ ವೇದಿಕೆದ ಮುಂಭಾಗಕ್ಕೆ ಬರಡು ಪೂಜ್ಯ ಗಣೇಶ್ ಭಟ್ರು ಆಡಳಿತ ನಮ್ಮ ಈ ಕ್ಷೇತ್ರದ ಪ್ರಧಾನ ಅರ್ಚಕ ರಂಜನೆ ಶ್ರೀತ ಸತೀಶ್ ದೀಪಂ ಅಧ್ಯಕ್ಷರೇ ಭಜನೋತ್ಸವ ಸಮಿತಿ ತಲಪಾಡಿ. ಈ ವಲಯದ ಮೇಲ್ವಿಚಾರಕರು ಮೋಹನ್ ಕುಮಾರ್, ಶ್ರೀಮತಿ ಆಶಾ ಗಟ್ಟಿಮಡ್ಯಾರ್ ಉಪಾಧ್ಯಕ್ಷರು ಭಜನೋತ್ಸವ ಸಮಿತಿ ತಲಪಾಡಿ, ಪ್ರಕಾಶ್ ಕೀನ್ಯಾ ಕಾರ್ಯದರ್ಶಿಗಳು ಭಜನೋತ್ಸವ ಸಮಿತಿ ತಲಪಾಡಿ, ಶ್ರೀಮತಿ ಪ್ರಿಯಾ ಎನ್ ಬಂಗೇರ ಕೋಶಾಧಿಕಾರುಲು, ಶಶಿಕಲಾ ಗಟ್ಟಿ ಜೊತೆ ಕಾರ್ಯದರ್ಶಿಗಳು, ಅಂಚನೆ ಈ ವಲಯದ ಪೂರ ಸೇವಾ ಪ್ರತಿನಿಧಿಗಳು, ಪ್ರಗತಿ ಬಂಧು ಸ್ವಸಹಾಯ ಸಂಘಗಳ ಒಕ್ಕೂಟ ನೆತ್ತ ಪದಾಧಿಕಾರಿಗಳು, ಶೌರ್ಯ ವಿಪತ್ತು ತಂಡದ ಪದಾಧಿಕಾರಿಗಳು, ಅಂಚನೆ ಸಂಘಟನಾ ಕಾರ್ಯದರ್ಶಿ ಆದಿಪ್ಪನ ಶ್ರೀಮತಿ ದೀಪ್ತಿ, ಶ್ರೀಮತಿ ರೇವತಿ ವಿಶ್ವನಾಥ್, ಆಶಾ ಶಿವಪ್ರಸಾದ್ ಕಣುತೀರ್ಥ, ನವಿತಾ ಗಟ್ಟಿ, ಪ್ರಭಾಕರ್ ಕುಂಪಲ, ಶ್ರೀನಿವಾಸ್ ಶೆಟ್ಟಿ, ಸತೀಶ್ ಶೆಟ್ಟಿ ದೇವಪುರ. ನೀವು ಮಾತಾಡಲ ವೇದಿಕೆದ ಮುಂಭಾಗಕ್ಕೂ ಬರಡು. ಅಂಚನೆ ನಮ್ಮೊಟ್ಟಿಗೂ ಕಾರ್ಯಕ್ರಮಕ್ಕೂ ಸೇರೊಂದು ಪುನಂಚಿತನ ಗಣ್ಯಾತಿ ಗಣ್ಯರು, ಮಂಗಳೂರು ತಾಲೂಕು ಯೋಜನಾ ಕಚೇರಿ ಯೋಜನಾಧಿಕಾರಿಗಳ ಆದಿ ಪುನಂಚಿತನ ಶ್ರೀಯುತ ಸುರೇಂದ್ರ ಕುಮಾರ್. ಕಾರ್ಯಕ್ರಮದ ಅಂತಿಮ ಹಂತಡು ನಮ್ಮಲ್ಲ ಇತ್ತೆ ಭಜನೆಗೆ ಮಂಗಳ ಅವರಗೊಂಡು ಅಲ್ತಿಡಿದ ಬೊಕ್ಕ ಸಮಾರೋಪ ಸಮಾರಂಭ. ಸತೀಶಣ್ಣ ಅಧ್ಯಕ್ಷ ಉಮೇಶ್ ಗಟ್ಟಿ, ಅಂಚನೆ ನಮ್ಮೊಟ್ಟಿಗೆ ತಾನೇ ಮಂಜೇಶ್ವರ ಯೋಜನಾ ಕಚೇರಿ ವ್ಯಾಪ್ತಿಯ ಭಜನಾ ಪರಿಷತ್ತಿನ ಅಧ್ಯಕ್ಷರಾಗಿ ದಿನೇಶ್ ದೇವಗೌಡರಿಗೆಲ್ಲ ಒಟ್ಟು ಸೇರಿದ್ದಾರೆ. ವೇದಿಕೆ ಮುಂಭಾಗದಲ್ಲಿ ಮತ್ತು ಸೇರುವ ನಂಚಿನ ಮಹಾಗಣ್ಯಗಳ ಕಾರ್ಯಕ್ರಮಗಳು ಜೊತೆಯಾವರು. ಇದೆ ಭಜನೆಗೆ ಮಂಗಳ ಮೋಹನ್ ಸರ್ ಬಲೆ ಸರ್ ಕಮಿಟಿಯ ಮಾತ ಸದಸ್ಯರ ದಯವಿಟ್ಟು ಬೇಜಾರು ಮಾಡ್ತಾರೆ. ನಮ್ಮೊಟ್ಟು ಸೇರೋಣ ಕಾರ್ಯಕ್ರಮ ಜೊತೆಯಾವರು ಬಂಧನಗಳ ವಿನಂತಿಸಲ್ಲ. ದಯದೀದಿ ಗಣೇಶ್ ಭಟ್ರಲ್ಲಿ ತಂದಲೆ ನಮ್ಮ ಕ್ಷೇತ್ರದ ಪ್ರಧಾನ ಅರ್ಚಕರು ಶ್ರೀಯುತ ಗಣೇಶ್ ಭಟ್ರು, ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ತಲಪಾಡಿ ಮಲ್ಪದ ಪ್ರಧಾನ ಅರ್ಚಕರು ಶ್ರೀದೇವಿಯರಿಗೆ ಮಹಾಮಂಗಳಾರತಿ ಮಲ್ಪಡು ಅನ್ಪಣದು ಕರಡ ವಿನಂತಿ ಮಲ್ತೊಂದು. ಇತ್ತೆ ಭಜನೆ ಪನ್ಪ ಮುಲ್ಪ ಚಲಿಸುವ ಜಲದಲ್ಲಿ ಮತ್ಸನಿಗೆ ಅವು ಭಜನೆ ಜನಗಳಿಗೆ ಗೊತ್ತಿತ್ತನವೇ ಅವೇನು ಮಾತೆಲ್ಲ ನಿಕಲು ಪುನರಾವರ್ತನೆ ಮಲ್ಪಡು. ಅಂತ ನೀವು ಮಾಡಿ ಮತ್ತು ನಮ್ಮ ಕಮಿಟಿ ಆರತಿ ರೆಡಿ ಮಾಡಿ ಇದ್ದೇನೆ. ಮತ್ತು ಆರತಿ ಅಧ್ಯಕ್ಷರು ನಾನು ಅಧ್ಯಕ್ಷರು ಒಮ್ಮೆ ತಗೊಳ್ಳಿ, ಕೈ ಜೋಡಿಸಿ ಎಸ್ಪಿಗಳಿಗೆ ಕೊಡಿ, ಕಮಿಟಿಯವರಿಗೆ ಕೊಡಿ, ಮಾಡಿದರೆ ಬಾಕಿ ಅವರ ಬಳಿ. ಎಸ್ ಪಿ ನಗರ ದಯದೀದು ಮಾತಾ ಭಜನಾ ಮಂಡಳದಕ್ಕೆಲ್ಲ ಸಹಕರಿಸುವವರು ಚೂರು ಪಾತ್ಯರಬಲ್ಲಿ. ಚಲಿಸುವ ಜಲದಲ್ಲಿ ಮತ್ಸ್ಯನಿಗೆ ಹಿರಿಯ ಬೆನ್ನಲೆ ತೋರಣಿಗೆ ಕರೆಯನ್ನು ತರಿಸಿದ ವರಹವತಾರಿಗೆ, ಕರೆಯನ್ನು ತರಿಸಿದ ವರಹವತಾರಿಗೆ. ಜಯ ಮಂಗಳ ಮಂಗಳ. ಮಂಗಳಂ. ಜಯ ಮಂಗಳಂ ಜಯ ಮಂಗಳಂ ಮಂಗಳಂ ಶುಭ ಮಂಗಳಂ ಮಂಗಳಂ ಜಯ ಮಂಗಳಂ ಮಂಗಳಂ ಶುಭ ಮಂಗಳಂ. ಶ್ರೀ ಮಹಾಗಣಪತಿ ದೇವರ ಪಾದಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ. ಸಮಿತಿಯ ಸದಸ್ಯರ ಸಭಾ ಕಾರ್ಯಕ್ರಮದ ವ್ಯವಸ್ಥೆ ನಿತ್ಯ ಸಾಂಕೇತಿಕ ಸಭಾ ಕಾರ್ಯಕ್ರಮ ಮಾಡುವ ನಮ್ಮ ಮುಂಪಡೆದ ಮುಂಜಾನೆ ಗಣ್ಯರ ನಾಟಿ ಮಾತಾಡುತ್ತ ಮತ್ತು ಸೇರೊಂದಿದೆ. ಶ್ರೀಯುತ ಸಂತೋಷ್ ಗೋಲಿಯಾರ್ ನಮ್ಮ ಉಪಸ್ಥಿತಿ ಸಂದರ್ಭ ವಿಶೇಷವಾದ ಗೌರವಿಸುವುದಿಲ್ಲ. ಈ ಕಾರ್ಯಕ್ರಮದ ಹಿರಿಯ ಪ್ರಜೆಯನ್ನು ನಮ್ಮ ಗೌರವಿಸಬೇಕಲ್ಲ. ಸುಮಾರು 70 ವರ್ಷಗಳ ಬೀಜ ನಿರಂತರವಾಗಿ ಭಜನಾ ಕ್ಷೇತ್ರಗಳು ನಮ್ಮೆಲ್ಲ ಸಾಧನೆ ಮತ್ತು ಚಿತ್ರ ಹಿರಿಯ ಭಜನೆಯನ್ನು ನಮ್ಮ ಚಂದ್ರೂರು ಗೌರವಿಸಲ್ಲ. ಹರಿ ಓಂ ಹರಿ ಓಂ. ಶ್ರೀಯುತ ಜಯ ಪೂಜಾರ್ಲು ನಮ್ಮೊಟ್ಟಿಗೂ ಸೇರೊಂದಿರು. ಅದರ ಉಪಸ್ಥಿತಿ ಸಂದರ್ಭಡು ಗೌರವಿಸುವ ಒಂದಿಲ್ಲ. ಶ್ರೀಯುತರಿಗೆ ಈ ಕಾರ್ಯಕ್ರಮದ ಪರವಾದ ಗೌರವ ಅರ್ಪಣೆ ಮಲ್ಕೊಡು ನಮ್ಮ ಸಮಿತಿದ ಅಧ್ಯಕ್ಷರಾಯನ ಚಿತ್ತನ ಶ್ರೀಯುತ ಸತೀಶ್ ದೀಪಂಬೀರ್ ಗೌರವ ಅರ್ಪಣೆ ಮಲ್ತೀರಿ. ಏರ್ಪೋರ್ಟ್ ದಯವಿಟ್ಟು ಮಾತಾ ಭಜನಾ ಮಂಡಳದ ಭಜಕ ಸದಸ್ಯರ ಕುಲ್ಲೂರು ಈ ಸಮಾರಂಭ ಸಮಾರಂಭಗಳು ಉಪಸ್ಥಿತರಿರುವ ಶ್ರೀಯುತ ಗಣೇಶ್ ಭಟ್, ಪ್ರಧಾನ ಅರ್ಚಕರು ಶ್ರೀ ದುರ್ಗಾಪರಮೇಶ್ವರಿ ದೇವಸ್ಥಾನ ತಲಪಾಡಿ, ಅಂಜನೆ ಶ್ರೀಯುತ ಉಮೇಶ್ ಶೆಟ್ಟಿ ಅಧ್ಯಕ್ಷರು ಧರ್ಮಸ್ಥಳ ಮಂಜುನಾಥೇಶ್ವರ ಭಜನಾ ಪರಿಷತ್ ಕುಡ್ಲ ತಾಲೂಕು, ಶ್ರೀಯುತ ಸತೀಶ್ ದೀಪಂ ಭಜನೋತ್ಸವ ಸಮಿತಿ ಅಧ್ಯಕ್ಷರು, ಅಂಜನೆ ಶ್ರೀಯುತ ಸಂತೋಷ್ ಕುಮಾರ್ ರೈ ಬೋಡಿಯ ಮಾಜಿ ಅಧ್ಯಕ್ಷರು ಮೈಸೂರು ಎಲೆಕ್ಟ್ರಿಕಲ್ ಬೆಂಗಳೂರು, ಅಂಜನೆ ಶ್ರೀಯುತ ಸುರೇಂದ್ರ ಯೋಜನಾಧಿಕಾರಿಗಳು ಶಿಕ್ಷಕ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಅಂಚನೆ ಭಜನಾ ಪರಿಷತ್ದ ತಾಲೂಕು ಸಂಚಾಲಕರ ವೇದಿಕೆ ಆಸೀನರಾದ ವಿನಂತಿ ಮಾಡಿಕೊಂಡಿಲ್ಲ. ಅಂಚನೆ ಶ್ರೀಯುತ ದಿನೇಶ್ ಚೇರ್ಗೋಡಿ ಅಧ್ಯಕ್ಷರು ಭಜನಾ ಪರಿಷತ್ ಮಂಜೇಶ್ವರ, ದಯವಿಟ್ಟು ವೇದಿಕೆ ಅಲಂಕರಿಸುವ ಪಂಡಿತ ವಿನಂತಿ ಮಾಡಿಕೊಂಡಿಲ್ಲ ಸರ್. ಬದಿಬೀದಿಯನ್ನು ಮೂಕೆ ಎತ್ಕೊಂಡು ಶ್ರೀಯುತ ಮೋಹನ್ ವಲಯ ಮೇಲ್ವಿಚಾರಕರು ಸೋಮೇಶ್ವರ ವಲಯ. ಓಂ ಶ್ರೀ ಮಂಜುನಾಥಾಯ ಪರಮ ಪೂಜ್ಯ ಕಾಂದರಾಗು ಮಾತೃಶ್ರೀಮರವರ ಆಶೀರ್ವಾದವನ್ನು ಬೇಡಿಕೊಳ್ಳುತ್ತಾ, ಸ್ಥಳ ದೇವರನ್ನು ಆಶೀರ್ವಾದವನ್ನು ಬೇಡಿಕೊಳ್ಳುತ್ತಾ, ಇಂದು ವಿಶೇಷವಾಗಿ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಬಿ ಟ್ರಸ್ಟ್ ಮಂಗಳೂರು ತಾಲೂಕು ಸೋಮೇಶ್ವರ ವಲಯ, ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಭಜನಾ ಪರಿಷತ್ ಮಂಗಳೂರು ಹಾಗೂ ಶ್ರೀ ದುರ್ಗಾಪರಮೇಶ್ವರಿ ದೇವಸ್ಥಾನ ತಲಪಾಡಿ ಇವರ ಸಹಯೋಗದೊಂದಿಗೆ ಭಜನೋತ್ಸವ ಕಾರ್ಯಕ್ರಮವನ್ನು ಆಯೋಜನೆ ಮಾಡಿದ್ದು ಇದೀಗ ಸಮಾರೋಪ ಸಂದರ್ಭದಲ್ಲಿದೆ. ಈ ಒಂದು ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿರುವ ಪ್ರಧಾನ ಅರ್ಚಕರು ಶ್ರೀ ದುರ್ಗಾಪರಮೇಶ್ವರಿ ದೇವಸ್ಥಾನ ತಲಪಾಡಿ ಗಣೇಶ್ ಭಟ್ರು ಇವರೊಂದು ಈ ಒಂದು ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರು, ಇವರಿಗೆ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಬೇರೆಗೆ ಶ್ರೀನಿವಾಸ್ ಗಟ್ಟಿಂಬೇರು ಪುಷ್ಪಗುಚ್ಛನ್ನು ಬರೆದು ಸ್ವಾಗತ ಕೊಡು ಬಂದು ವಿನಂತಿ ಮಾಡ್ಕೊಂಡು ಹೋಗಿದ್ದಾರೆ. ಅದೇ ರೀತಿ ಶ್ರೀ ದುರ್ಗಾ ಪರಮೇಶ್ವರ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಭಜನಾ ಪರಿಷತ್ ಮಂಗಳೂರು ತಾಲೂಕಿನ ಅಧ್ಯಕ್ಷರಾದಂಥ ಶ್ರೀ ಉಮೇಶ್ ಗಟ್ಟಿ ಅವರು ಕೂಡ ಈ ಒಂದು ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರು, ಅವರಿಗೆ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಬೇರೆಗೆ ದಯಾನಂದ ಗಟ್ಟಿಂಬೇರು ಪುಷ್ಪಗುಚ್ಛನ್ನು ಕೊರೆದು ಸ್ವಾಗತ ಮಲ್ಕೊಡು ಬಂದಿದ್ದೇನೋದಿಲ್ಲ. ಅದೇ ರೀತಿ ಒಂದು ಕಾರ್ಯಕ್ರಮದಲ್ಲಿ ಮಾಜಿ ಅಧ್ಯಕ್ಷರು ಮೈಸೂರು ಎಲೆಕ್ಟ್ರಿಕಲ್ ಬೆಂಗಳೂರು ಶ್ರೀ ಸಂತೋಷ್ ಕುಮಾರ್ ಬೋಳಿಯರ್ ಇವರು ಉಪಸ್ಥಿತರಿದ್ದಾರೆ. ಈ ಒಂದು ಕಾರ್ಯಕ್ರಮದಲ್ಲಿ ಅವರಿಗೆ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಇವರಿಗೆ ಕರುಣಾಕರ್ ಇವರು ಪುಷ್ಪಗುಚ್ಛವನ್ನು ಸ್ವಾಗತ ಮಾಡಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ. ದಿನೇಶ್ ಚರಿಗೋಳಿ ಇವರು ಕೂಡ ಈ ಒಂದು ನಮ್ಮೊಟ್ಟಿಗೆ ಈ ಒಂದು ಕಾರ್ಯಕ್ರಮದಲ್ಲಿ ಭಾಗಿಯಾಗಿದ್ದಾರೆ, ಅವರಿಗೆ ಪ್ರೀತಿಪೂರ್ವಕವಾಗಿ ಈ ಒಂದು ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತಾ ಇದ್ದೇನೆ. ಇವರಿಗೆ ಪ್ರಕಾಶ್ ಕೀನ್ಯಾ ಇವರು ಪುಷ್ಪಗುಚ್ಛವನ್ನು ನೀಡಿ ಸ್ವಾಗತ ಮಾಡಬೇಕು ಅಂತ ಕೇಳಿಕೊಳ್ತೇವೆ. ಶ್ರೀಯುತ ಸುರೇಂದ್ರ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಬಿಸಿ ಟ್ರಸ್ಟ್ ರಿಜಿಸ್ಟರ್ ಮಂಗಳೂರು ತಾಲೂಕು ಯೋಜನಾಧಿಕಾರಿಗಳು ಇವರು ಕೂಡ ಈ ಒಂದು ಕಾರ್ಯಕ್ರಮದಲ್ಲಿ ನಮ್ಮೊಟ್ಟಿಗಿದ್ದಾರೆ, ಇವರಿಗೆ ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಇವರಿಗೆ ಶ್ರೀಮತಿ ರುಕ್ಮಿಣಿ ಅವರು ಪುಷ್ಪಗುಚ್ಛವನ್ನು ನೀಡಿ ಸ್ವಾಗತಿಸಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ. ಸತೀಶ್ ದೀಪಂ ಭಜನೋತ್ಸವ ಸಮಿತಿಯ ಅಧ್ಯಕ್ಷರು ತಲಪಾಡಿ ಇವರು ಕೂಡ ಈ ಒಂದು ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಇವರಿಗೆ ಶ್ರೀಮತಿ ಸುಜಾತ ಇವರು ಪುಷ್ಪಗುಚ್ಛವನ್ನು ನೀಡಿ ಸ್ವಾಗತಿಸಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ. ಶ್ರೀನಿವಾಸ್ ಶೆಟ್ಟಿ ಮಾಡೋರು ಇವರು ಕೂಡ ಈ ಒಂದು ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತಿದ್ದಾರೆ, ಅವರನ್ನು ಕೂಡ ನಾನು ಪ್ರೀತಿಪೂರ್ವಕವಾಗಿ ಈ ಒಂದು ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತಾ ಇದ್ದೇನೆ. ಇವರಿಗೆ ಶ್ರೀಮತಿ ಮೋಹಿನಿ ಅವರು ಪುಷ್ಪಗುಚ್ಛವನ್ನು ನೀಡಿ ಸ್ವಾಗತ ಮಾಡಬೇಕು ಅಂತ ಕೇಳಿಕೊಳ್ತೇನೆ. ಇನ್ನು ಮುಂದಕ್ಕೆ ಕಾರ್ಯಕ್ರಮದ ಇನ್ನು ಮುಂದಕ್ಕೆ ಹಿರಿಯ ಪೂಜಕರಿಗೆ ಸನ್ಮಾನ ಕಾರ್ಯಕ್ರಮ. ಶ್ರೀತ ಬಲ್ಲುನಾರಾಯಣ ಮಾಧವಪುರ ಕೀನ್ಯಾ ಬೇರೆ ಇದು ವೇದಿಕೆಗೆ ಬರಡು ಬಂಡ ಎರಡ ವಿನಂತಿ ಮತ್ತೊಂದಲ್ಲ. ಅಂಚನೆ ಶ್ರೀಯುತ ರಾಜಾರಾಮ ಅಡ್ಯಂತಾಯ ತಲಪಾಡಿ, ಶ್ರೀಯುತ ಶ್ರೀನಿವಾಸ ನೇಳಿತಾಯರೆ, ಶ್ರೀಯುತ ಜನಾರ್ದನ್ ಶೆಟ್ಟಿ ಸಾಂಗ್ಯ, ಶ್ರೀಯುತ ಶ್ರೀನಿವಾಸ ಶೆಟ್ಟಿ ಮಾಡೂರು, ಶ್ರೀಮತಿ ರೇವತಿ ವಿಶ್ವನಾಥ, ಅಂಚನೆ ಶ್ರೀಯುತ ರಮೇಶ್ ಚೆಂಬುಗುಡೆ, ಬಹುಶಃ ಭಜನಾ ಕ್ಷೇತ್ರಗಳು ಈ ಭಾರಿ ದಿನಗಳ ಸಾಧನೆ ಮತ್ತು ಚಿತ್ತನ ಹಿರಿಯ ಜೀವಲು ಮಕ್ಕಳಿಗೆ ಸನ್ಮಾನ ಮಲ್ಪುನ ಮಲ್ಪನ ಹಿಡಿದಾತ್ರ ಈ ಕಾರ್ಯಕ್ರಮದ ಮೆರುಗು ಜಾಸ್ತಿ ಆಂಡು ಬಂದು ಇನ್ನೊಂದಲ್ಲ. ಶ್ರೀಯುತ ಬಲ್ಲುನಾರಾಯಣ ಮಾಧವಪುರ, ಶ್ರೀ ಗೋಪಾಲಕೃಷ್ಣ ಭಜನಾ ಮಂದಿರ ಮಾಧವಪುರ ಜೊತೆ ಸಕ್ರಿಯ ಸದಸ್ಯರಾದ 1948 ಬಕ್ಕ ಶ್ರೀಯುತ ಶ್ರೀಯುತ ರಾಜರಾಮ ಅಡ್ಯಂತಾಯರು ಶ್ರೀರಾಮ ಭಜನಾ ಮಂದಿರ ತಲಪಾಡಿ ಮಠದ ಸಂಸ್ಥಾಪಕರಾಗಿದ್ದು ನಿರಂತರವಾಗಿ ಭಜನಾ ಕ್ಷೇತ್ರಗಳು ತನ್ನನ್ನು ತೊಡಗಿಸುವುದು, ಭಜನಾ ಸಂಕೀರ್ತನೆ ಮಾಡುವುದು, ಸಂಘ ಪರಿವಾರದೊಟ್ಟು ತನ್ನ ಕೆಲಸಗಾರಗಳನ್ನು ತೊಡಗಿಸುವ ಒಂದು ಭಜನೆ ಚಿತ್ರಣ. ರಾಜಾರಾಮ ಅಡ್ಯಂತಾಯರು ನಮ್ಮೊಟ್ಟುಗೊಳ್ಳೇರಿ ಯಾರಿಗೂ ಅತ್ಯಂತ ಪ್ರೀತಿಪೂರ್ವಕವಾದ ಗೌರವಪೂರ್ವಕವಾದ ಈ ವೇದಿಕೆ ಸನ್ಮಾನ ಮಲ್ತೊಂದಲ್ಲ. ಅಂಚನೆ ಶ್ರೀಯುತ ಶ್ರೀನಿವಾಸ ನಿಲ್ಲಿತಾಯರು 1945 ತನ್ನ ಪೊಪ್ಪನ ಬುದಾರ ದಾಸಣ್ಣ ನಿಲ್ಲಿತಾಯ ಪದ್ಮಾವತಿ ಪನ್ಪುನಂಚಿತನ ಮಕ್ಕಳಿಗೆ ಆದರ್ಶ ಮಗನಾದ ಪುಟ್ಟದು. 7ನೇ ತರಗತಿ ಮಕ್ಕಳ ವಿದ್ಯಾಭ್ಯಾಸ ಮಂತ್ರಿ ಪರಮೇಶ್ವರಿ ಸೇವೆ ಮಾಡಿಕೊಂಡು ಶ್ರೀಯುತೆ ನಿರಂತರವಾಗಿ ಭಜನಾ ಕ್ಷೇತ್ರಗಳು ಭಾರಿಯಾದ ಸಾಧನೆ ಮಾಡುತ್ತಿದೆ. ಅಂಚನೆ ಶ್ರೀಯುತ ಜನಾರ್ದನ್ ಶೆಟ್ಟಿ ಸಾಂತ್ಯ ಬೇರೆ ಕಿನ್ಯಾ ನೆತ್ತಿನ ಪಾಲಿಕೆಯ ದಿವಂಗತ ನಾರಾಯಣ ಶೆಟ್ಟಿ ಅಂಚನೆ ಉಮ್ಮಕ್ಕಿ ಶೆಟ್ಟಿಯ ದಂಪತಿಗಳ ಪುತ್ರರಾದ ಕೃಷಿ ಕಾರ್ಯಗಳ ಚಟುವಟಿಕೆಗಳ ತನ್ನನ್ನು ತಾನು ತೊಡಗಿಸುವ ಒಂದು ಗ್ರಾಮೀಣ ಪ್ರದೇಶಗಳ ಚಿತ್ರ ಬೇರೆ ಯಕ್ಷಗಾನಗಳ ಭಾರಿಯಾದ ಆಸಕ್ತಿ ಇಟ್ಟೊಂದು ನಿರಂತರವಾದ ಭಜನಾ ಕ್ಷೇತ್ರದ ಬಾರಿ ಬಹು ಸಾಧನೆ ಅಂತ ಚಿತ್ರ ಜನಾರ್ದನ ಶೆಟ್ಟಿ ಸಾಂತ್ಯ ಮೇರೆಲ್ಲ ಈ ಸಂದರ್ಭಗಳು ಈ ಕ್ಷೇತ್ರಗಳ ಭಜನೋತ್ಸವದ ಈ ಸನ್ಮಾನ ಸಲ್ಲಿಕೆ ಮಾಡೋದಿಲ್ಲ. ನನವರಿ ಶ್ರೀನಿವಾಸ್ ಶೆಟ್ಟಿ ಮಾಡೋರು ಬೇರೆ ಶ್ರೀಯುತರು ಶಾಂತಪ್ಪ ಬುಕ್ಕ ಗಿರಿಜಾ ಅಂಬೇರ್ನ ಮಗೆಯಾದ 1958 ಹುಟ್ಟಿಯರು. ನಿರಂತರವಾದ ಭಜನಾ ಕ್ಷೇತ್ರದ ಸೇವೆ ಮಲ್ತೊಂದು, ಸಮಾಜ ಸೇವೆ ಮಲ್ತೊಂದು, ಯೋಗ ಅಂತಂದ ಶ್ರೀ ಸಾರ್ವಜನಿಕ ಗಣೇಶೋತ್ಸವ ಸಮಿತಿಯ ವಿಶ್ವಭಾರತಿ ಹಾಲೋತ್ಪಾದಕರ ಒಕ್ಕೂಟ ನೆಟ್ಟು ಮಾತ ನಿರಂತರವಾದ ಸಮಾಜ ಸೇವೆ ಮಲ್ತೊಂದು ಬರ್ತದೆ. ಇತ್ತೆ ಈ ಕ್ಷೇತ್ರದ ನಡಪನ ಚಿತ್ತನ ಭಜನೋತ್ಸವ ಪ್ರಶಸ್ತಿ ಸಾಧಕರಾದಿ ಭಾಗಡು ನಮ್ಮೊಟ್ಟವರು ಸೇರೊಂದಿಲ್ಲ. ಅಂಚನೆ ಶ್ರೀಮತಿ ರೇವತಿ ವಿಶ್ವನಾಥ್ ಮಹಾಬಲ ಪೂಜಾರಿ ಅಂಚನೆ ಸೇಸಮ್ಮ ಬೇರ್ನ ಮಗಳಾದ ಈ ಪೊರ್ತುಗಾನಗ ನಮ್ಮ ಭಜನೋತ್ಸವ ಕಾರ್ಯಕ್ರಮದ ಪ್ರಶಸ್ತಿ ಸನ್ಮಾನನ ಪಡೆಯುವುದಿಲ್ಲ. ಭಜನಾ ಕ್ಷೇತ್ರಡು ನಿರಂತರವಾದ ಸಾಧನೆ ಮಲ್ತೊಂದು ನಾರಾಯಣ ಗುರು ಮಹಿಳಾ ಮಂಡಳಿದ ಅಧ್ಯಕ್ಷರಾದಿತ್ತೊಂದು ಸೇವೆ ಸಲ್ಲಿಸ ಹೊಂದುಲೇರು. ಹಲವಾರು ಭಜನಾ ಕಾರ್ಯಕ್ರಮ ನಿರಂತರವಾದ ಕೊರೊಂದು ಬತ್ತದ ಜನಸೇವೆ ಮಲ್ತೊಂದು ಬತ್ತನ ಚಿತ್ತನ ಶ್ರೀಮತಿ ರೇವತಿ ವಿಶ್ವನಾಥ್ ನಮ್ಮೊಟ್ಟಿಗೂ ಈ ಸಂದರ್ಭಡು ಈ ಸನ್ಮಾನನ ಪಡೆಯರುಗುಲೇರು. ಅಂಚನೆ ಶ್ರೀಯುತ ರಮೇಶ್ ಚೆಂಬುಗುಡ್ಡೆ ದೇವರ ಕಲೆ ದೇವರ ಪ್ರಿಯ ಕಲೆ ಎಂದು ಮನಪನ ಚಿತ್ತನ ಭಜನಾ ಸಂಕೀರ್ತನೆ ನಿರಂತರವಾದ ತೊಡಗಿಸ ಒಂದು 1952 ಅತ್ತಾವರಡು ಜನಿಸಾಯಿರೆ. ಎಲ್ಲಿಡ್ದು ಬುಕ್ಕನೆ ಸಂಗೀತಡು ಬಾರಿ ಶ್ರದ್ಧೆ ಆಸಕ್ತಿಯನ್ನು ಪಡೆಯುವ ಚಿತ್ತನ ಶ್ರೀಯುತಿರು ತಮಿಳು ಮೂಲದ ಗುರುಕುಲಾಧಿಪನ ಚಿತ್ತನ ಶ್ರೀಮಾನ್ ಪೊನ್ನುಸ್ವಾಮಿ ಬೆರಡ ಶಾಸ್ತ್ರೀಯ ಸಂಗೀತನ ಕಲ್ತದೆ ನಿರಂತರವಾದ ಭಜನಾ ಕ್ಷೇತ್ರಡು ತನ್ನನೇ ಆಯ್ನ ಚಿತ್ತನ ಕೊಡುಗೆಗಳನ್ನು ಕೊರಂದು ಕುಂಪಲ ಪಡೀಲ್ ದ್ವಾರಕಾ ನಗರ ಕಾಪಿಕಾಡು ಇಂಚಿನ ಭಾರಿಯಾತ ಕಡೆಟ್ಟು ನಿರಂತರ ಭಜನಾ ಕಾರ್ಯಕ್ರಮ ಭಾಗವಹಿಸ ಒಂದು ಈ ಭಾಗ ಈ ಪೊರ್ತುಗಾನಗ ಶ್ರೀ ಕ್ಷೇತ್ರದ ತಲಪಾಡಿ ದಪ್ಪೆನ ಪುಣ್ಯದ ಮಣ್ಣೆಡು ನಮ್ಮ ತಲಪಾಡಿ ಭಜನೋತ್ಸವ ಅಂದು ಆಯೋಜನೆ ಮಂತಿನಲ್ಪ ಸನ್ಮಾನ ಪಡೆತೊಂದುಲ್ಲೇರು. ಈ ಸಂದರ್ಭಡು ಅರೆಲ್ಲ ವಿಶೇಷವಾದ ಅಭಿನಂದಿಸ ಒಂದಿಲ್ಲ ಸೇರಿದ ಚಿತ್ರ ಮಾತ ಗಣ್ಯ ಬಿನ್ನೇರ್ ನಕಲು ಈ ಹಿರಿಯರಿಗೆ ಗೌರವಿಸಾವುಡು ಅಭಿನಂದಿಸಾವುಡು ಪಂಡ ನಿಕಲದ ಮಾತಿರಡಲ ವಿನಂತಿ ಮಲ್ತೊಂದುಲ್ಲ. ಇದು ಜೋರಾಯಿನ ಕೈತಾಟಿದ ಪ್ರೋತ್ಸಾಹ ಕೊರದಾಗಿಂದ ಭಜನೆ ಅಳಿವಿನಂಚಿಡುಪ್ಪನಾಗ ಮತ್ತು ಮಲ್ತಿನಂಚಿತ್ತನ ಸಾಧನೆ ಅವು ಬಾರಿ ಮಲ್ಲ. ಈ ಭಾಗಡು ಭಜನೆದ ಕ್ರಾಂತಿ ಅವಡು ಬನ್ಪುನ ಚಿತ್ತನ ದೃಷ್ಟಿಡು ಇನಿಕಾನಗ ಭಜನೆಗೆ ಮಾಮಲ್ಲ ಸ್ಥಾನಮಾನ ಉಂಡು. ಅಂಡ ಒಂಜಿ ಕಾಲಡು ಭಜನೆ ಅಂದು ಪಂಡ ಕಡೆಗನ್ನಿಡು ತೂಪುನ ಚಿತ್ತನ ಪೊರ್ತಿತ್ತನಿಗೆ ಆ ಪೊರ್ತುಗಾನಗ ದೇವರನ ಸೇವೆ ಮಲ್ಪಡು ಕೈತಾಟಿದ ಮುಖಾಂತರ ಭಗವಂತನ ಸೇವೆ ಮಲ್ಪಡು ಬನಪುನ ಚಿತ್ತನ ದೃಷ್ಟಿಡು ಭಜನಾ ಕ್ಷೇತ್ರನು ಮಾಮಲ್ಲ ಸಾಧನೆ ಉಪ್ಪುರೈನ ಚಿತ್ತನ ಶ್ರೀಯುತೇರ್ನ ಕಲಿಗೆ ಈ ಪೊರ್ತುದ ಮಾನದಿಗೆ ಒಂದುಂಡು. ವೇದಿಕೆ ಮಾನವಿಗೆ ಪ್ರಯೋಜಿಸಿದ ಮಾತ್ರ ಹಿರಿಯ ಭಜಕರಿಗೆ ಸಂದರ್ಭಗಳು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಅಂಚನೆ ಶ್ರೀ ಕ್ಷೇತ್ರ ತಲಪಾಡಿದ ಪರವಾಗಿ ಅತ್ಯಂತ ಗೌರವಪೂರ್ವಕವಾಗಿ ಅಭಿನಂದನೆ ಸಲ್ಲಿಸಿದರು. ಶ್ರೀಯುತ ಸುರೇಶ್ ಭಟ್ನಗರ ಸದಸ್ಯರು ಜಿಲ್ಲಾ ಧಾರ್ಮಿಕ ಪರಿಷತ್ ಬೇರೆ ನಮ್ಮಿ ಕಾರ್ಯಕ್ರಮಕ್ಕೆ ಜೊತೆಯಾದರೆ ಶ್ರೀಯುತ ಚಿದಾನಂದ ಗುರುಕಾರ ಭಗವತಿ ಕ್ಷೇತ್ರ ಬೇರೆಲ್ಲ ನಮ್ಮಿ ಕಾರ್ಯಕ್ರಮ ಅತ್ಯಂತ ಪ್ರೀತಿ ಪ್ರೀತಿ ಕಾರ್ಯಕ್ರಮ ಭಾಗವಹಿಸಿದೆ. ಮೇರಿನ ಉಪಸ್ಥಿತಿ ಈ ಸಂದರ್ಭಗಳು ವಿಶೇಷವಾದ ಗೌರವಿಸುವನ್ನು. ಶ್ರೀಯುತ ಸುರೇಶ್ ಭಟ್ನಗರ ಅವರಿಗೆ ನಮ್ಮ ಸಮಿತಿಯ ಅಧ್ಯಕ್ಷರಾಗಿ ಸತೀಶ್ ದೀಪಂಬೇರು ಶಾಲು ಮಾಡಲು ಹೂಗುಚ್ಛ ಕೊಟ್ಟು ಗೌರವಿಸುವ ಮಾಹಿತಿ ಅನ್ನಲ್ಲ ಸನ್ಮಾನ ಕೊಟ್ಟು ಮಾಹಿತಿ. ನಮಗೂ ಈ ಕಾರ್ಯಕ್ರಮ ಅಚ್ಚುಕಟ್ಟ ಪೊರ್ಲಾದ ಬೋರ್ಡ್ ಮಾಡೋದು ನಮಗೆ ತಿಂಗಳು ಭಾರಿ ಕೆಲಸದ ಹೇಳ್ಕೊಡ್ತಾರೆ ನಿರಂತರವಾಗಿ ಭಜನಾ ಕ್ಷೇತ್ರಡು ಭಜನಾ ಮಂಡಳಿಲೇನು ಭಜನಾ ಮಂದಿರಲೇನು ಸಂಘಟನೆ ಬೆಂದಿನಾದ ನಮ್ಮ ವಲಯದ ಮೇಲ್ವಿಚಾರಕರಾದ ಮೋಹನ್ ಸರ್ ಮೇರೆಗೆ ಕೊಟ್ಟದ ಮಾನಾದಿಗೆ ಮನ್ಕೊಡ್ಕೊಂಡು ಸಭೆಯಲ್ಲಿ ತೀರ್ಮಾನ ಮಾಡಿದೆ. ಬೇರೆ ಮಾನಾದಿಗೆ ಇಟ್ಟುಕೊಂಡು ಮೋಹನ್ ಸರ್ ವಿನಂತಿ ಮಾಡಿಕೊಂಡು ಅಂಚನೆ ಸೇರಿದ ಅಂಚಿನ ಮಾತ ಗಣ್ಯರೆಲ್ಲ ಬೇರೆ ಗೌರವಾರ್ಪಣೆ ಮಾಡಿಕೊಡುವ ಈ ಸಂದರ್ಭದಲ್ಲಿ ಸನ್ಮಾನಿಸುವ ವಿನಂತಿ ಮಾಡಿಕೊಂಡಿಲ್ಲ. ಶ್ರೀ ಸಕಲೇಶ್ಪುರ ಇರ್ತದೆ. ಅದ್ರ ಬೊಕ್ಕ ಮಂಗಳೂರು ತಾಲೂಕು ಯೋಜನಾ ಕಚೇರಿ ಕೃಷಿ ಅಧಿಕಾರಿಯಾಗಿ ಸೇವೆ ಸಲ್ಲಿಸುವ ಒಂದು ಇತ್ತೀಚೆಗೆ ನಮ್ಮ ಸೋಮೇಶ್ವರ ವಲಯದ ಮೇಲ್ವಿಚಾರಕರಾದ ನಿರಂತರವಾದ ಸಕ್ರಿಯವಾದ ಶ್ರೀಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆಯ ಚಟುವಟಿಕೆಯನ್ನು ಮತ್ತು ಒಟ್ಟಿಗೆ ಈ ಒಂಜಿ ಭಜನಾ ಕ್ಷೇತ್ರದ ಭಾರಿ ಆಸಕ್ತಿ ಒಂದು ವಿದ್ಯಾರ್ಥಿ ಸಂಘಟನೆ ಮತ್ತು ಶ್ರೀಯುತ ಮೋಹನ್ ಸರ್ ಮನೋದಿಗೆ ಮತ್ತೊಂದು ಶ್ರೀಯುತ ಸುರೇಶ್ ಭಟ್ನಗರ ಸದಸ್ಯರು ಜಿಲ್ಲಾ ಧಾರ್ಮಿಕ ಪರಿಷತ್ ಜೋರಾಯಿನ ಕೈತಾಟಿದೊಟ್ಟಿಗೂ ಸನ್ಮಾನಿಸವರು. ನಮ್ಮ ವಲಯದ ಮಾತಾ ಸೇವಾ ಪ್ರತಿನಿಧಿನಲ್ಲಿ ಮಾತಿರಲ ಬತ್ತದು ಅವರಿಗೆ ಗೌರವಿಸವಡು ಬಂದು ಈ ಪೊರ್ತುಗು ವಿನಂತಿ ಮತ್ತೊಂದಿಲ್ಲ. ಶ್ರೀಯುತ ಬಲ್ಲು ನಾರಾಯಣ ಬೇರು ಇತಾತೆ ನಮ್ಮೊಟ್ಟಿಗೂ ಸೇರೊಂದಿರು ದಯದೀದು ಇರು ಬರಡು ವೇದಿಕೆಡು ಸನ್ಮಾನವನ್ನು ಸ್ವೀಕಾರ ಮಲ್ಕೊಡು ಎರಡ ವಿನಂತಿ ಮಲ್ತೊಂದಿಲ್ಲ. ಹಿರಿಯ ಭಜಕರಾದ ಪುನಂಚಿತ್ನ ಬಲ್ಲು ನಾರಾಯಣರು ಮಾಧವಪುರ ಕಿನ್ಯ ಬೇರು ಗೋಪಾಲಕೃಷ್ಣ ಭಜನಾ ಮಂದಿರ ಮಾಧವಪುರ ಕೀನ್ಯದ ಸಕ್ರಿಯ ಕಾರ್ಯಕರ್ತರಾದಿತ್ತೊಂದು 1948 ಬೊಕ್ಕ ಕೇರಳದ ಪಾವೂರುಡ್ದು ನಿರಂತರವಾದ ಭಜನಾ ಕ್ಷೇತ್ರಡು ತನ್ನನ್ನು ತಾನು ತೊಡಗಿಸ ಒಂದು ನಕ್ಷತ್ರ ಶ್ರೀಯುತರು ಧೈರ್ಯದ ವೇದಿಕೆಗೆ ಬರಡು. ಬೈದಿತ್ತಿನ ಮಾತ ಗಣ್ಯರ್ನಕಲು ಈ ಕ್ಷೇತ್ರದ ಪ್ರಧಾನ ಅರ್ಚಕರು ಶ್ರೀಯುತ ಗಣೇಶ್ ಭಟ್ರು ಅಂಚನೆ ಮಾತ ಗಣ್ಯ ಬಿನ್ನಿರ್ನಕಲು ಶ್ರೀಯುತ ಬಲ್ಲುನಾರಾಯಣ ಬೆರೆಗೆ ಸನ್ಮಾನಿಸಾವಡು ಪಂದಕ್ಕೇನೊಂದಿಲ್ಲ. ಭಜನಾ ಕ್ಷೇತ್ರಡು ನಿರಂತರವಾದ ತೊಡಗಿಸಾವೊಂದು ಶ್ರೀ ಗೋಪಾಲಕೃಷ್ಣ ಭಜನಾ ಮಂದಿರ ಮಂದಿರಡು ಈ ಮಟ್ಟకు ಬುಳೆಯೊಡುಂದಂಡ ಸುರೂತ ಪಂಚಾಂಗದ ಕಲ್ಲು ಎಂದು ಮೇರ್ಬನಲಿ ಅಂಚಾದ ಪುನಗ ಜೋರಾಯಿನ ಕೈತಾಡದೊಟ್ಟದು ಗೌರವಿಸಾವಡು ಪಂದಕ್ಕೇನೊಂದಿಲ್ಲ. ಭಜನಾ ಕ್ಷೇತ್ರದ ನಿರಂತರವಾದ ಸಾಧನೆ ಮಲ್ತೊಂದು ಬತ್ತಿನ ಚಿತ್ತನ ಬಲ್ಲುನಾರಾಯಣ ಬೆರೆಗೆ ಈ ಪೊರ್ತುದ ಮಾನಾದಿಗಿನ ಸಂದೈತ ಮಲ್ತೊಂದುಲ್ಲ. ಸೊಲ್ಮೆಲು ನನ್ನದುಂಬುಗು ಈ ಕ್ಷೇತ್ರದ ಪ್ರಧಾನ ಅರ್ಚಕರು ಈ ಕಾರ್ಯಕ್ರಮದ ರೂವಾರಿಗಳು ಕಾರ್ಯಕ್ರಮ ಓಡೋದು ಭಾರಿಯಾದ ಸಹಕಾರ ಮತ್ತು ಚಿತ್ರ ಶ್ರೀಯುತ ಗಣೇಶ್ ಭಟ್ರು ಈ ಕಾರ್ಯಕ್ರಮವನ್ನು ಉದ್ದೇಶಿಸಿ ಉಪಹಾರ ಆಯ್ಕೆ ಕೊಡುಕೊಂಡಿರ ವಿನಂತಿ ಮಾಡ್ತೀನಿ. ಚಕ್ರಂ ಕ್ಷೇತ್ರದ ಅಧಿದೇವತೆಯ ಮನಸ್ಸು ಸ್ಮರಣೆ ಉಂಟು ವೇದಿಕೆ ದೇವರ ಅಂಚನೆ ಈ ಸತ್ಕರ್ಮದ ಮಿತ್ತು ವಿಶ್ವಾಸದಿಂದ ಮಾತ ಭಕ್ತರಿಗೆ ಸೋಮೇನ್ ಸಂದ ಒಂದು ವಿಶೇಷವಾಗಿ ಮಸ್ತಿ ಅನಕರನೆ ದೇವರ ಸನ್ನಿಧಾನ ಮಸ್ತಿ ಸಾನ್ನಿಧ್ಯವನ್ನು ದೇವರು ಸತ್ಕರ್ಮ ನಿರಂತರ ದೇವರಿಗೆ ನಮ್ಮ ಮುಖಾಂತರವಾಗಿ ನಡಬಾರದು. ವಿಚಿತ್ರ ಭಕ್ತರು ಈ ಭಾರಿ ಪೊರ್ಲುದ ಸತ್ಕರ್ಮ ನಡಪುಂಡು. ಎಂಕುಲೆಂಚಿನ ಈ ಮುದಿ ಗ್ರಾಮದಾಕುಲು ಆ ಶತಮದಿಗಾಯನ ಮತ್ತೊಂದು ಬ್ರಹ್ಮಕಲಶದ ವ್ಯವಸ್ಥೆಯನ್ನು ದೇವರಿಗೆ ಅರ್ಥ ಸಾಧನ ಎಲ್ಲಿ ಸಾಧನ ಕಾಣ್ರೆ ಈತ ಎಲ್ಲೆಲ್ಲಿ ಜೋಕುಲು ಬರ್ತೀವಿ ಈ ಮಲ್ಲ ಸತ್ಕರ್ಮ ಭಾಗ್ಯ ಅಂತ ನಾರದೇವಿ ವೈಕುಂಠವು ಲೋಕ ಸಂಚಾರ ಮತ್ತು ಲೋಕಡು ಪುಣಚಿತ್ನ ಸಮಸ್ಯೆ ಮಾತ್ರ ವಿಷ್ಣುದೇವರಿಗೆ ಮಾಹಿತಿ ಕೊಡುತ್ತೀರಿ. ಏಪಲ್ಲ ವೈಕುಂಠಕ್ಕೆ ಹೋದರೆ ನಾರದರಿಗೆ ಮುಕ್ತ ಅವಕಾಶ ಇರ್ತದೆ. ಅಂಡ ಒಂದ್ಸಲ ನಾರದೇವಿ ವೈಕುಂಠಕ್ಕೆ ಹೋನಾಗ ಅಲ್ಪ ದ್ವಾರಪಾಲಕಿರಿ ನಾರದೇವಿನ ಉಂಟಾಗಿದೆ ಉಂಟಾಕೊಂಡಿದೆ. ಕುಂತರೆ ದೇವಿಯರು ಪೂಜೆ ಮಾಡ್ತಂದ್ರೆ ದೇವರನ್ನ ಪೂಜೆ ಆದ್ಮೇಲೆ ಮಾತೆಲ್ಲ ಸಂದರ್ಶನ ಮಾಡ್ತಾರೆ ಅವಕಾಶ ಕೊಡಲಿ ಅಂತ ದ್ವಾರಪಾಲಕ್ಕೆ ನಾರದಿಂದ ಬಂದಿದೆ. ಅಂಚನೆ ನಾರದೇವಿ ಬರೀ ತುಂಬ ಮೇಲೆ ತುಳುವಂತೆ ಗೊತ್ತಾದ್ಮೇಲೆ ದ್ವಾರಪಾಲಕ್ಕೆ ಬಂದರು. ಕೃಷ್ಣದೇವರನ್ನ ಪೂಜೆ ಆಡಿ ನನಪೋದು ದೇವರನ್ನು ದರ್ಶನ ದೇವರು ನಾರದೇವಿ ವಿಷ್ಣುದೇವನ ಕೈಯಲ್ಲಿ ಹೋಗ್ಬೇಕು. ಹೋನಾಗ ಏಪಲ್ಲ ದೇವರ ಹಿರಿಯನೇ ದರ್ಶನ ಮಾಡ್ತಾರೆ ಮುಕ್ತ ಅವಕಾಶ ಉಂಟು. ಇನಿ ಬಂದಾಗ ಯಾರನ್ನೇ ದ್ವಾರಪಾಲಕ್ಕೆ ಉಂಟಾಯಲಿ ದಾಯಕ್ಕೆ ಮಗ ದೇವರಿಗೆ ಪೂಜೆಗಳು ಬಂದೆ. ದೇವರಾಗ ಯಾನು ಲೋಕ ಸಂಚಾರ ಮಾಡೋದಿಕ್ಕೆ ಊರು ಹೋದು ಜನಕುಲ ಮಾತ ಬಂದೆ. ದಾರಿಗೆ ಇಕ್ಕಲು ಮೂರ್ತಿ ಪೂಜೆ ಮಾಡ್ತಾರೆ, ಸತ್ಯನಾರಾಯಣ ದೇವರನ್ನ ಕಲಶ ಪೂಜೆ ಮಾಡ್ತಾರೆ, ಧ್ಯಾನ ಮಾಡ್ತಾರೆ, ಧರ್ಮ ಮಾಡ್ತಾರೆ. ಹೇಳಿದಾಗ ವಿಷ್ಣು ದೇವರಿಗೆ ಒಲಿಪೇರುತ್ತೆ. ಆ ಏಪದ ಸಂಚಾರ ಅನ್ನೋದು ಬಂದಾಗ ಈಗ ಸರ್ವೋತ್ತಮೆ ಈಗ ದೇವರಿಗೆ ಏಳಚ್ಚಿ ಈಗ ಏರಿಗೆ ಪೂಜೆ ಮಾಡ್ತಾರೆ, ನಾದ ಪೂಜೆ ಮಾಡ್ತಾರೆ ಕೇಳಿದಾಗ ನಾರದೇವರು ಭಾರಿ ಆಶ್ಚರ್ಯಗಳು ಆತ್ಮೀಯ. ನಮ್ಮ ಶಾಲಿಗ್ರಾಮ ಪೂಜೆ ಮಾಡ್ತಾರೆ, ಈಶ್ವರ ದೇವರನ್ನ ಲಿಂಗ ಪೂಜೆ ಮಾಡ್ತಾರೆ, ದೇವರನ್ನ ಮೂರ್ತಿ ಪೂಜೆ ಮಾಡ್ತಾರೆ. ಇಷ್ಟ ದೇವಿಯರ ಪೂಜೆ ಮಾಡಬಾರ್ದಾಗ ಐದು ಮಲ್ಲ ದೇವಿಯರು ದದಾನ ಒತ್ತು ಮಾಡಿದ್ವಿ. ಭಾರಿ ಆಶ್ಚರ್ಯಗಳು ತೂರಾಗ ವಿಷ್ಣುದೇವಿ ಬಂಗಾರದ ಈ ಸಂಪುಟ ತಂದಿರ್ಬೇಕು, ದಪ್ಪಿದ್ದಿರ್ಬೇಕು. ಜೊತೆ ನಾರದರಿಗೆ ಬೀಳ್ತಾರೆ. ಯಾಕೆಂದ್ರೆ ಭಾರಿ ಆಶ್ಚರ್ಯವು ನಾರದರಿಗೆ ಪುನಃ ಐತೆ ಬಂಗಾರದ ಸಂಪುಷ್ಟದ ದಾರಿತ್ರಿಗೆ ಮೇಡ ವಿಷ್ಣುದೇವರ ಪೂಜೆ ಮಾಡ್ತಿದ್ದ ಸಂಪುಷ್ಟದ ದಾರಿತ್ರಿಗೆ ಮೇಡ ತಾಯಿ ಮಣ್ಣದ ಧೂಳು ಇತ್ತರಿಗೆ. ತನಗ ನಾರದೇವಿ ವಿಷ್ಣುದೇವರಿಗೆ ತಮಶ್ ಮಾಡ್ತೇವೆ. ಯಾಕೆಂದ್ರೆ ಇಲ್ಲಿ ಎಂಕುಲ ಮಾಡ್ತಾರೆ, ಮೂರ್ತಿ ಪೂಜೆ ಮಾಡ್ತಾರೆ, ಅಂಚಿತ್ನ ಕಲ್ಪೋಕ್ತ ಪೂಜೆ ಮಾಡ್ತಾರೆ, ಇಂಚಿತ್ನ ಭಾವ ಉಂಟು ಮಾತ ಪಂತಾರೆ ಪಣಪುಣ ಈರೆ ಧೂಳುದು ಪೂಜೆ ಮಾಡ್ತಿದ್ದ ಈಗ ದಾಳು ಏನೋ ಉಂಟು ಕೇಳಿದ ಪನಗ ಇಷ್ಟದೇವರಿಗೆ ನಾರದೇವರ ಪಣ್ಣ ಪಾತ್ರೆ ಕೇಳಿದ ಇದು ಅಂಚಿತ್ನ ಇಂಚಿತ್ನ ಮಣ್ಣಕ್ಕೆ ಒಟ್ಟು ಸಾಲಿತ್ನ ಧೂಳಕ್ಕೆ ಎನನೆ ನಿರಂತರವಾಗಿ ಏರು ಭಜನೆ ಮಾಡುತ್ತೀರ, ಏರು ನಿರಂತರವಾಗಿ ಏನನ್ನ ಪೂಜೆ ಮಾಡುತ್ತೀರ, ಏನ ನಿರಂತರವಾಗಿ ಈತೇನು ಬಿಟ್ಟು ಏರಚ್ಚಿ ಏಕೆ ಸರ್ವೋತ್ತಮ ಏರು ಮಾಡ್ತೀರ. ಅದನ್ನ ಭಕ್ತಿಯನ್ನ ಕಾಂತ ಧೂಳು ಎನ್ನ ದೇವರಿಗೆ ಪೂಜೆ ಮಾಡ್ತಾರೆ ವಿಷ್ಣುದೇವರಿ ನಾರದೇವರ ತನ್ನ ಪಾತ್ರ ಬರ್ತದೆ. ಇನಿ ನಮ್ಮ ಕ್ಷೇತ್ರ ಭಾವನ ಗಾಯಕರಿಂದ ನಮ್ಮ ಮನವನ್ನ ಬರ್ತಾ ಅವ್ರು ಬದಲಿ ಆಡಳಿತ ವ್ಯವಸ್ಥೆನೇ ದೂರುವ ಅದು ಭದ್ರಿನ ಬಗ್ಗೆ ನಿಂದನೆ ಮಾಡುತ್ತ ಅದನ್ನ ವ್ಯವಸ್ಥೆದ ಬಗ್ಗೆ ಒಣಸು ಸರಿಜಿನ ಅಡಿಗೆದಾರಿಗೆ ಅಂತ ಗೋಪ ಅಂಡ ಇನಿ ಭಕ್ತ ಎಲ್ಲಿ ಜೋಕುಡುಲ್ಲದೆ ಅಗಲಿ ದಾಳ ಗೊತ್ತು, ಅಗಲಿ ದೇವರ ಮಾತ್ರ ಗೊತ್ತು, ಅಡಿಗೆ ಹೆಚ್ಚಿನ ಮಾಡ್ತಾರೆ ಅಲ್ಲೇ ಗೊತ್ತಿತ್ತು, ಅದು ದೇವರ ಪ್ರಸಾದ ತಿಂತೇವೆ. ಅದನ್ನ ಅಂಚಿತ್ನ ಈ 200 ಜನ ಜೋಕಿನ ಭಕ್ತಿದ ಭಜನೆ ತಲುಪಾಡುತ್ತೆ. ಅಂಚನೆ ಇಷ್ಟದೇವರು ತೃಪ್ತರಾದರೆ ನಮ್ಮ ಮಣ್ಣು ಗೀಚಿನ ಕೊರತೆ ಇತರ ಮತ್ತು ಭಜನದ್ದಾವರ ಮಾತ ದೋಷಗಳ ಪರಿಹಾರ ಆಗಲು ಗ್ರಾಮ ರಾಜ್ಯ ಸುಭೀಕ್ಷೆ ಆಗಲು ಇಂಜಿತ್ನ ವ್ಯವಸ್ಥೆ ಏಪದ ಏನು ಆಶೆ ಉಂಟು. ಯಾಕಂದ್ರೆ ಈ ದೇವಸ್ಥಾನ ಇದು ಒಟ್ಟು ಪೂಜೆ ಕೊಡ್ತಿಲ್ಲ ನನಗೆ ಒಂಜಿ ಬೊರ್ತ ಅನ್ನದಾನಲ ಇದು ವ್ಯವಸ್ಥೆ ಅತ್ತಿ ಇದು ನಿರಂತರ ಪರಿಪೂರ್ಣ ನೀರಾವಡು ಅಂಚಿತ್ನ ವ್ಯವಸ್ಥೆನೆ ಈ ಆಡಳಿತ ವರ್ಗ ಈ ಮೂಜಿ ಗ್ರಾಮದಗಳು ಎಂಕ್ಲಿಗೆ ಸಾಧನೆ ಮಲ್ಪರ ಅವಕಾಶ ಕೊಡ್ತೇವೆ. ಅಂಚಿತ್ನ ಸಾಧನೆಗೆ ಈ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನದ ಅಣ್ಣನಾಕುಲು ಪೂತ ಒಟ್ಟಿಗೆ ಎಂಕ್ಲಿಗೆ ಬಲ್ಲಲ ದೇವರನ್ನ ಕೆಕ್ಕಲಿಗೆ ಹೋಗಿನಂಚಿತ್ತ ಖುಷಿ ಆಗ್ತದೆ. ಈಗ ಮಸ್ತ್ ಕಷ್ಟ ಬರ್ತದೆ, ಎಂಕ್ಲು ಕಾಲು ಗಂಟೆ ವೇದಿಕೆ ಗುಲ್ಲುದು ಎಂಕುಲು ನಿಕ್ಲ ಪೊರ್ಲುದು ಖುಷಿ ಪಡ್ತಾ ಮಸ್ತ್ ಅವಕಾಶ ಕೊಡ್ತಾರೆ. ಈ ವ್ಯವಸ್ಥೆ ಈ ಗ್ರಾಮಾಭಿವೃದ್ಧಿ ಯೋಜನೆದ ಮುಖಾಂತರವಾದಿ ಈ ಅಣ್ಣನಾಕ್ಲೇನು ಅಕ್ಕಳಾಕ್ಲೇನು ಜೋಕ್ಲೇನು ಮಾತ ಬತ್ತೊಂದು ನಿರಂತರವಾದ ಇಂಚಿತ್ನ ಸತ್ಕರ್ಮ ಮಾತ ದಿಕ್ಕಲ್ಲ ನಡಪಾಡಿ ದಯಪನಗ ಯಾನು ಎನ್ನಿ ಪಗಲ ಆ ಇಲ್ಲಡೆ ಗೋವೇ ವಿಂಜಿತ ರೀತಿದ ಕೊರತೆ ಬರಂತ ಅಪ್ಪ ಅಮ್ಮಗೆ ಏ ಪಗಲ ಅನಾಥಾಶ್ರಮ ಕೊಂಚ ಪೂಪಣ ಚಿತ್ತ ಕೊರತೆ ಕಷ್ಟ ಬರಂತ ಯಾಕೆನಗ ಈತಿಯಲ್ಲೇ ಬಾಲ್ಯದ ರೂಪುಡು ಉಪ್ಪನಗನೆ ದೇವೇರಿ ಧರ್ಮ ಚಿತ್ನ ಯೋಚನೆ ಆ ಜೋಗ್ಲೆ ಪಂಡು ಕೊರಿಯರಡ ಎಗ್ಲೆ ಎಡ್ಡೆ ಸುಸಂಸ್ಕೃತ ಜೋಕುಳಾದ ಹಿಂದೂ ಸಮಾಜದ ಬೆಳಪಣ ಚಿತ್ತ ಅವಕಾಶ ನಿಕ್ಲು ಮಲ್ತು ಕೊಡ್ತಾರೆ. ಅದಕ್ಕೆ ಈತಿ ಜನ ಜೋಕ್ನ ಅಪ್ಪ ಅಮ್ಮನಾಗಲಿಲ್ಲ ಮಸ್ತಿ ಡ್ಯಾನ್ಸ್ ಮಾಡ್ತಾರೆ. ಯಾಕೆಂದ್ರೆ ಈತಿ ಈ ಜೋಕ್ಲಿಗೆ ಡ್ಯಾನ್ಸ್ ಮಸ್ತಿ ಬೇರೆ ರೀತಿಯ ವ್ಯವಸ್ಥೆ ಇರ್ತದಾಗ ಇಂಜಿತ್ನ ಧಾರ್ಮಿಕವಾಗಿ ಭಜನೆ ಮಾಡುವಂಥ ಸಂಸ್ಕಾರ ಕೊಟ್ಟಂತ ಅಪ್ಪ ಅಮ್ಮನಾಗಲಿ ಪೆದ್ದೆ ಮಲ್ಪಡು ಅಂಚಿನ ನನ್ನಾತು ನಮ್ಮ ಜೋಕ್ಲಿನ ಮಾತ ಹಿಂದೂ ಸಮಾಜ ಒಗ್ಗಟ್ಟಾದ ಇಂಚಿತ್ತ ಸತ್ಕರ್ಮಗು ನಮ್ಮ ಸೇರುಂದು ಸತ್ಕರ್ಮ ಇಂಚಿತ್ನ ಸಂಸ್ಕೃತಕ್ಕೆ ಅವಕಾಶ ಕೊಡ್ತಾ ಅಂಚನೆ ಇದು ಮಾತು ಇದು ಪರ್ವತ ಭಕ್ತಿ ಆ ಕಲ್ಪಾಲಕನಲ್ಲಿ ಆ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆಯ ಅಣ್ಣನಾಥ ಮಸ್ತು ಶ್ರಮ ಕೊಡ್ತಾರೆ. ನಿಖಿಲ ಶ್ರಮಕ್ಕೂ ಈ 10 ದಿನದ ಶ್ರಮ 30 ದಿನದ ಕೃಷಿಕ ನೆಮ್ಮದ ಜೀವನ ದುರ್ಗಾ ದೇವಿ ಕೊಟ್ಟೆವು ಆ ಮೀನಾಥ ಸ್ವಾಮಿಯ ಕೊಟ್ಟೆವು ಬಂದು ಎನ್ನ ಪಾದ ದೇವನ ಪ್ರಾರ್ಥನೆ ತೊಲ್ಮೆಲು ಅರ್ಚಕರೇ ನನ್ನೊಂದು ಕಾರ್ಯಕ್ರಮ ಉದ್ದೇಶಿಸಾದ ಶ್ರೀಯುತ ಸುರೇಶ್ ಭಟ್ನಗರ ಸದಸ್ಯರು ಧಾರ್ಮಿಕ ಜಿಲ್ಲಾ ಧಾರ್ಮಿಕ ಪರಿಷತ್ ನಮ್ಮ ಕಾರ್ಯಕ್ರಮಕ್ಕೂ ಶುಭ ಹಾರೈಕೆ ಮತ್ತು ಪರಮೇಶ್ವರಿಗೆ ಶಾಸ್ತ್ರಾಂಗ ಗರ್ಭಗೊಂಡು ಈ ಕ್ಷೇತ್ರದ ಪ್ರಧಾನ ಅರ್ಚಕರನ್ನ ನಿಮ್ಮ ಮಾರ್ಗದರ್ಶಕರನ್ನ ಗಣೇಶ್ ಭಟ್ರು ಅಂಚನೆ ನಮ್ಮಲ್ಲಿ ನನ್ನ ಆತ್ಮೀಯರು ಭಾರತೀಯ ಜನತಾ ಪಕ್ಷದ ಪ್ರಭಾವಿ ನಾಯಕರು ಸಂತೋಷ್ ಪೂಜಾರಿ ಅಂಚನೆ ಕ್ಷೇತ್ರದ ನನ್ನ ಆತ್ಮೀಯ ಸುಧಾರಣೆ ಅಧ್ಯಕ್ಷರಾದ ಸುಧಾರಣೆ ವಿ ಕೆ ಅಂಚನೆ ಈ ಕಾರ್ಯಕ್ರಮದ ಅಧ್ಯಕ್ಷರ ನನ್ನ ಆತ್ಮೀಯರ ಪೂರ ಧಾರ್ಮಿಕ ಕೆಲಸದಲ್ಲಿ ಎಂಕುಲಕ್ಕೆ ಕೈಗೊಳಿಸಿದ ದೀಪ ಸತೀಶ್ ಅಂಚನೆ ಯೋಜನಾಧಿಕಾರಿಯನ್ನು ಅಂಚನೆ ಪೂರ ಇನಿ ದೊಡ್ಡ ಕಾರ್ಯಕ್ರಮ ಎಂಕುಲಿಗೆ ಎಂಕುಲ ಯುವಕರಿಗೆ ಭಜನೆದ ಒಂದು ಕಾರ್ಯಕ್ರಮ ಕೊಟ್ಟು ನಿಮ್ಮದ ಪೀಳಿಗೆಗೆ ಒಂದು ಸಂಸ್ಕಾರ ಇಂಚ ನಿರಂತರಕ್ಕೆ ಇಂಚ ಪಂಪನಲ್ಲಿ ಕಾರ್ಯಕ್ರಮವನ್ನು ಈ ಆಯೋಜನೆ ಮತ್ತು ನಿಜವಾದ ಕಾರ್ಯಕ್ರಮದ ಆಯೋಜಕರು ಕೂಡ ಇಂಥ ಪೂರ ಕಮಿಷನ್ ನಾನು ಎನ್ನ ಅಭಿನಂದನೆ ತಗೊಂಡು ನಾನು ಜಾಸ್ತಿ ಪಾತ್ರೆಗೆ ಹೋಗಿದ್ವಿ. ಜೋಕುಲಿಗೆ ಇತ್ತ ಭಜನೆದ ಸಂಸ್ಕಾರ ಇಂಚ ಉಂಡ ಐದು ಜೋಕುಲು ಮಲ್ಲ ಇವತ್ತೆಲ್ಲ ಆ ಸಂಸ್ಕಾರನ ಒಲಿಪೋಡು ಬರಬೇಕಾಗಿ ಈ ಮಾತು ಬಂದು ಈ ಕಾರ್ಯಕ್ರಮ ನಮ್ಮಂತೂ ಬೇರೆ ದಿಕ್ಕಿಲ್ಲ ಅವರು ಅಪ್ಪೆ ದುರ್ಗಾ ಪರಮೇಶ್ವರನ ಪೂರ್ಣ ಪೂರೈಕೆ ಆಶೀರ್ವಾದ ಪಡ ಪಡೆದು ಜನರಲ್ಲಿ ಪಾತ್ರವನ್ನು ಸೊಲ್ಮೆಲು ಸರ್ ಬಾರಿ ಪೊರ್ಲುದ ಮದಿಕು ಪಟ್ಟೊಂಡೇರು ಐತೊಟ್ಟಿಗೆ ಒಂಜಿ ವಿಚಾರ ಉಂಡು. ಶ್ರೀ ಕ್ಷೇತ್ರ ಧರ್ಮಸ್ಥಳಡು ಸೆಪ್ಟೆಂಬರ್ 14ನೇ ತಾರೀಕು 21 ಮುಟ್ಟ ನಡಪನ ಚಿತ್ರ ಭಜನಾ ಕಮ್ಮಟ ಯಾವನ್ನ ಪ್ರತಿ ವರ್ಷದ ನಡಪನ ಚಿತ್ರ ಭಜನಾ ಕಮ್ಮಟ ಈ ಸರ್ತಿ 27ನೇ ವರ್ಷದ ಭಜನಾ ಕಮ್ಮಟ ನಡಪುಂಡು. ಪರಮಪೂಜ್ಯ ಕಾವಂತನ ನೇತೃತ್ವದ ಪ್ರತಿಯೊಂದು ಗ್ರಾಮಗಳ ಭಜನೆ ಅವರು ಇಲ್ಲಿ ಭಜನೆ ಅವರು ದೃಷ್ಟಿ ಇದೆ. ಪ್ರತಿಯೊಂದಿಲ್ಲ ಭಜನೆದ ಶಿಕ್ಷಣ ಕೊಡುವ ಚಿಂತನೆ ಭಜನಾ ಕಮ್ಮಟನ ಆಯೋಜನೆ ಮಾಡ್ಕೊಂಡು ಈ ಭಾಗದ ಉಮೇದಿನ ಚಿತ್ರ ಭಜಕೆ ಮಕ್ಕಳಿಗೆ ಆಯ್ಕೆ ಮಾಡಿದ್ದು ಕಡಪುರಲಿ ಒಂದು ವಾರದ ಉಚಿತ ವಾಯನ ತರಬೇತಿ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳಗಳು ಒಂದೇ ಬರ್ಪನ ಚಿತ್ರ ಸೆಪ್ಟೆಂಬರ್ 14 21 ತಾರೀಕು ನಡಪರವನ್ನು ನೆನಪು ಮಾಡಿಕೊಂಡು ನನ್ನ ಮೂರು ಕಾರ್ಯಕ್ರಮ ಉದ್ದೇಶಿಸಾದ ಶ್ರೀಯುತ ಸಂತೋಷ್ ಕುಮಾರ್ ರೈ ಗೋಳಿಯರ್ ಮೇಲೆ ದೊಡ್ಡ ಪಾತ್ರ ಪಾತ್ರಗಳು ಬಂದಿದ್ದಾರೆ. ಸರ್, ಒಂದು ವಿಶೇಷವಾದ ಕಾರ್ಯಕ್ರಮ. ಪ್ರಥಮವಾದ ತಲಪಾಡಿದ ದುರ್ಗ ಪರಮೇಶ್ವರಮ್ಮನ ಚರಣ ಪಾದಕ ಮಲಾರವಿಂದ ಬಂದು ವೇದಿಕೆಯಲ್ಲಿ ಮಾತ ಗಣ್ಯರಿಲ್ಲ ವಿಶೇಷವಾದ ಹಿರಿಯರಿಗೆ ಸಾಷ್ಟಾಂಗ ಕೊಟ್ಟು ಹಿರಿಯರಿಗೆ ನಮಸ್ಕಾರ ಅಂತಂದು ವಿಶೇಷವಾದ ಭಾರಿಯಾದ ಜೋಕುಗಳಿಗೆ ಭಜನೆ ಜೊತೆಗೆ ಸೇರ್ತೇವೆ. ಹಿರಿಯಕರು ಪಡ್ಲಕ್ಕನೆ ಭಜನೆ ಇತ್ತು, ನಾವು ವಿಭಜನೆ ಇಚ್ಚಿ ಜಾತಿಗೂ ವಿಭಜನೆ ಇಚ್ಚಿ ಬಂದ ಭಜನೆ ಬೋಲು ಹಾಕುದ ಅವರು ಜಾತಿ ಮತ ಭೇದ ಇಚ್ಚಂದ್ರೆ ಶ್ರೀಮಂತ ಭರತನ ಅಂತರ ಇಚ್ಚಂದ್ರೆ ನಮ್ಮ ಮಾತ ಒಂಜಪ್ಪ ಜೋಕುಲು ಪಟ್ನ ಸಂದೇಶ ಕೊಟ್ಟುನೇ ಭಜನೆ. ಧರ್ಮಸ್ಥಳದ ಕಾವಂದರನ್ನ ಕನಸದ ಕೂಸವು ಇನಿ ಹಳ್ಳಿ ಹಳ್ಳಿ ಗಲ್ಲಿ ಗಲ್ಲಿ ಇಲ್ಲಿ ಇಲ್ಲ ಆ ಭಜನೆ ಆಗೋದ್ರಿಂದ ಹಿರಿಯಕಿನ ಶ್ರಮ ನಿತ್ಯ ನಿರಂತರವಾದ ಹೋರಾಟ ಐಕ್ಯಬದ್ಧ ಇಡೀ ಭಜನಾ ಪರಿಷತ್ ನಿತ್ಯ ನಿರಂತರವಾದ ಒಟ್ಟಾರೆ ಕಲಿಯುಗದೋಗಿ ಮಾತಾಡ ಬಂದಿದ್ದೇವೆ. ಎನ್ನಮ್ಮ ನಮಗಂತೂ ಕಲಿಯುಗ ಕಲಿಯುಗಗಳು ಇತ್ತಿನ ದೇವಸ್ಥಾನಗಳು ಜೀರ್ಣೋದ್ಧಾರ ಧರ್ಮಗಳ ಶಾಸನ ಭಜನಾ ಭಜನಾ ಮಂದಿರ ಮಾಡ ಗಜಬೇಟ ದೇವಸ್ಥಾನ ದೇವಸ್ಥಾನ ಐತ ಒಟ್ಟಿಗೆ ಪ್ರತಿ ಒರಿಯನ ಒರಿಯನ ಬಾಯಿನ ಭಜನೆ ಬರ್ಕೊಂಡು ರಾಮ ರಾಮ ಶ್ರೀರಾಮ ಜಯರಾಮನ್ ಬರು ಆ ದೇವರನ್ನ ಈ ದೇವರನ್ನ ಮಾತಾ ದೇವರನ್ನ ಪುದರ್ವರು ಇದುವೇ ಎಡ್ಡ ಸಂದೇಶ. ಇನ್ನು ಕಲಿಯುಗಗಳು ಭೂಕಂಪ ಅನ್ನಲ್ಲ ಸುನಾಮಿ ಬರ್ತದಲ್ಲ ಎಂಜಿನ ಸಾಧ್ಯ ಇತ್ತು ನಮ್ಮಲ್ಲಿ ಸಂದೇಶ ಇತ್ತೆ ನಮ್ಮ ನಾನು ಗೊತ್ತಾಗ್ತದೆ. ಇನಿ ಮಾತ್ರ ಹಿರಿಯಕ್ಕೆ ಒಟ್ಟಾದ ಹಿರಿಯಕನ್ನು ಸೇರಿಸೋದು ಈತ ಶೋಕರು ಈತ ಬರೋದು ಈ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆಯ ಮಾತ ಆ ಭಜನಾ ಪರಿಷತ್ತಿಗೆ ಈ ದುರ್ಗ ಪರಮೇಶ್ವರ ದೇವಸ್ಥಾನದ ಆ ಪವಿತ್ರ ವಾಯನಂಜನ ಈ ವಾರ ಪವಿತ್ರ ವಾಯನಂಜನ ವಾರ ಕುಳ್ಳಿಯೆಲ್ಲ ಖುಷಿ ಆಗುದು ಕುಳ್ಳದ ಭಜನೆ ಏನೆಲ್ಲ ಖುಷಿ ಆಗುದು ಆರೋಗ್ಯ ಮನ್ಮನಗ ಯೋಗನ ಮೌನ ಹಿಡಿದಂತ ವಿಶೇಷವಾದ ಚೇತನ ಇಂದು ಮಾತ ತೂಪು ನಾನು ಇಂಚಿನ ನೆಟ್ಟಕ್ಕೆ ಹೋಲಿ ಯಾನ ದಿಂಜ ಪಾತ್ರೆ ಹೋಗಿ ಬಾಯಿ ಭಾಷಣ ಕೇಳೋದಿನ ಸಮಯ ಆಯ್ತು. ನಾನೊಂದು ದಿನ ಬರ್ತದೆ ಅರ್ಧ ಗಂಟೆ ಭಾಷಣ ಮನ್ಪೆ ಆನ ಇಡೀ ಪಾತ್ರೆ ಅವಕಾಶ ಅಂತ ಕೊಡ್ತೀನಿ ನನಗೆ ಪೂರೈಕೆ ಉಡಲಿ ಮೇಲೆ ತಂದಾರೆ ಈ ಭಜನೆಗೆ ಬರೆದ ನಿತ್ಯ ನಿರಂತರವಾದ ಹೋರಾಟ ಮಾಡ್ತದೆ. ಕಾರ್ಯಕ್ರಮವನ್ನು ಯಶಸ್ವಿ ಮಾಡಿಕೊಟ್ಟು ನನಗೆ ಪೂರೈಸಿದ ಮಾತನ್ನ ಪರವಾದ ಅಭಿನಂದನೆ ಕೊಟ್ಟು ಐದವರಿಗೆ ನಿತ್ಯ ನಿರಂತರವಾದ ಭಜನೆಗೆ ತನ್ನ ತ್ಯಾಗ ಮಂದಿರಕ್ಕೆ ಈ ವೇದಿಕೆಗೆ ಕೊಂಡಂತ ಗೌರವ ಮಂತ್ರನ ಅವು ನಿಕ್ಲೆಗೆ ಮುತ್ತು ರತ್ನದಂಜಿನ ಒಂಜಿ ಮುಕುಟ ಬಂದೊಂದು ಎನ್ನ ಪಾತ್ರವಂತವೇ. ಜೈ ಹಿಂದ್, ಜೈ ಕರ್ನಾಟಕ. ಮದಿಪು ಕೊಟ್ಟಂಡಾರೆ ನಾನು ದುಂಬುಗು ನಮ್ಮ ಈ ಕಾರ್ಯಕ್ರಮದ ಈತ ಪೊರ್ಲು ಅದು ತೋಜೋಡು ನನ್ನ ಬಟ್ ರೆಕಾರ್ಡ್ ಬಂಡೇರು. ಮಂಟಪ ಆಫೀಸ್ ಆ ಮಂಟಪದ ಪಿರವರ ಶಕ್ತಿ ಎಂಡ ಕರುಣಾಕರಣೆ ದೇವಿಯರು ಪೊರ್ತುಲ ಅನಗ ಗಣ್ಯರೆಡ್ಡು ಒಂಜಿ ಮಾನದಿಗೆ ಪಡೆಯೋನದು ಪಂದ್ ನಾನು ಕೇನೊಂದುಲ್ಲ. ಬಾರಿ ಶೋಕದ ದೇವರನ್ನ ಮಂಟಪವನ್ನು ತಯಾರು ಮತ್ತು ದಂಜಾತಾರನ ಮಿತ್ರರನ್ನ ಮಾತ ಸೇರಿಸವರು ದೇವರನ್ನ ಮಂಟಪವನ್ನು ತಯಾರು ಮಾಡಿದ್ದಾರೆ. ಈ ಪೊರ್ತುಡು ಮಾನದಿಗೆ ಮತ್ತೊಂದು ಲಂಚನೆ ವಲಯದ ಸೇವಾ ಪ್ರತಿನಿಧಿಗಳು ಮಾತೆರ್ಲ ಬರೋಡಕ ಶ್ರೀಮತಿ ಸುಶೀಲಾ ಕುಂಪಲ, ಶ್ರೀಮತಿ ಸುಜಾತ ಕೇಶಿರೋಡು, ಶ್ರೀಮತಿ ಮೋಹಿನಿ ಕೋಟೆಕಾರ್, ಶ್ರೀಮತಿ ಭವ್ಯ ಕೀನ್ಯಾ, ಶ್ರೀಮತಿ ರುಕ್ಮಿಣಿ ಬೀರಿ, ಅಂಚನೆ ಶ್ರೀಮತಿ ವಿಜಯ ತಲಪಾಡಿ, ಅಂಚನೆ ನನೋರ್ತಿ ನಿಶಾ ಇತ್ತಿರ ಅವರಿಗೆ ಅನಿವಾರ್ಯ ಕಾರಣ ಬರ್ರಾಯಿಜಿ. ದಯದೀದು ಮಾತಾ ನಮ್ಮ ಸೋಮೇಶ್ವರ ವಲಯದ ಸೇವಾ ಪ್ರತಿನಿಧಿ ನಕಲು ಬಿನ್ನಿರಡ ಮಾನದಿಕ್ಕೆ ಪಡೆಯುವುದು. ಕೊಡಿ ಸರ್ ಕರ್ನಾಟಕ ಬನ್ನಿ ಬನ್ನಿ. ಈ ಭಜನೋತ್ಸವದ ಪಿರವುದ ಶಕ್ತಿ ಕೆಂಡ ಪ್ರತಿಯೊಂಜಿ ಭಜನಾ ಮಂಡಳಿಲೇನು ಭೇಟಿ ಮಲ್ತದ ಅಕ್ಲೆಗ್ ಆಮಂತ್ರಣ ಕೊರ್ದು ಬಚ್ಚಿರ ಬಜ್ಜಿಯನ್ನು ಕೊರ್ದು ನಮ್ಮ ಸಮಿತಿ ದಕ್ಲಿನ ಒಟ್ಟುಗು ಸೇರೊಂದು ಭಜನಾ ಮಂಡಳಿಲೇನು ಭೇಟಿ ಮಲ್ತದ ಸಂಪರ್ಕ ಮಲ್ತದ ಈ ಕಾರ್ಯಕ್ರಮದ ಯಶಸ್ವಿಗೆ ಕಾರಣಕರ್ತರಾಯಿನ ಚಿತ್ತನ ಸೋಮೇಶ್ವರ ವಲಯದ ಸೇವಾ ಪ್ರತಿನಿಧಿ ನಕ್ಲೇನಿ ಈ ಪೊರ್ತುಗು ಮಾನಾದಿಗೆ ಮಲ್ತೊಂದುಲ್ಲ. ಅಂಚನೆ ನಮ್ಮನ ಕಾರ್ಯಕ್ರಮಕ್ಕೂ ತಬಲಡು ಸಹಕಾರ ಮಲ್ತನ ಅಂಚನ ಮಾಧವ ಉಳ್ಳಾಲ್, ಹಾರ್ಮೋನಿಯಂ ಸಹಕಾರ ಮಲ್ತನ ಚಿತ್ರನ ಶ್ರೀಯುತ ಅಶೋಕ್ ಪಾರಂಡೆ, ಬ್ರಹ್ಮಶ್ರೀ ನಾರಾಯಣ ಗುರು ಕೊಲ್ಯ ಮುಕ್ಲಿತ್ತ ನನ್ನ ಧೈರ್ಯದ ಈ ಪೊರ್ತುಗಾನಗ ಬತ್ತು ಸೇರೊಂಡ್ಲೆ ನಿಕ್ಲಿಡ ವಿನಂತಿ ಮಲ್ತೊಂದುಲ್ಲ. ಅಂಚನೆ ನಮ್ಮ ಸಮಿತಿದ ಶ್ರೀಮತಿ ಆಶಾ ಗಟ್ಟಿ ಮಡ್ಯಾರು, ಶ್ರೀಯುತ ಪ್ರಕಾಶ್ ಕಿನ್ಯಾ, ಶ್ರೀಮತಿ ಪ್ರಿಯಾ ಎನ್ ಬಂಗೇರ, ಶ್ರೀಮತಿ ಶಶಿಕಲಾ ಗಟ್ಟಿ ನಿಗುಲ ವೇದಿಕೆ ಬತ್ತದ ಗಣ್ಯರ ಮಾನದಿಗೆ ಜೊತೆ ನೋಡು ಬಂದಕ್ಕೆ ಏನೊಂದಿಲ್ಲ ಬೇರೆ ಇದು ಆಯ್ನಾತ ಬೇಗ ಬತ್ತದ. ಮೇಡಮ್ ಬನ್ನಿ ಬನ್ನಿ, ಎಸ್ ಬಿಗಳು ಎಸ್ ಬಿಗಳು ಬನ್ನಿ ಅಮ್ಮ. ರೆಡಿ ಮಾಡಿ. ರೆಡಿ. ಅಂಚನೆ ಸಂಘಟನಾ ಕಾರ್ಯದರ್ಶಿಲಾದ ನಮ್ಮೊಟ್ಟು ಸಹಕಾರ ಕೊರ್ನೆ ಚಿತ್ತನ ಶ್ರೀಮತಿ ದೀಪ್ತಿ, ಶ್ರೀಮತಿ ರೇವತಿ ವಿಶ್ವನಾಥ್, ಶ್ರೀಮತಿ ಆಶಾ ಶಿವಪ್ರಸಾದ್ ಕಣ್ವತೀರ್ಥ, ಶ್ರೀಮತಿ ನೋವಿತಾ ಗಟ್ಟಿ, ಶ್ರೀ ಪ್ರಭಾಕರ್ ಕಂಪಲ, ಶ್ರೀಯುತ ಶ್ರೀನಿವಾಸ ಶೆಟ್ಟಿ, ಶ್ರೀಯುತ ಸತೀಶ್ ಶೆಟ್ಟಿ ದೇವಿಪುರ ನಿಕುಲ್ಲ ಈ ಪೊರ್ತುಗು ಬತ್ತದ ಗಣ್ಯರ ಮಾನಾದಿಗೆ ಪಡೆಯೋಡು ಬಂದು ನಿಕ್ಲಡ ವಿನಂತಿ ಮಲ್ತೊಂದುಲ್ಲ. ಸೊಲ್ಮೆಲು ನನದೊಂಬುಗು ಶೌರ್ಯ ವಿಪತ್ತು ತಂಡದ ಪದಾಧಿಕಾರಿ ನಕಲಿ ಸದಸ್ಯರ ನಕಲಿ ಇತ್ತೇರು. ನಾನು ಧೈರ್ಯ ಐನಾತ ಬೇಗ ಬರ್ತದೆ ಈ ನಿಖಿಲ ಗೌರವವನ್ನು ಸ್ವೀಕಾರ ಮಾಡ್ಕೊಡೋದು ವಿನಂತಿ ಮಾಡ್ತಂದಿಲ್ಲ. ಶೌರ್ಯ ವಿಪತ್ತು ತಂಡದ ಧೈರ್ಯ ಬರ್ತದೆ ಗೌರವ ಅರ್ಪಣೆ ನೋಡು. ಅಂಚನೆ ಅವಿಡ್ದು ಬೊಕ್ಕ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಪ್ರಗತಿ ಬಂಧು ಸ್ವಸಹಾಯ ತಂಡದ ಪದಾಧಿಕಾರಿನಕಲು ಧೈರ್ಯದ ವೇದಿಕೆ ಬತ್ತದ ಗಣ್ಯರಿಂದ ಗೌರವ ಅರ್ಪಣೆ ಪಡೆಯುವ ನಡು ಬಂದ ನಿಖಿಲ ವಿನಂತಿ ಮಾಡ್ತಂದಿಲ್ಲ. ಅಂಚನೆ ನಮ್ಮ ಒಕ್ಕೂಟದ ಅಧ್ಯಕ್ಷರನಗಲು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ ಒಕ್ಕೂಟದ ಅಧ್ಯಕ್ಷರು ಪದಾಧಿಕಾರಿನಗಲು ತೆರಡನ್ನ ದಯದೀದು ಬದದು ಈ ಪೊರ್ತುಗಾನಗ ಕ್ಷೇತ್ರದ ಕೊರ್ಪುನಂಚಿತನ ಭಜನೋತ್ಸವದ ಮಾನಾದಿಗೆಯನ್ನು ಪಡೆಯುವ ಭಜನಾ ಮಂಡಳಿಯ ಸದಸ್ಯರನ್ನಾಗಲಿ ಗೌರವಾರ್ಪಣೆ. ಸೊಲ್ಮೆಲು ಈ ಕಾರ್ಯಕ್ರಮ ಈತ ಬೊರ್ಲಾದ ಮೂಡ್ದು ಬರಡೊಂದಂಡ ಎಂಕ್ಲು ಈ ಭಾಗದ ಬತ್ತದ ಭೇಟಿ ಮಲ್ತದೆ ನಮ್ಮ ತಾಲೂಕು ಯೋಜನಾಧಿಕಾರಿನ ನಿರ್ದೇಶನಡು ಪಾತಿರ್ದಾನಗ ನಮ್ಮ ವಲಯದ ಮೇಲ್ವಿಚಾರಕರು ಸುರುಕು ಪ್ರಸ್ತಾಪ ಮಲ್ತೆ ನಮ್ಮ ಈ ಭಾಗದ ಸತೀಶ್ ಅನ್ನಡ ಅರೆಂಕ್ಲಿಗೆ ಸಂಪರ್ಕ ಮಲ್ತದೆ ಎಂಚ ಮಲ್ಪೊಲಿ ದಾದ ಅಂದ್ಬಂದು ಕೇಂದ್ರನ್ನಾಗ ಬಾರಿ ಕೊರ್ಲುದ ವ್ಯವಸ್ಥೆನ ಅಚ್ಚುಕಟ್ಟಾದ ಮಲ್ತದೆ. ಈ ಪೊರ್ತುಗಾನಗ ಈತ ಶೋಕಡು ಕಾರ್ಯಕ್ರಮ ಮೂಡ್ದು ಬರಡು ನನ್ನ ಕಾರಣೀಕರ್ತರು ನಮ್ಮ ಈ ಸಮಿತಿಯ ಅಧ್ಯಕ್ಷರಾದ ಪಂಚತನ ಶ್ರೀಯುತ ಸತೀಶ್ ದೀಪಂ ಮೇರೆಗೆ ಈ ಪೊರ್ತುದ ಮಾನಾದಿಗೆ ಮಲ್ತೊಂದಿಲ್ಲ. ಧೈರ್ಯದ ವೇದಿಕೆಡು ಪುನಂಚಿತನ ಮಾತಾ ಗಣ್ಯರ್ನಗಲ್ಲ ಸೇರಿದ ಈ ಕಾರ್ಯಕ್ರಮವನ್ನು ನಡಪಡಾದ ಕೊರಡು ಬಂದು ಭಿನ್ನೈತೊಂದಿಲ್ಲ. ಮಾತೆಲ್ಲ ಜೋರಾಯಿನ ಕೈತಾತಿದ ಹೊರಟು ಬೆರಗು ಗೌರವ ಸಲ್ಲಿಸವಡೊಂದು ವಿನಂತಿ ಮಲ್ತೊಂದಿಲ್ಲ. ವಲಯದ ಮಾತಾ ಸೇವಾ ಪ್ರತಿನಿಧಿ ನಕಲ ಸೇರೋಣ್ಲೆ ಈ ಕಾರ್ಯಕ್ರಮದ ಕೊರ್ಲುಡು ಮೂಡುದು ಬರಡು ನಂಡ ಪ್ರತಿಯೊಂದು ವ್ಯವಸ್ಥೆಗಳ ಒಂಜಾತ ಸಂಘಟನಾತ್ಮಕವಾದ ಚಟುವಟಿಕೆ ತನ್ನನ್ನು ತಾನು ತೊಡಗಿಸ ಒಂದು ಸಮಾಜ ಸೇವೆ ತನ್ನನ್ನು ತಾನು ಗುರುತಿಸ ಒಂದು ಈ ಪೊರ್ತುಗಾನಗ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಬಿ ಸಿ ಟ್ರಸ್ಟ್ ಕುಡ್ಲ, ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಭಜನಾ ಪರಿಷತ್ ಕುಡ್ಲ, ಅಂಚನೆ ಶ್ರೀ ಕ್ಷೇತ್ರ ತಲಪಾಡಿ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಮುಲ್ಪದ ಭಜನೋತ್ಸವ ಕಾರ್ಯಕ್ರಮ 2025 ಸಾಲಿದ ಈ ಸನ್ಮಾನನ ಶ್ರೀಯುತ ಸತೀಶ್ ದೀಪಂಬೆರೆಗ್ ಕೋರುದಿಲ್ಲ. ಮಂಡಳಿ ಕೊಡ್ತಾ ಕೊಡ್ತಾ ಅದು ಸೆಟ್ ಮಾಡಿ ಇಟ್ಟಿದ್ದೀರಾ? ಕಸ್ಟಮರ್ ನಂಬರ್ ಕೊಡಿ ಒಂದು 2 ಮಂಡಿ. ಶ್ರೀ ವಾಣಿಯ ಭಜನಾ ಮಂಡಳಿ ಮಂಗಳೂರು ಧೈರ್ಯದ ನಿಕಲ್ ಬತ್ತದ ಈ ಪೊರ್ತುಗು ಗಣ್ಯರ ಪ್ರಮಾಣ ಪತ್ರವನ್ನು ಸ್ವೀಕಾರ ಮಲ್ಪೊಡು. ಐದು ಬೊಕ್ಕ ಶ್ರೀ ದುರ್ಗಾ ಪರಮೇಶ್ವರಿ ಭಜನಾ ಮಂಡಳಿ ಕುಂಪಲ ನಿಕುಲ್ಲ ಬತ್ತದ ಈ ಪೊರ್ತುಡು ಗಣ್ಯರ ಪ್ರಮಾಣ ಪತ್ರವನ್ನು ಸ್ವೀಕಾರ ಮಲ್ಪೊಡು ಮುಖ್ಯನೊಂದುಲ್ಲ. ಶ್ರೀ ವಾಣಿಯ ಭಜನಾ ಮಂಡಳಿ ಸರ್ಕೊಲ್ಲಿ. ನಿಕ್ಲೆನ ಈ ಕ್ಷೇತ್ರೋಡು ಮಲ್ತಿನ ಚಿತ್ರ ಭಜನಾ ಸೇವೆಗೆ ಗೌರವದ ಪ್ರಮಾಣ ಪತ್ರ. ನನ್ನದೊಂದು ಶ್ರೀ ದುರ್ಗಾ ಪರಮೇಶ್ವರ ಭಜನಾ ಮಂಡಳಿ ಕುಂಪಲ. ಶ್ರೀ ದುರ್ಗಾ ಪರಮೇಶ್ವರಿ ಭಜನಾ ಮಂಡಳಿ ಕುಂಪಲ. ಈ ಕಾರ್ಯಕ್ರಮ ಈತ ಪೊರ್ಲುಡು ಮೂಡ್ದು ಬರಡು ನಂಡ ಸ್ವರಬೊಕ್ಕ ಬೊಲ್ಪು ಬಾರಿ ಮಲ್ಲ ಕಾರಣ ಅದುಂಡು. ನಮ್ಮೊಟ್ಟಿಗೂ ಶ್ರೀದೇವಿ ನಗರದ ಲೆತ್ತನ ತಂಡದಾಕಲಿ ಮಾತ್ರ ಬಲೆ ದೇದಿ ಇದೆ ತಂಡದಾಕಲಿನ ಪುದಾರ್ ಲೆಪ್ಪುವ. ಚೂರುತ್ತಲೆ ಶ್ರೀಯುತ ಕೃಷ್ಣ ದೇವಿನಗರ ಸೊರಬಕ್ಕ ಬೊಲ್ಪುದ ವ್ಯವಸ್ಥೆಯನ್ನು ಮಲ್ತು ಕೊಡ್ತೇವೆ ಬೆರಗು ಈ ಪೊರ್ತುದ ಮಾನಾದಿಗೆ. ಅಂಚೆನೆ ಮಾಧ್ಯಮದ ಮುಖಾಂತರ ಹೊಸಗೊರಲ್ದ ಇಡೀ ನಾಡೋರ್ಮೆ ಲೋಕೋರ್ಮೆ ತೂಪುನಂಚಿತನ ವ್ಯವಸ್ಥೆ ಮತ್ತು ಕೊರನಂಚಿತನ ಮಾಧ್ಯಮ ಮಿತ್ರರು ಹೊಸಕುರಲ್ದಾರ್ಲ ಈ ಪೊರ್ತುಗು ಮಾನಾದಿಗೆ ಪಡೆಯುವ ನೋಡು ಬಂದಿರಡ ವಿನಂತಿ ಮಲ್ತೊಂದುಲ್ಲದೆ ಧೈರ್ಯದ ಐನಾತ ಬೇಗ ಬದ್ದು ಸಹಕಾರ ಮಲ್ಪಲೆ. ಶ್ರೀಯುತ ವಿದ್ಯಾಧರ್ ಶೆಟ್ರು ನಮ್ಮೊಟ್ಟುಗೊಲ್ಲೇರು ಹೊಸಕುರಲ್ ಚಾನಲ್ದ ಮುಖಾಂತರ ಭಜನೋತ್ಸವ ಕಾರ್ಯಕ್ರಮ 2025 ಶ್ರೀ ಕ್ಷೇತ್ರ ತಲಪಾಡಿದ ನಡಪನಂಚಿತನ ಈ ಕಾರ್ಯಕ್ರಮನು ಲೋಕೋರ್ಮೆ ಪರಡಿನಂಚಿತನ ಪುಣ್ಯಾತ್ಮೆ ಶ್ರೀಯುತರಿಗೆ ಈ ಸಂದರ್ಭಡು ಭಜನಾ ಸಮಿತಿದ ಪರವಾದ ಮಾನಾದಿಗೆ ಮಲ್ತೊಂದುಲ್ಲ. ಶ್ರೀ ದುರ್ಗಾ ಪರಮೇಶ್ವರಿ ಮಹಿಳಾ ಮಂಡಳಿ, ಶ್ರೀ ದುರ್ಗಾ ಪರಮೇಶ್ವರಿ ಮಹಿಳಾ ಮಂಡಳಿ ಬಲಿ. ಶ್ರೀ ದುರ್ಗಾ ಕುಣಿತ ತಂಡ ದೇವಿಪುರ, ಶ್ರೀ ದುರ್ಗಾ ಕುಣಿತ ತಂಡ ದೇವಿಪುರ. ಆಯ್ನಾತ ಬೇಗ ಬರಡು ನಿಖಲ್ನ ಕ್ರಮ ಸಂಖ್ಯೆದ ಪ್ರಕಾರ ನಿಲೆ ತೊಂದುಲ್ಲ. ಆಯ್ನಾತ ಬೇಗ ಬತ್ತದು ನಿಖಲ್ನ ಪ್ರಮಾಣ ಪತ್ರ ಪಡೆಯುವ ನೋಡು ಬಂದು ನಿಖಲಡೆ ವಿನಂತಿ ಮಲ್ತೊಂದುಲ್ಲ. ಬೇಗ ಬರಡು ಎಲ್ಲಿ ಜೋಕುಲ್ ಫುಲ್ಲೆ ಫುಲ್ಲೆ ಫಾಸ್ಟ್ ಲೈನ್ ಮಲ್ಪ್ಲೆ. ಶ್ರೀ ನಂದಗೋಕುಲ ಭಜನಾ ತಂಡ ತುಮಿನಾಡು. ಅವಿಡು ಬೊಕ್ಕ ನಂದಗೋಕುಲ ಭಜನಾ ತಂಡ ತುಮಿನಾಡು. ರಡ್ಡು ತಂಡ ಉಂಡು. ಶ್ರೀ ಮಹಾಕಾಳಿ ಭಜನಾ ತಂಡ ತುಮಿನಾಡು. ಬೇಗ ವೇದಿಕೆಯನ್ನು ತೆರವು ಶ್ರೀ ಮಹಾಕಾಳಿ ಭಜನಾ ತಂಡ ತುಮಿನಾಡು. ಅವಿಡ್ ಬೊಕ್ಕ ಶ್ರೀ ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಭಜನಾ ಮಂಡಳಿ ಕಿನ್ಯಾ. ದುರ್ಗಾ ಪರಮೇಶ್ವರಿ ಬಲೆ. ಅವಿಡ್ದು ಬೊಕ್ಕ ಕೊಲದವರೆಯಾನೆ ಗಟ್ಟಿ ಸಮಾಜ ಮಹಿಳಾ ಮಂಡಳಿ ಅಂಬಿಕಾ ರೋಡು. ಆಯ್ನಾತ ಬೇಗ ಬಲೆ. ಅವಿಡ್ದು ಬೊಕ್ಕ ಭ್ರಮರಾಂಬೆ ಭಜನಾ ಮಂಡಳಿ ಮಡ್ಯಾರು. ಭ್ರಮರಾಂಬೆ ಭಜನಾ ಮಂಡಳಿ ಮಡ್ಯಾರು ತಯಾರಾದ ಪುಲೆ. ಬಲೆ ಭ್ರಮರಾಂಬೆ. ಮಿಟ್ಟು ಬಲೆ, ಮಿಟ್ಟು ಬಲೆ. ಫಾಸ್ಟ್. ಶ್ರೀ ದುರ್ಗಾ ಪರಮೇಶ್ವರಿ ಸೇವಾ ಸಂಘ ದೇವಿಪುರ ತಲಪಾಡಿ ನಾರಾಯಣ ನಕಲ ತಂಡ ಬಲೆ. ಅವಿಡ್ದು ಬೊಕ್ಕ ಶ್ರೀದೇವಿ ಕುಣಿತ ಭಜನಾ ತಂಡ ಬೆಂಗ್ರೆ ಕಣ್ವತೀರ್ಥ. ಶ್ರೀದೇವಿ ಕುಣಿತ ಭಜನಾ ತಂಡ ಬೆಂಗ್ರೆ ಕಣ್ವತೀರ್ಥ. ಚೂರು ಶ್ರೀರಾಮ ಭಜನಾ ಮಂದಿರ ತಲಪಾಡಿ. ಶ್ರೀರಾಮ ಭಜನಾ ಮಂದಿರ ತಲಪಾಡಿ. ಜೋಕುಲು ಕುಲ್ಲುಲೆ ಡೇಗಿ ಕುಲ್ಲುಲೆ ಎದುರುಕೊಲೆ ಮಲ್ಲ ಜೋಕುಲು ಎದುರುಕೊಲೆ. ಬೊಕ್ಕ ಶ್ರೀ ದುರ್ಗಾ ಪರಮೇಶ್ವರಿ ಭಜನಾ ಮಂಡಳಿ ನೆಹರು ನಗರ ನಾಗೇಶ್ ಶೆಟ್ಟರ್ ತಂಡ. ಶ್ರೀರಾಮ ಭಜನಾ ಮಂದಿರ ತಲಪಾಡಿ. ಶ್ರೀರಾಮದ ಬಲೆ. ಶ್ರೀರಾಮ ಭಜನಾ ಮಂಡಳಿ ತಲಪಾಡಿ. ಅನ್ಯಾತ ಬೇಗ ವೇದಿಕೆ ತೆರವು ಮಲ್ಕೊಡು ಜೋಕುಲು. ಶ್ರೀರಾಮ ಭಜನಾ ಮಂದಿರ ತಲಪಾಡಿ ಐನ ಬುಕ್ಕ ಶ್ರೀ ದುರ್ಗಾ ಪರಮೇಶ್ವರಿ ಭಜನಾ ಮಂಡಳಿ ನೆಹರು ನಗರ, ಶ್ರೀ ಕೃಷ್ಣ ಭಜನಾ ಮಂದಿರ ದ್ವಾರಕಾ ನಗರ. ಒಟ್ಟಿಗೆ ಶ್ರೀ ನಿತ್ಯಾನಂದ ಕುಣಿತ ಭಜನಾ ತಂಡ ಅಂಗಡಿ ಪದವು. ಒಂಜೇ. ಶ್ರೀ ದುರ್ಗಾಶಕ್ತಿ ಕುಣಿತ ಭಜನಾ ತಂಡ, ಶ್ರೀ ದುರ್ಗಾಶಕ್ತಿ ಕುಣಿತ ಭಜನಾ ತಂಡ ಪರಂಗಳ ಕೈಯಾರು. ಶ್ರೀ ದುರ್ಗಾಶಕ್ತಿ ಕುಣಿತ ಭಜನಾ ತಂಡ ಪರಂಗಳ ಕೈಯಾರು. ಬೊಕ್ಕ ಶ್ರೀ ದುರ್ಗಾಶಕ್ತಿ ಕುಣಿತ ಭಜನಾ ತಂಡ ಪರಂಗಳ ಕೈಯಾರು ತಯಾರಾದ ಪುಲೆ. ಅಣ್ಣ ಚೂರು ಬೊಕ್ಕ ಶ್ರೀ ದುರ್ಗಾ ಭಜನಾ ಮಂಡಳಿ ದೇವಿಪುರ, ಶ್ರೀ ದುರ್ಗಾ ಭಜನಾ ಮಂಡಳಿ ದೇವಿಪುರ ತಯಾರಾದ ಉಪ್ಪಲೆ. ಇತ್ತೆ ಶ್ರೀ ದುರ್ಗಾಶಕ್ತಿ ಕುಣಿತ ಭಜನಾ ತಂಡ ಪರಂಗಳ ಕೈಯಾರ. ದುಂಬುಗು ಶ್ರೀ ದುರ್ಗಾ ಭಜನಾ ಮಂಡಳಿ ದೇವಿಪುರ ತಯಾರಾದ ಪ್ಲೇ ಕೋಲಾರ. ಶ್ರೀ ಅರಸುಕೃಪಾ ಜೈ ವೀರ ಮಾರುತಿ ಕುಣಿತ ಭಜನಾ ತಂಡ ಮಂಜೇ ಮಾಡ ಮಂಜೇಶ್ವರ ತಯಾರಾದ ಪ್ಲೇ. ಶ್ರೀ ಅರಸುಕೃಪಾ ಕುಣಿತ ಭಜನಾ ತಂಡ ಮಾಡ ಮಂಜೇಶ್ವರ ವೀರ ಮಾರುತಿ ವ್ಯತ್ಯಾಸ. ಅರಸು ಶ್ರೀ ಅರಸು ಕುಣಿತ ಭಜನಾ ತಂಡ ಮಾಡ ಮಂಜೇಶ್ವರ. ಶ್ರೀ ವೀರಮಾರುತಿ ವ್ಯಾಯಾಮ ಶಾಲೆ ಉದ್ಯಾವರ ಮಾಡ ಧೈರ್ಯ ಇದೆ ಬಲ್ಲಣ್ಣ. ಶ್ರೀ ವೀರಮಾರುತಿ ವ್ಯಾಯಾಮ ಶಾಲೆ ಉದ್ಯಾವರ ಮಾಡ. ಬೊಕ್ಕ ಶ್ರೀ ದುರ್ಗಾಶಕ್ತಿ ಭಜನಾ ತಂಡ ಪರಂಬಳ ಕೈಯಾರು. ಶ್ರೀ ದುರ್ಗಾಶಕ್ತಿ ಭಜನಾ ತಂಡ ಪರಂಬಳ ಕೈಯಾರು. ಇತ್ತೆ ಉಪಸ್ಥಿತರಿದ್ದರು ನಂಡ ಬುಕ್ಕದ ಬರ್ತಾರೆ ಉಲ್ಲರ ಬೇರೆ ಬೇಗ ಬಲಿ ಹೂ ಹೂ ತಂಡ ವೀರಮಾರುತಿ ದಕ್ಲುಲ್ಲರ ಬೊಕ್ಕಬಲಿ ಕಾರ್ಯಕ್ರಮದ ದುಂಬತ್ತ ಈ ಕೂಟದ ಗುರುಕರ್ಮೆನ ವಹಿಸಿನ ಚಿತ್ತನ ಶ್ರೀಯುತ ಸತೀಶ್ ದೀಪಂಬೇರೆ ಇದು ಕೇವಲ ಒಂದು 5 ನಿಮಿಷ ಕಾರ್ಯಕ್ರಮ ಮುಕ್ತಾಯ ಹಾಕೊಂಡು ಸೇರಿದ ನಂಚಿತನ ಈ ಕಾರ್ಯಕ್ರಮದ ಗುರುಕರ್ಮ ಶ್ರೀಯುತ ಸತೀಶ್ ದೀಪಂಬೇರೆ ಕಾರ್ಯಕ್ರಮ ಉದ್ದೇಶಿಸಿದ ಅಧ್ಯಕ್ಷೀಯ ಭಾಷಣ ವಿನಂತಿ ಮಾಡುತ್ತಿಲ್ಲ. ಶ್ರೀಯುತ ಸುರೇಂದ್ರ ಸರ್ ತಾಲೂಕು ಯೋಜನಾಧಿಕಾರಿಗಳು ಭಜನಾ ಪರಿಷತ್ದ ಸಂಚಾಲಕರಾದ ಪುನಚಿತ್ ಶ್ರೀಗಳು ಈ ಕಾರ್ಯಕ್ರಮ ಕುರಿತಾದ ಓಂ ಶ್ರೀ ಮಂಜುನಾಥ ಸ್ಥಳ ಸಾನ್ನಿಧ್ಯ ದೇವರ ಚಿತ್ರ ದುರ್ಗಾ ಮಾತೆಗೆ ತರತರಿಸುವಂತೆ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಮಂಜುನಾಥ ಸ್ವಾಮಿಗೆ ಭಕ್ತಿಗೆ ಪ್ರಣಾಮವನ್ನು ಸಲ್ಲಿಸುವ ಪೂಜೆ ಕಾವಂಗಣ್ಣ ಮತ್ತು ಶ್ರೀ ಅಮ್ಮನ ಆಶೀರ್ವಾದ ಪಡೆದು ವಿಶೇಷವಾದ ಇನ್ನು ಅಲ್ಪದ್ದು ಇಂದು ಪೊರ್ತುಪಟ್ಟ ಭಜನೋತ್ಸವ ಕಾರ್ಯಕ್ರಮ ಪೊರ್ತುಡು ನಡೆಯುತ್ತದೆ. ಈ ಕಾರ್ಯಕ್ರಮದ ಸಮಾರೋಪ ಸಮಾರಂಭ ಉಪಸ್ಥಿತರಿದ್ದ ನಮ್ಮ ಮಾತ ಪ್ರಾರಂಭದಲ್ಲಿ ಪೊರ್ತುಪಟ್ಟ ಮಾತ ರೀತಿಯ ಸಹಕಾರ ಚಿನ್ನ ಈ ದೇವಸ್ಥಾನದ ಪ್ರಧಾನ ಅರ್ಚಕರಿಗೆ ಅತ್ಯಂತ ಭಕ್ತಿಗೆ ಗೌರವಿಸುವುದು. ನಮ್ಮ ಈ ಒಂದು ಕಾರ್ಯಕ್ರಮದ ಅಧ್ಯಕ್ಷರಾದ ಕಾರ್ಯಕ್ರಮ ಬಾರಿಕೊಂಡು ನೆರವೇರಿಸಿಕೊಂಡ ಚಿನ್ನ ಸತೀಶ್ ದೀಪಂ ಅಂಜನೆ ಈ ಒಂದು ತಾಲೂಕದ ಭಜನಾ ಕಾರ್ಯಕ್ರಮದ ನಮ್ಮ ಅಧ್ಯಕ್ಷರನ್ನು ಗೌರವಿಸುವುದು ಮಾತ ಈ ಒಂದು ಕಾರ್ಯಕ್ರಮಕ್ಕೆ ಸಹಕಾರ ನಂಚಿತ್ನ ಒಕ್ಕೂಟದ ಅಧ್ಯಕ್ಷರು ಮಾತ ಪದಾಧಿಕಾರಿನಕ್ಲಿ ಭಜನಾ ಭಜನಾ ತಂಡದ ಅಂಚನೆ ಇದರಿಂದ ಕಾರ್ಯಕ್ರಮವನ್ನು ಬಾರಿ ಪೊರ್ಲುಡು ಸಂಘಟನೆ ಮಲ್ತು ನಂಚಿತ್ನ ಮುಲ್ಪದ ವಲಯದ ಮೇಲ್ವಿಚಾರಕರು ಮಾತ ಸೇವಾ ಪ್ರತಿನಿಧಿನಕ್ಲು ಅಂಚನೆ ಭಜನಾ ಕಾರ್ಯಕ್ರಮದ ಸಂಯೋಜಕರಾಗಿ ಶ್ರೀಯುತ ಸಂತೋಷ್ ಗುರುತಿಸುವುದು. ಈ ಕಾರ್ಯಕ್ರಮ ಈ ಗೌತಮಿ ಮೊತ್ತ ಬಾರಿ ಪೊರ್ಲುಡು ನಡಪಡೆ ಮುಲ್ಪದ ದೇವಸ್ಥಾನದ ಮಾತ ಆಡಳಿತಾಧಿಕಾರಿಗಳ ಅಂಚನೆ ಮಾತ ಸಮಿತಿಯ ಸದಸ್ಯರು ತಮ್ಮ ಈ ಕಾರ್ಯಕ್ರಮಕ್ಕೆ ಪೊರ್ಲುಡು ಸಹಕಾರ ಮಾಡ್ತದೆ. ಈ ಕಾರ್ಯಕ್ರಮ ಯಶಸ್ವಿ ಜೊತೆಗೆ ಸ್ಥಳೀಯ ಮಾತ ಒಕ್ಕೂಟದ ಅಧ್ಯಕ್ಷರು ಪದಾಧಿಕಾರಿಗಳು ಈ ಕಾರ್ಯಕ್ರಮಕ್ಕೆ ಪತ್ರದ ಸಹಕಾರ ಕೊಡ್ತೇವೆ. ನಮ್ಮ ಸತೀಶ್ ಇಡೀ ತಂಡ ಈ ಭಜನೆಯನ್ನು ಸೇರಿಸುವ ನಂತರ ಭಾರಿ ಪ್ರಯತ್ನ ಮಾಡಿದ್ದು ಸುಮಾರು 801,000 ಜನ ಸೇರಿದೆ. ಇನ್ನು ಬದುಕು ಶುರುವಾಗಿ ಈ ಕಾರ್ಯಕ್ರಮ ಈ ಹೊತ್ತು ಕೂಡ ಭಾರಿ ಪೊರ್ಲು ಯಶಸ್ವಿ ಕಾರಣಕರ್ತರಾಗಿವೆ. ಅಂಚನೆ ನನ್ನ ದುಃಖದ ದಿನ ಕೂಡ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆಯ ಒಬ್ಬೇ ಕಾರ್ಯಕ್ರಮ ಇರ್ತದಲ್ಲ ಒಂದೇ ರೀತಿಯ ಸಹಕಾರ ಬಯಸೋದು. ಈ ಕಾರ್ಯಕ್ರಮಕ್ಕೆ ಪ್ರತ್ಯಕ್ಷ ಪರೋಕ್ಷವಾದ ಸಹಕಾರ ಮಾತ್ರ ಈ ಊರದ ಗಣ್ಯರಿಗೆ ಹಿರಿಯರಿಗೆ ಮಾತೆಗಳ ವಿಶೇಷವಾದ ಕ್ಷೇತ್ರ ಪರವಾಗಿ ವಂದಿಸುವುದು. ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದಲ್ಲಿ ಪ್ರತಿ ವರ್ಷ ಭಜನಾ ಕಮ್ಮಟೋತ್ಸವ ನಡೆಯುವುದು. ಈ ಕಮ್ಮಟೋತ್ಸವದ ಭಜನೆ ಆ ರೀತಿ ಮಲ್ಪೊಡಿ ಬಗ್ಗೆ ವಿಶೇಷವಾಗಿ ತರಬೇತಿ ಕೊಡುತ್ತಿದ್ದ ಮುಖೇನ ಅಲ್ಲಿಗೆ ಆ ಒಂದು ಭಜನೆ ನಡೆದ್ರೆ ಮೂಲಭೂತವಾಗಿ ಕಿಟ್ಟುಗಳು ಕೊಡುತ್ತಿದ್ದ ಮುಖೇನ ಸುಮಾರು ಒಂಜಿ ವಾರದ ಕಾಲ ಈ ಕಾರ್ಯಕ್ರಮ ಕ್ಷೇತ್ರದ ಪ್ರತಿ ವರ್ಷ ನಡೆದು ಈ ವರ್ಷದ ನಡೆದುಕೊಂಡು ಐದರ ಮುಲ್ಪದ ಊರದ ಆಸಕ್ತ ಭಜನೆದ ಮಂಡಳಿಯ ಸದಸ್ಯರನ್ನ ಭಾಗವಹಿಸಲು ಈ ಕಾರ್ಯಕ್ರಮವನ್ನು ನಿಮಗೆ ಸದುಪಯೋಗಪಡಿಸುವ ಒಂದು ವಿನಂತಿನ ಮತ್ತೊಂದು ಧರ್ಮಸ್ಥಳದ ಪೂಜ್ಯ ಕಾವಂದಿರು ಈ ಕಾರ್ಯಕ್ರಮವನ್ನು ಮಂತ್ರರಿಗೆ ಅನುಗ್ರಹ ಆಶೀರ್ವಾದ ಮಂದಿದ್ದೇವೆ. ಮುಲ್ಪದ ಮಾತ ಹಿರಿಯರಿಗೆ ಕುಡದ ವಿಶೇಷವಾದ ಕ್ಷೇತ್ರಪರವಾದ ಅಭಿನಂದನೆ ಸಲ್ಲಿಸುತ್ತೇನೆ. ಪಾತ್ರದ ಅವಕಾಶ ಮಾಡಿಕೊಂಡು ನನಗೆ ಮಾತ್ರಕ್ಕೆ ವಿಶೇಷವಾದ ಪಾತ್ರ ಜಯ ಗುರು. ಆದ್ಮೇಲೆ ಬಹಳ ವಿಶೇಷವಾಗಿ ಈ ಒಂದು ಕಾರ್ಯಕ್ರಮವನ್ನು ಯಶಸ್ವಿಯಾಗಿ ಸಂಯೋಜನೆ ಮಾಡಿಸಿಕೊಟ್ಟಂಥ ನಮ್ಮ ಜಿಲ್ಲಾ ಜಿಲ್ಲಾ ಪರಿಷತ್ತಿನ ಸಂಯೋಜನಾಧಿಕಾರಿ ಸಂತೋಷ್ ಅವರಿಗೆ ಪರವಸ್ತು ನೀಡಿ ಗಣೇಶ್ ಭಟ್ರು ಗೌರವಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೀನಿ. ಓಂ ಶ್ರೀ ಈ ಕಾರ್ಯಕ್ರಮ ವಿಶೇಷ ಪಂಡ ಎಂಟ್ಲ ಟೀಮ್ ಭಾರಿ ಮುಖ್ಯವಾದ ಗಣೇಶ್ ಭಟ್ರು ಭಾಳ ವಿಷಯ ಕೇಳಿ ಫೋನ್ ಮಾಡ್ಕೊಂಡು ಆಫೀಸ್ ಬರ್ತೀವಿ ಇವರೆಲ್ಲ ಓಕೆ ಈಗ ಹೆಂಚಿನ ಮಕ್ಕಳು. ಅಂಚನೆ ಸಪೋರ್ಟ್ ಸಪೋರ್ಟ್ ಕೊರ್ಪೆರ್. ಅಂಚನೆ ನಮ್ಮ ಯೋಜನೆದ ಯೋಜನಾಧಿಕಾರಿ ಸುರೇಂದ್ರರು, ಅಂಚನೆ ಸಂತೋಷ್.